ಮೇಡಮ್ ಸುರುಮನ್ಪ್ಲೆ ಉಷಾ ಮೇಡಮ್ ಉಷಾ ಮೇಡಮ್ ಕೇನಂಗುಂಡೆ ದೈವ ದೇವರನ್ನು ಮನಸಾರ ನೆನೆತೊಂದು ಇನಿ ಗೇನದ ಕೊಲಬುದ್ದ ಕಜ್ಜನ್ನು ಶುರು ಮಲ್ತೊಂದುಲ್ಲೆ ಮಾತೆರೆಗ್ಲ ಬಯ್ಯದ ಸೊಲ್ಮೆಲು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ತುಳು ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜ್ ಮಂಗಳೂರು ಈ ಸಂಸ್ಥೆಲೆನ ಸೇರಿಗೆಡ್ ಇನಿ ಗೇನ ಕೊಲಬುದ ಪರಪು ಎಗ್ಗೆ 159 ನಮ ಉಲ್ಲ ಇನಿತ ಈ ಎಗ್ಗೆಡ್ ಜೈನರ್ನ ಜೀವನ ಕ್ರಮ ಆಚರಣೆಲು ವಿಷಯದ ಬಗ್ಗೆ ನನಾತು ಮಾಹಿತಿಲೆನ್ನು ತೆರೆಯೋನೆರೆ ನಮ್ಮ ಈ ವೆಬಿನಾರ್ ಒಟ್ಟು ಸೇರೊಂದ ಈ ಲೇಸಡ್ ಬುರ್ಕಾರ್ಂಡದ ಮನೆಟ್ ಪ್ರೊಫೆಸರ್ ಗಣಪತಿ ಗೌಡ ಎಸ್ ಪ್ರಾಂಶುಪಾಲರ್ ವಿಶ್ವವಿದ್ಯಾನಿಲಯ ಕಾಲೇಜು ಕುಡ್ಲ ಮೆರೆಮಯಾನ್ ಈ ಲೇಸಗ್ ಕಾಲೇಜದ ಅಂಚೆನೆ ಸಹ ಸಂಸ್ಥೆಲನ ಪರವಾದ ಈ ಲೇಸಗ್ ಮೋಕೆಡ್ ಎದುಕೊನೊಂದುಲ್ಲ ಅಂಚೆನೆ ಇನಿತ ಈ ಗೇನ ಕೊಲಬುನು ಕೊರ್ಪುನಾರ್ ತುಳು MA ಪದವಿ ಪಡೆಯಿನ ಅಂಚೆನೆ ತುಳುತ ಬಗೆಟ್ ಒಂಜಾತು ಕಲಾ ಸೇವೆನ್ ಅನೇಕ ಯಕ್ಷಗಾನ ಪ್ರಸಂಗಲೆನ್ನು ಬರೆತಿನ ಪೆರ್ಮೆದ ವಿದ್ಯಾರ್ಥಿನಿ ಶ್ರೀಮತಿ ಸುಭಾಷಯ ಮೇಡಮ್ ಇರೆಲ್ಲ ಯಾನ್ ಮಾತಾ ಸಂಸ್ಥೆಲನ ಪರವಾದ ಅರ್ತಿ ಪಿತ್ತಿಡ್ ಎದುಕೊನೊಂದುಲ್ಲ ಮೇಡಮ್ ಅಂಚೆನೆ ಈ ಲೇಸಿಡ್ ಮಲ್ಲ ಬಿನ್ನೆರಾಯಿನ ಶ್ರೀ ಕೃಷ್ಣ ಭಟ್ ಸಹ ಪ್ರಾಧ್ಯಾಪಕರು ವಾಣಿಜ್ಯ ಶಾಸ್ತ್ರ ವಿಭಾಗ ಡಾಕ್ಟರ್ ಜಿ ಶಂಕರ್ ಸಹಕಾರಿ ಮಹಿಳಾ ಪ್ರಥಮ ದರ್ಜೆ ಕಾಲೇಜು ಬೊಕ್ಕ PC ಅಧ್ಯಯನ ಕೇಂದ್ರ ಅಜ್ಜರಕಾಡು ಉಡುಪಿ ಸರ್ ಇರೆಲ್ಲ ಸೇರ್ದಿನ ಮಾತಾ ಸಂಸ್ಥೆಲನ ಪರವಾದ ಅರ್ತಿ ಪಿರ್ತಿಡ್ ಯಾನ್ ಎದುಕೊನೊಂದುಲ್ಲ ಸರ್ ಮಾತೆರೆಗ್ಲ ಸೊಲ್ಮೆಲು ಅಂಚೆನೆ ಈ ಲೇಸಡ್ ಮಾನಾದಿಗೆದ ಬಿನ್ನೆರಾದ ಶ್ರೀಮತಿ ಸಂಧ್ಯಾ ಎಸ್ ಜೈನ್ ಉಪನ್ಯಾಸಕರು ಸರಕಾರಿ ಪ್ರೌಢಶಾಲೆ ವೇಣೂರು ಮೇಡಮ್ ಇರೆಲ್ಲ ಯಾನ್ ಸೇರ್ದಿನ ಮಾತಾ ಸಂಸ್ಥೆಲನ ಪರವಾದ ಅರ್ತಿ ಪಿರ್ತಿಡ್ ಎದುಕೊನೊಂದುಲ್ಲ ಮ್ಯಾಮ್ ತುಳು ಅಧ್ಯಯನ ವಿಭಾಗದ ಸಂಯೋಜಕರು ತುಳುಪರ ಧ್ವನಿಯಾದ ಮಾರ್ಗದರ್ಶನದ ಸಹಾಯನ ಕೊರ್ಪುನಂಚಿನ ಶ್ರೀಯುತ ಮಾಧವ MK ಸರ್ ಇರೆಲ್ಲ ಯಾನ್ ಈ ಲೇಸಗ್ ಮೋಕೆಡ್ ಎದುಕೊನೊಂದುಲ್ಲ ಸರ್ ಅಂಚೆನೆ ಈ ಲೇಸಡ್ ಒಟ್ಟು ಸೇರೊಂದಿನ ಈ ಲೇಸದ ಸಂಯೋಜಕರಾಯಿನ ಶ್ರೀ ಪ್ರಸಾದ್ ಅನ್ಸನ್ ಬೊಕ್ಕ ಶ್ರೀಮತಿ ವೇದಸ್ಮಿತಾ ಮೇಡಮ್ ಅಂಚೆನೆ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಉಪನ್ಯಾಸಕರ ಬೊಕ್ಕ ವಿದ್ಯಾರ್ಥಿನೆಲ್ಲ ಅಂಚೆನೆ ಸೇರೊಂದಿನ ಸರ್ವರೆಲ್ಲ ಈ ಲೇಸಗ್ ಮೋಕೆಡ್ ಎದುಕೊನೊಂದುಲ್ಲ ಇತ್ತೆ ಈ ಲೇಸದ ಮೂಲ ಕಜ್ಜ ಗೇನದ ಕೊಲಬುನು ಶ್ರೀಮತಿ ಸುಭಾಷಯ ಮೇಡಮ್ ತುಳುವೆರೆ ಕೆಬಿಕೊಂಡೆ ಮಲ್ತದು ಇರನ ಗೇನ ಕೊಲಬುದ ತಿರ್ಲನ್ನು ಕೇನೆರೆಗ್ ಕಾತುಕುಲೆರ್ ತುಳುನಾಡದ ಜೈನೆರಡ್ ಆರಾಧನಾ ಕ್ರಮಕುಲೆನ್ ಇರನ ಅನುಭವ ಬೊಕ್ಕ ಅಧ್ಯಯನದ ಹೊರಟು ಭಕ್ತಿ ಸೇರಿನ ಸರ್ವೆರೆಗ್ಲ ಇರನ ಗೇನನ್ನು ಪಟ್ಟ ನೋಡುವುದು ವಿನಾಯಕ ಮಲ್ತೊಮ್ಮೆ ಮೇಡಮ್ ಸೊಲ್ಮೆಲು ಕೇನುಂಡತೆ ಕೇಂಡು ಬಯ್ಯದ ಸೊಲ್ಮೆಲು ಎನಿತ ಈ ವೆಬಿನಾರ್ ಜೈನರಿನ ಜೀವನ ಕ್ರಮ ಬೊಕ್ಕ ಆಚರಣೆಲು ಇಂದೆತ ಬಗೆಟ್ ಇಂಕ ಗೊತ್ತಿತ್ತಿನ ಕೆಲವು ಮಾಹಿತಿಲೆಯನ್ನು ಪಟ್ಟಣದಾಗ ಇಂಕ ತೆರ್ಮೆ ಹಾಪುಂಡು
ಜೈನರಿನ ಜೀವನ ಕ್ರಮತ್ತ ಕಿನ್ಯ ಪೊಲಬು ಕೊರ್ಪುನೆಂಡ ಜೈನ ಧರ್ಮ ಇಂಚ ಉಂಡು. ಜೈನ ಧರ್ಮ ಮಾತ್ರೆಗೆ ಹೇರಿಲೆಕ್ಕ ಒಂಜಿ ಪ್ರಾಚೀನ ಧರ್ಮ. ಜೈನ ಧರ್ಮದ ಆಚರಣೆಲು ಜೀವನ ಕ್ರಮ ಸೌಮ್ಯವಾದ ಆದಿತ್ತದು ಅಹಿಂಸಾ ತತ್ವನು ಪ್ರತಿಪಾದನೆ ಮಲ್ಪುಂಡು. ಅಂಚಾದ ಜೈನರಿನ ಜೀವನ ಶೈಲಿನ ವಿಶಿಷ್ಟವಾದ ಗುರುತಿಸಾವಲಿ. ಜೈನ ಧರ್ಮನು ಒಂಜಿ ಧರ್ಮ ಅಂದ ಪನ್ಪು ನೆಡ್ದು ಜೀವನ ವಿಧಾನ ಅಂದ ಪಂಡ ಹೆಚ್ಚ ಸರಿಯಾಪುಂಡು. ಸಮ್ಯಕ್ ಜ್ಞಾನ, ಸಮ್ಯಕ್ ದರ್ಶನ, ಸಮ್ಯಕ್ ಚಾರಿತ್ರನು ಜೈನ ಧರ್ಮದ ಮೂಜಿ ರತ್ನಲು ಅಂದು ಪಂತೇರು. ಸಮ್ಯಕ್ ಜ್ಞಾನ ಪಂಡ ಎಡ್ಡೆಂದಿನ ಸತ್ಯವಾಯಿನ ಜ್ಞಾನ ಪಡೆಯು ನಾವು. ಅಂಚನೆ ಸಮ್ಯಕ್ ದರ್ಶನ ಪಂಡ ಸರಿಯಾಯಿನ ಸತ್ಯವಾಯಿನ ದೃಷ್ಟಿಕೋನನು ಹೊಂದು ನಾವು. ಸಮ್ಯಕ್ ಚಾರಿತ್ರ ಪಂಡ ಎಡ್ಡೆಂದಿನ ಗುಣಕ್ಕುಲೆನು ಅಳವಡಿಸಾವು ನಾವು. ನನ್ನ ಜೈನರು ತ್ರಿಕರಣ ಪೂರಕವಾದ ಅಹಿಂಸಾ ತತ್ವನ ಪಾಲನೆ ಮಲ್ಪೇರು. ತ್ರಿಕರಣ ಪಂಡ ಕಾಯ ವಾಚ ಮನಸ. ಕಾಯ ಪಂಡ ದೈಹಿಕವಾದ ನನ್ನೋರ್ಯಗ ಹಿಂಸೆ ಮಲ್ಪಂದೆ ಇಪ್ಪು ನಾವು. ಅಂಚನೆ ವಾಚ ಪಂಡ ಪಾತೆರಡ್ದು ನನ್ನೋರ್ಯಗ ಬೇನೆ ಅವರ ಬಲ್ಲಿ ಪನ್ಪುನ ಉದ್ದೇಶ. ಮನಸ್ಸ ಪಂಡ ಮನಸ್ಸುಡುಲ ನನ್ನೋರ್ಯಗ ಹಾಳೇನೆಂದು ಇಪ್ಪು ನಾವು. ಮನಸ್ಸುಡು ಹಿಂಸದ ಚಿಂತನೆ ಮಲ್ತಂಡ ಅವು ಭಾವ ಹಿಂಸೆ ಆಪುಂಡು ಪನ್ಪುನ ಜೈನ ಧರ್ಮದ ನಂಬಿಕೆ. ನನ್ನ ಜೈನರನ ಜೀವನ ಕ್ರಮಟ್ಟು ನನೊಂಜಿ ಮುಖ್ಯ ಅಂಶ ಪಂಡ ಮೊಕುಲು ಪಂಚಾಣು ವ್ರತ ಬೊಕ್ಕ ಹೆಣ್ಮ ಮೂಲ ಗುಣಲೆನ ಬದುಕದ ಉದ್ದಗಲ ಪಾಲನೆ ಮಲ್ಪುವೆರು. ಅವು ಪಂಡ ಸತ್ಯ, ಅಹಿಂಸೆ, ಅಸ್ತ್ರೇಯ, ಅಪರಿಗ್ರಹ ಬೊಕ್ಕ ಬ್ರಹ್ಮಚರ್ಯ ಒಂದು ಪಂಚಾಣು ವ್ರತಕುಲು. ಅಂಚನೆ ಹೆಣ್ಮ ಮೂಲ ಗುಣಕುಲು ಪಂಡ ಮದ್ಯ ತ್ಯಾಗ, ಮಾಂಸ ತ್ಯಾಗ, ಮಧು ತ್ಯಾಗ, ಉದುಂಬುರಾದಿ ಪಂಚಫಲ ತ್ಯಾಗ. ಐನ ಔದುಂಬುರ ಫಲಕುಲು ಪಂಡ ಅತ್ತಿ, ಆಲ, ಗೋಳಿ, ಬಸುರಿ ಬೊಕ್ಕೊಂಜಿ ಉಂಡು. ಅಂಚ ಈ ಫಲ ತ್ಯಾಗ ಮಲ್ಪೇರು. ಬೊಕ್ಕ ರಾತ್ರಿ ಭೋಜನ ತ್ಯಾಗ, ಬೊಕ್ಕ ಪಂಚಗುರು ಸ್ತೋತ್ರ, ಜೀವದಯ, ಬೊಕ್ಕ ಜಲಗಾಲನ ಪಂಡ ನೀರು ಅರ್ಥ ಪರ್ಪುನಂಚಿತ್ತು ನಾವು. ಈ ನಿಯಮಲೇನಕ್ಲು ಬದುಕದ ಉದ್ದಗಲ ಪಾಲನೆ ಮಲ್ಪೇರು. ಅಣುವ್ರತ ತಂದೆ ಗುಣವ್ರತ ಬೊಕ್ಕ ಶಿಕ್ಷಾ ವ್ರತಲು ಪಂಡದಲ ಉಂಡು. ಒಂದೇನೆಲ್ಲ ಜೈನರ ಪಾಲನೆ ಮಲ್ಪೇರು. ಒಂದೊಂಜಿ ಕಿನ್ಯ ಮಾಹಿತಿ. ಅಂಚನೆ ಜೈನ ಧರ್ಮಗ ರಡ್ಡು ರೀತಿದ ಪೂಜೆಗೆ ಪ್ರಾಮುಖ್ಯತೆ ಉಂಡು. ಒಂಜಿ ದ್ರವ್ಯ ಪೂಜೆ ಒಂಜಿ ಭಾವ ಪೂಜೆ ಪಂಡದು. ದ್ರವ್ಯ ಪೂಜೆಡು ದೇವರಿಗೆ ಅರ್ಚನೆ ಮಲ್ಪುನಂಚಿತ್ತಿನ ವಸ್ತುಲೇನು ದೀದು ಪೂಜೆ ನಡಪಾವೇರು. ಭಾವ ಪೂಜೆ ಪಂಡ ದ್ರವ್ಯಲು ಇಜ್ಜಂದೆ ಮನಸ್ಸುಡೆ ಭಕ್ತಿ ಮಲ್ಪುನವು ಭಾವ ಪೂಜೆ ಆಪುಂಡು. ನನ್ನ ಜೈನರಿನ ದೃಷ್ಟಿಕೋನಡು ಸ್ಯಾದ್ವಾದ ದೃಷ್ಟಿ ಪಂಡದು ಉಂಡು. ಒಂದೆತ್ತ ಪ್ರಕಾರ ಒವ್ವೇ ವಿಚಾರನು ಏಕಮುಖವಾದ ಅಕ್ಲು ಸ್ವೀಕಾರ ಮಲ್ಪುಜೇರು. ಒಂಜಿ ಸಂಗತಿಗೆ ಬೇತೆ ಬೇತೆ ಮೋನಿಲಿಪ್ಪುಂಡು ಪಂಡ ಬೇತೆ ಬೇತೆ ಸತ್ಯಲಿಪ್ಪುಂಡು ಪಂಡದು. ಐನೆಡ್ದವರ ಅನೇಕಾಂತವಾದನು ಜೈನ ಧರ್ಮ ಪ್ರತಿಪಾದನೆ ಮಲ್ಪುಂಡು. ನನ್ನ ಜೈನ ಧರ್ಮೀಯರಿಗೆ ರಡ್ಡು ರೀತಿದ ಆಚಾರಲುಂಡು. ಒಂಜಿ ಯತಿ ಧರ್ಮ, ಒಂದು ಯತಿಕುಲು ಬೊಕ್ಕ ಮುನಿಕುಲು ಪಾಲನೆ ಮಲ್ಪುನಾಯಚಿತ್ನ ಧರ್ಮ ಆಚಾರಲು. ಕುಡೊಂಜಿ ಶ್ರಾವಕಿಯರು ಜೈನರು ಮೊಗ್ಲ ಜೀವನ ಕ್ರಮ ಬೊಕ್ಕ ಆಚಾರಲು ಪಾಲನೆ ಮಲ್ಪುನಂಚಿತ್ತಿನ ಧರ್ಮಲು ವಿಚಾರಲು. ಐಟು ಶ್ರಾವಕಿಯರಿನ ಜೀವನ ಆಚಾರಲೆಡು ಜೈನರಿಗೂ ಮಾನ್ಯವಾಯಿನ ಆಚಾರಲು ಪಂಡ ಒಂಜಿ ಸರ್ವ ಜೀವ ಮೈತ್ರಿ ಪಂಡ ಪೂರ ಜನಟ್ಲ ಮೈತ್ರಿ ಭಾವನ ಹೊಂದುನಂಚಿತ್ ನಾವು. ಗುಣ ಜನಾದರಣೆ, ಎಡ್ಡೆ ಜನಕ್ಲೆನ ಆದರಣೆ ಮಲ್ಪುನಂಚಿತ್ ನಾವು. ದೀನ ದುಃಖಿಲೆನ ಮಿತ್ತ ದಯೆ ಕರುಣೆ ಹೊಂದುನಂಚಿತ್ ನಾವು. ವಿಪರೀತ ವರ್ತನೆ ಇತ್ತನಕ್ಲಡ ಮಾಧ್ಯಸ್ಥ ವೃತ್ತಿ. ಈ 4 ಭಾವನೆಲೇನು ಜೈನಾಚಾರ ಅಂದು ಬಂತೇರು. ಅಂಚನೆ ಕರಿಸರ್ತಿದ ವೆಬಿನಾರ್ ಪಂಡಿಲೆಕ್ಕನೆ ಪಂಚ ನಮಸ್ಕಾರಗ ವಿಶೇಷವಾಯಿನ ಪ್ರಾಮುಖ್ಯತೆ ಉಂಡು. ಪಂಡ ಅರ್ಹಂತರಿಗೆ ನಮಸ್ಕಾರ, ಸಿದ್ಧರಿಗೆ ನಮಸ್ಕಾರ, ಆಚಾರ್ಯರಿಗೆ ನಮಸ್ಕಾರ, ಉಪಾಧ್ಯಾಯರಿಗೆ ನಮಸ್ಕಾರ, ಸರ್ವಸಾಧುಲಿಗೆ ನಮಸ್ಕಾರ ಪಂಡದು ಪಂಚ ಪರಮಿಷ್ಟಿಲೇನ ಅಕ್ಲು ಸ್ತುತಿ ಮಲ್ಪುವೆರು. ಒಂದು ಬಾರಿ ಮುಖ್ಯವಾಯಿನ ಮಂತ್ರ ಅಂದು ತೆರಿಪುಂಡು ನಮಕ್. ಅಂಚನೆ ಒಂದು ಜೈನ ಧರ್ಮದ ಬಗ್ಗೆ ಎಲ್ಲಿಯ ಮಾಹಿತಿ ಆಂಡ ನನ್ನ ಆಚರಣೆಲ್ಲ ಬಗ್ಗೆ ಪನ್ಪುನೆಂಡ ವಾರ್ಷಿಕವಾದ ಬರ್ಪುನಂಚಿತ್ನ ಪರ್ವೋಲು ಬೊಕ್ಕ ಜೀವನ ಸಂಸ್ಕಾರಲು ಮೂಲ ಮುಖ್ಯ ಆಪುಂಡು. ಅವಿತ ಬಗ್ಗೆ ನಮ್ಮ ಮೂಲ ಪಾತೆರ್ಗ ಇತ್ತೆ. ವಾರ್ಷಿಕ ವರ್ತನ ಪರ್ವಲೆಡು ನಿತ್ಯ ಪರ್ವ ಬೊಕ್ಕ ನೈಮಿತ್ತಿಕ ಪರ್ವ ಪಂಡದು ರಡ್ಡು ಬಗೆ ಉಂಡು. ಪ್ರತಿ ತಿಂಗೊಲ್ದ ಬಿದಿಗೆ ಪಂಚಮಿ, ಅಷ್ಟಮಿ, ಏಕಾದಶಿ, ಚತುರ್ದಶಿ ಒಂದು ಹಿಂದೂ ಧರ್ಮಡ್ಲ ಇತ್ತಿನವು. ಇಂಚ ಪಂಚ ಪರ್ವೋಲು ಒಂದು ಪಂಡ್ಪೇರು ಈ ತಿಕ್ಕಲೇನ. ಒಂದು ನಿತ್ಯ ಪರ್ವೋಲು ಈ ಕಾಲುಡು ಶ್ರಾವಕಿರು ಉಪವಾಸ ಇಪ್ಪೇರು. ಇದನ್ನ ಒಪ್ಪೊತ್ತು ಮಲ್ಪೇರು, ಏಕಭುಕ್ತ ಮಲ್ಪೇರು, ಉಪವಾಸ ಇಡೀ ದಿನ ಖಾಲಿ ಬಂಜಿಡಿಪ್ಪೇರು, ಧ್ಯಾನ ಪೂಜೆ ನೆಟ್ಟು ವ್ರತಲೆಡು ಪುರ ತೊಡಗಿಸಾವೇರು. ಅಷ್ಟಮಿ, ಚತುರ್ದಶಿ ಅಬಕಿಂಚಿತ್ನ ವಿಶೇಷ ದಿನ ಅಕ್ಲೆಡು ಅಲ್ಲ ಅಕ್ಲಿಂಚಿತ್ನ ಉಪವಾಸ ಧ್ಯಾನ ಪುರ ಮಲ್ಪೇರು. ಅಂಚನೆ ನಾವು ನೈಮಿತ್ತಿಕ ಪರ್ವಲೆಡು ಅಕ್ಲು ಪರ್ಬದ ಲೆಕ್ಕ ಆಚರಣೆ ಮಲ್ಪೇರು. ಕೆಲವೊಂಜಿ ನೈಮಿತ್ತಿಕ ಪರ್ವಲು ಬಸ್ತಿಲೆಡು ಹೆಚ್ಚಾದ ಆಪುಂಡು. ಇಲ್ಲಡ್ಲ ಆಚರಣೆ ಮಲ್ಪೇರು ಇಜ್ಜಿ ಪಂಡದತ್ತು. ಕೆಲವು ಮುಖ್ಯವಾದ ಕೆಲವು ಪರ್ಬಲೆನ್ ತೂಪ್ನೆ ಪಂಡ ಒಂಜಿ ಧನು ಪೂಜೆ ಪಂಡದು ಬರ್ಪುಂಡು ಬಸ್ತಿಡ್ ಮಲ್ಪೇರು. ಪೂರ ಬಸ್ತಿಡಿಜ್ಜಿ ಕೆಲವೊಂಜಿ ಬಸ್ತಿಲೆಡು ಮಲ್ಪೇರು. ಧನುರ್ಮಾಸಡು ಸಂಕ್ರಾಂತಿದ ಪಗ ಪುಲ್ಯಕ್ಕೆಲಗ ಪಂಡ 4-5 8 ಗಂಟೆದಲ್ಲೇ ಮಲ್ಪುನಂಚಿತ್ತನ ಒಂಜಿ ಪೂಜೆ. ನೆತ್ತ ಮುಖ್ಯವಾದ ಉದ್ದೇಶದಾದ ಪಂಡ ವಾತ ಪಿತ್ತ ಕಫೋದ್ರೇಕಂ ಪೂರಾರೋಗ ವಿನಶ್ಯತಿ ಪಂಡದು ಎನ್ನದಲ್ಲ ದಾಲ ಆರೋಗ್ಯದ ದೋಷ ಎತ್ತಂಡ ಅವು ಕರಿಯಡು ಪಂಡದು ಧನು ಪೂಜೆನ ಮಲ್ಪೇರು.
ಸೊ ಈ ದಿನ ದೇವರಿಗೆ ಅರ್ಚನೆ ಮಲ್ಪುನ ಅಂಚಿತ್ನ ಮುಖ್ಯವಾದ ಇಡ್ಲಿನ ದೇವರಿಗೆ ಅರ್ಚನೆ ಮಲ್ಪೇರು ಆಯ್ತಾ. ದಾಯಿಗೆ ಅರ್ಚನೆ ಮಲ್ಪೇರು ಪಂಡ್ ಗೊತ್ತಿಜ್ಜಿ ಕೆಲವು ಕಡೆ ಪಾಯಸಲ ದೀಪೇರು. ಅಂಚನೆ ಬೊಕ್ಕೊಂಜಿ ಮುಖ್ಯವಾಯಿನ ಪರ್ವ ಪಂಡ ವಾರ್ಷಿಕವಾದ ಬರ್ಪುನ ಪರ್ವ ಪಂಡ ಯುಗಾದಿ. ಚಾಂದ್ರಮಾನ ಯುಗಾದಿ ಜೈನರೆಡ್ ಆಚರಣೆ ಮಲ್ಪೇರು. ಪಾಡ್ಯ ಪಂಡದಿಂಕ್ಲ ಆಚರಣೆ ಮಲ್ಪ ಈ ದಿನಟ್ಟು ಶ್ರೀಮುಖ ದರ್ಶನ ಪಂಡ ಪುಲ್ಯ ಕಾಂಡೆ ಲೆಕ್ಕದ ಜಿನಬಿಂಬ ದರ್ಶನ ಮಲ್ಪೋಡು ಪನ್ಪುನ ಕ್ರಮ ಉಂಡು. ಅವಿರ್ಜಿ ಪಂಡ ಎಂಚಿನ ಪಂಡ ಒಂಜಿ ಕಲಶ ಇಲ್ಲಲೆದಿದು ಅವೇನ ಶ್ರೀ ಜಿನಮೂರ್ತಿ ಪಂಡದ ಎನ್ನದು ಐನ್ಲ ದರ್ಶನ ಮಲ್ಪೇರು. ಜಿನಮೂರ್ತಿನ ದರ್ಶನ ಮಲ್ಪುನ ಒಂದು ಪದ್ಧತಿ ಪರಿಪಾಠ ಉಂಡು. ವರ್ತಮಾನ ಕಾಲದ ಆದಿನಾಥ ತೀರ್ಥಂಕರ್ಯರು ಯುಗದಾದಿ ಪುರುಷೇ ಪಂಡದು ಜೈನ ಪುರಾಣಲೆಡು ಉಂಡು. ಸೊ ಆದಿನಾಥ ಭಗವಂತರನ ದರ್ಶನ ಹೆಚ್ಚಾದ ಮೂಲ ಮಲ್ಪೇರು. ಇಲ್ಲದ ಕಲಶದೀದು ಪೂರ್ದು ಅಲಂಕಾರ ಮಲ್ತದ ಶ್ರೀಮುಖ ದರ್ಶನ ಅಂದೆಲ್ಲ ಮಲ್ಪೇರು. ಮೈಸೂರು ಬಗಡು ಒಂದು ಹೆಚ್ಚು ಪಂಡ ಶ್ರೀಮುಖ ದರ್ಶನ ಪಂಡದು ಐಕ ವಿಶೇಷವಾದ ಪ್ರಾಧಾನ್ಯತೆ ಉಂಡು. ಮೂಲ ಎಂಕ್ಲ ದಕ್ಷಿಣ ಕನ್ನಡ ಬೊಕ್ಕ ತುಳುನಾಡುಡ್ಲ ವಿಶೇಷವಾದ ಪ್ರಾಧಾನ್ಯತೆ ಉಂಡು. ಪಂಡೆ ಎಕಡೆ ಪಂಡ್ಲೆಕನೆ ಪಾಡ್ಯ ಅಂದ್ ಮಲ್ಪೇರು. ಆನಿ ಬಸ್ತಿಗೆ ಪೋದು ಪಂಚಾಮೃತ ಅಭಿಷೇಕ ಇಜಂಡ ಕ್ಷೀರಾಭಿಷೇಕ ಮಲ್ಪಾವೀರಿ ದೇವರಿಗೂ ಅವಿತ್ತೊಟ್ಟುಗ ಚರುರೂಪುಡು ಪರಮಾನ್ನ ತಂಡ ಪಾಯಸನ ದೇವರಿಗೆ ಅರ್ಚನೆ ಮಲ್ಪೇರು. ಸಾಮಾನ್ಯವಾದ ಇಂದ್ರಡ ಪಂಡದ ಬಸ್ತಿಡೊಂದಿನ ಪುರ ಮಲ್ಪಾವೇರು. ಒಕ್ಕ ಪೊಸ ತುತ್ತೈತ ಪಾಡೊಂದು ಬಸದಿಲೆನ ದರ್ಶನ ಮಲ್ಪೇರು. ಇಲ್ಲಡ ಪಾಯಸದ ಉಣಸ್ಪಂಡ ಸೀಪದ ಉಣಸ್ ಮಲ್ಪೇರು. ಬಸದಿನ ಬೊಕ್ಕ ಇಲ್ಲ ಪೂರ ರೆಡ್ ಕಡೆಟ್ಲ ತೋರಣ ಕಟ್ಟದ ಅಲಂಕಾರ ಮಲ್ಪೇರು. ಅಷ್ಟವಿಧಾರ್ಚನೆ ಮಲ್ಪೇರು. ಅಷ್ಟವಿಧಾರ್ಚನೆ ಪೂರ ಬಸ್ತಿಲಿಡ ನಡಪು ನಂಚಿತ್ನ ಕ್ರಿಯೆ ವಿಶೇಷವಾದ ಪೂಜೆ ಮಲ್ಪೂಡು ಪಂಡದು ಇಚ್ಛೆ ಇತ್ತಂಡು ಶ್ರಾವಿಕೆರು ನಡಪದು ಕೊರ್ಪೇರು. ಅಂಚನೆ ಧರ್ಮಶ್ರಮಣ ನಡಪುಂಡು ದೇವರನ ಕತೆಕ್ಕಲೇನು ಪುರಾಣ ಕತೆಕ್ಕಲೇನು ಇಂಚಿತ್ನ ಪುರ ಕೇಳ್ವೇರು. ಅಂಚನೆ ಧಾರ್ಮಿಕ ಉಪನ್ಯಾಸ ಇಪ್ಪುಂಡು ಮುನಿಕುಲು ಇತ್ತರಣ ಮುನಿಕುಳ ಧಾರ್ಮಿಕ ಪ್ರವಚನ ಜನ ಪಟ್ಟಾಚಾರ್ಯರ ಮಟ್ಟತ್ತ ಸ್ವಾಮಿಲಿತ ಕಳ್ಳಲ ಉಪನ್ಯಾಸ ಮಲ್ಪಾವೇರು. ಪಂಚಾಂಗ ಶ್ರಮಣ ಮುಖ್ಯವಾದ ನಡಪುಂಡು. ಕೆಲವೊಂದ್ ಸರ್ತಿ ಬಸ್ತಿನ ನಡಪುಂಡು ಕೆಲವರ ಇಲ್ಲಲ್ಲಿ ಇಂದ್ರರೇನು ಲೆಪ್ಪಡಾದ ಇಲ್ಲಡೆಗೆ ಲೆಪ್ಪಡಾದ ಪಂಚಾಂಗ ಶ್ರಮಣ ನಡಪಾವೇರು. ನನ್ನ ಮಹಾವೀರ ಜನ್ಮ ಕಲ್ಯಾಣಕ ಪಂಡದು ವಾರ್ಷಿಕವಾದ ಬರ್ಪುನಂಚಿತ್ನ ಚೈತ್ರ ಶುದ್ಧ 13 ತಾನಿ ವರ್ತಮಾನ ಕಾಲದ 24ನೇ ತೀರ್ಥಂಕರಾಯಿನ ಮಹಾವೀರ ಸ್ವಾಮಿ ಪುಟ್ಟು ದಿನಾನು ಮಹಾವೀರ ಜಯಂತಿ ಪಂಡದ ಆಚರಣೆ ಮಲ್ಪುವೇರು. ಆನೆ ಊರದ ಜನಕ್ಲು ಪುರ ಸೇರ್ದು ಬಸ್ತಿಡು ಸಮಾರಂಭ ಬೊಕ್ಕ ಉತ್ಸವ ನಡಪಾವೇರು. ಮಹಾವೀರ ಸ್ವಾಮಿನ ಬಾಲ್ಯದ ಬಿಂಬನು ತೊಟ್ಟಿಲಿಗ ಪಾಡ್ದು ಪುದರ್ ದೀಪುನ ಬೊಕ್ಕ ನಾಮಕರಣ ಶಾಸ್ತ್ರ ಆಚರಣೆ ಇಂಚು ಪುರ ನಡಪುಂಡು. ಮಹಾವೀರ ಜಯಂತಿ ದಾನಿ ಬಡವರಿಗೆ ದಾನೋಲೆಲ್ಲ ಮಲ್ಪೇರು. ಬೊಕ್ಕ ಅಹಿಂಸಾ ವ್ರತನ ವಿಶೇಷವಾದ ಪಾಲನೆ ಮಲ್ಪರ ಬೋಧನೆಲು ಜನ ಅಂಚಿತ್ನ ಆಚರಣೆಲೆಗೆ ಹೆಚ್ಚಿನ ಮಹತ್ವ ಕೊರ್ಪೇರು. ಮಹಾವೀರ ಸ್ವಾಮಿನ ಪೂಜೆ ನಡಪುಂಡು. ಅಷ್ಟವಿಧಾರ್ಚನೆ ಎಂಚಿತ್ತಿನ ಕಾರ್ಯಕ್ರಮಲು ಬಸ್ತಿಡು ನಡಪುಂಡು. ಬೊಕ್ಕೊಂಜ ವಾರ್ಷಿಕವಾದ ಬರ್ಪುನ ಪರ್ವ ಪಂಡ ಅಕ್ಷಯ ತದಿಗೆ ಪಂಡದು ವೈಶಾಖ ಶುದ್ಧ ತೃತೀಯನ ಜೈನರ ಅಕ್ಷಯ ತೃತೀಯ ಪಂಡದ ಆಚರಣೆ ಮಲ್ಪುವೇರು. ಜೈನ ಧರ್ಮದ ತೀರ್ಥಂಕರಾಯಿನ ವೃಷಭನಾಥ ತೀರ್ಥಂಕರರು ಮುನಿ ದೀಕ್ಷೆ ದೆತ್ತೊಂದು ಆಜ್ ತಿಂಗಳು ಮುಟ್ಟ ನುಪ್ಪು ನೀರು ದೆತ್ತೊನಂದೆ ಆನೇಶನ ವ್ರತ ಟಿಪ್ಪೇರು. ಅಕ್ಷಯ ತೃತೀಯ ದಾನಿ ಹಸ್ತಿನಾಪುರ ರಾಜಿ ಶ್ರೇಯಾಂಸೆ ವೃಷಭೆರೆಗ್ ಕರ್ಮುದ ಪೇರು ಪಂಡ ಇಕ್ಷುರಸ ಕೊರ್ದು ಆಹಾರ ದಾನ ಮಲ್ತೇರು ಪಂಡದು ಜೈನ ಪುರಾಣದ ಉಲ್ಲೇಖ ಉಂಡು. ಆಹಾರ ದಾನ ಮಲ್ತಿನ ಫೊಲೊಟ್ಟು ಶ್ರೇಯಾಂಸ ರಾಜಗ ಅಕ್ಷಯ ಸುಖ ಪ್ರಾಪ್ತಿ ಆಪುಂಡು. ಈ ದಿನತ್ತಾನಿ ಶ್ರಾವಿಕರು ವೃಷಭನಾಥ ತೀರ್ಥಂಕರರಿಗೂ ಪೂಜೆ ಅಭಿಷೇಕ ಮಲ್ಪೇರು. ಅಭಿಷೇಕ ಹೆಚ್ಚದು ಕರ್ಮುದ ಪೇರಿಗೂ ಹೆಚ್ಚು ಮಾನ್ಯತೆ ಕ್ಷೀರಾಭಿಷೇಕ ಕರ್ಮುದ ಪೇರು ಪೂಜೆಗೆ ವಿಶೇಷವಾದ ಗಳಿಸುವೇರು. ಬೊಕ್ಕ ಆನಿ ಮುನಿಕಲಿಗ ಆಹಾರ ದಾನ ಮಲ್ಪರಗು ಶ್ರಾವಿಕರು ಉಮೇದು ತೋಜಾವೇರು. ದಾಯಿಕ್ ಪಂಡ ಬೇರೆಗ ವೃಷಭನಾಥ ತೀರ್ಥಂಕರರಿಗೂ ಆಹಾರ ದಾನ ಮಲ್ತ್ ನೀಡಿದವರು ಮುನಿಕಲಿಗ ಆಹಾರ ದಾನ ಮಲ್ಪನೇಟು ವಿಶೇಷವಾದ ಉಮೇದ್ ಹೋಜಾವೇರು. ಬೊಕ್ಕ ಅಕ್ಷಯ ತೃತೀಯದಾನೆ ಬಂಗಾರದ ಪುನಃ ಪರಿಪಾಠ ಉಂಡು. ಒಂದು ಧಾರ್ಮಿಕ ವಿಧಿಯತ್ತು ಅಕ್ಲಕ್ಲು ಇಚ್ಛಾನುಸಾರ ಅಕ್ಲು ಮಲ್ಪೇರು. ಬೊಕ್ಕೊಂಜಿ ಮುಖ್ಯವಾದ ಪರ್ವ ಪಂಡ ಶ್ರುತ ಪಂಚಮಿ. ಶ್ರುತ ಪಂಚಮಿ ಪಂಡ ಜೈನರೆಡು ಜ್ಞಾನದ ಆರಾಧನೆ ಅಂದು ಪಣುವಲಿ. ಜೈನರೆಡು ಸಾಮಾನ್ಯವಾದ ಸರಸ್ವತಿ ಪಂಡ ಪೊಂಡ ರೂಪ ಅಂದ್ ಪಂಡ್ಪುಜೇರು. ಸಾಮಾನ್ಯ ಜ್ಞಾನನ ಸರಸ್ವತಿ ಇಂದ ಪಂಡ್ಪೇರು. ಜ್ಞಾನದ ಪ್ರತೀಕ ಆಯ್ನ ಶಾಸ್ತ್ರ ಭಂಡಾರ ಐತೆ ಬಸದಿಲೆಡು ಮಟಕ್ಕಲೆಡು ಪುರ ಮಲ ಮಲ ಶಾಸ್ತ್ರ ಭಂಡಾರ ಲಿಪ್ಪುಂಡು. ಕೆಲವು ಇಂದ್ರೇರು ಬೊಕ್ಕ ಶಾಸ್ತ್ರಿನಕ್ಲ ಇಲ್ಲೆಲ್ಲ ಪುಸ್ತಕಲು ಒಂದು ಲಿಪ್ಪುಂಡು. ಕೆಲವರು ಸಾಹಿತ್ಯಾಸಕ್ತಿ ಇರ್ಲ ಇಲ್ಲಲ್ಲಕ್ಲು ಶಾಸ್ತ್ರ ಭಂಡಾರ ಪಂಡದು ದಿಯೋನ್ವೇರು. ಆನಿತ ದಿನ ಶ್ರುತ ಪಂಚಮಿ ದಾನಿ ಶ್ರುತ ಸ್ಕಂದಲಿನ ಪೂಜೆನು ಜಿನ ಮಂದಿರಡು ಮಲ್ಪೇರು. ಪಂಡ ಪುಸ್ತಕದ ಇದು ಪೂಜೆ ಮಲ್ಪುನ ಇಂಚಿತ್ನ ಪುರ ಸಾಮಾನ್ಯವಾದ ಪುಸ್ತಕಲೆಡ್ಲ ಮುಖ್ಯವಾದ ವಾಣಿಗ್ ಜಿನವಾಣಿಗೆ ಮಹತ್ವ ಕೊರ್ಪುನಂಚಿತ್ನವು. ಪಂಡ ಜೈನರೆಡು ಬೊಕ್ಕೊಂಜಿ ನಂಬಿಕೆ ಉಂಡು ಪುದ್ಗಲ ಬೊಕ್ಕ ಚೇತನ ಪಂಡದು ಪುಸ್ತಕಲು ಪುರ ಪುದ್ಗಲ ವಸ್ತು ಪಂಡ ಐನು ಪೊತ್ತಂಡವು ಪೊತ್ತು ಹೋಪುಂಡು. ಅಂಡ ಜ್ಞಾನ ಪಂಡ್ಪುನವು ಬಾಯಿಡ್ದು ಬರ್ಪುನಂಚಿತ್ನ ವಾಣಿ ದೇವೇರ್ನ ವಾಣಿ. ಸೊ ಅವೇ ಸರಸ್ವತಿ ಅವೇ ಎಂಚಿನ ಶ್ರುತ ಪಂಡ ದೇವೇರ ಪಂಡದು ನಂಬು ನೆಡ್ದವರ ಪುಸ್ತಕಲೆಡ್ದು ಹೆಚ್ಚು ಮಹತ್ವ ದೇವೇರ್ನ ವಾಣಿಗುಂಡು. ಆಂಡಲ ಶಾಸ್ತ್ರ ಭಂಡಾರನ ಮೂಲ ಪೂಜೆ ಮಲ್ಪುನಂಚಿತ್ತ ಕಟ್ಟುಂಡು.
ಬೊಕ್ಕ ತೀರ್ಥಂಕರರ ಪಂಡಿನ ಪಾತೆರ ಇತ್ತೆ ಪಂಡಿಲೆಕ್ಕ ವಚನ ವಾಣಿನೆ ಗೇನದ ಮೂಲ ಪಂಡದು ಜೈನರ ನಂಬಿಕೆ. ಶ್ರುತ ಪಂಚಮಿನ ಜ್ಯೇಷ್ಠ ಶುದ್ಧ ಪಂಚಮಿ ದಾನಿ ನಡಪಾವೆರ್. ಬೊಕ್ಕೊಂಜಿ ಅಷ್ಟಾನಿಕ ಪರ್ವ ಪಂಡದು ಪರ್ವ ಬರ್ಪುಂಡು. ಪ್ರತಿ ವರ್ಷ ಆಷಾಢ ಕಾರ್ತಿಕ ಬೊಕ್ಕ ಫಾಲ್ಗುಣ ತಿಂಗೊಳ್ದ ಶುಕ್ಲ ಪಕ್ಷ ಹಿಡ್ದು ಅಷ್ಟಮಿ ಹಿಡ್ದು ಪುಂಡಮೆ ಊಟ ಅಷ್ಟಾನಿಕ ಪರ್ವ ನಡಪುಂಡು. ಅಷ್ಟಾನಿಕ ಪರ್ವದ ಎಣ್ಮ ದಿನಲೆಡ್ ಇಂದ್ರಾದಿ ದೇವತೆಲು ಅಷ್ಟಮ ನಂದೀಶ್ವರ ದ್ವೀಪಗಬಹುದು ಅಲ್ಪ ಜಿನೇಶ್ವರರಿಗೂ ಪೂಜೆನ ಗಡ್ಜಡ್ ಮಲ್ಪೇರು ಪಣಪುನ ನಂಬಿಕೆ ಉಂಡು. ಅಂಚನೆ ಮೂಲಿಲ ನಂದೀಶ್ವರ ದ್ವೀಪಲೇನ ರಚನೆ ಮಲ್ತದು ಪೂಜೆ ಪುನಸ್ಕಾರಲೇನು ಮಲ್ಪೇರು. ಸಾಮಾನ್ಯವಾದ ಪಂಡ ಬಸ್ತಿಲೆಡು ನಂದೀಶ್ವರ ದೀಪನ ರಚನೆ ಮಲ್ತದು ಪೂಜೆ ಪುನಸ್ಕಾರ ಪುರ ನಡಪುಂಡು. ಸಾಮಾನ್ಯವಾದ ಪ್ರತಿಯೊಂದು ಬಸದಿಲೆಡ್ಲ ಅಷ್ಟಮ ನಂದೀಶ್ವರ ದ್ವೀಪಲೇನ ಕಂಚಿದ ಪ್ರತಿಮೆ ಇಪ್ಪುಂಡು. ಈ ದ್ವೀಪದ 4 ದಿಕ್ಕಡ್ಲ ಕ್ರಮವಾದ ಅಂಜನಗಿರಿ 4 ದದಿಮುಖ ಎಣ್ಮ 13 ಲೆಕ್ಕ ಒಟ್ಟು 52 ಪ್ರತಿಮೆಲಿ ಇಪ್ಪುಂಡು. ಅವಿಟ ಒಂಜಂಜತೆ ಲೆಕ್ಕ ಜಿನ ಚೈತ್ಯಾಲಯ ಆಯ್ತದ. ಜಿನ ಚೈತ್ಯಾಲಯ ಪಂಡ ಬಸದಿಲ್ಲ ಒಂದು ಪಂಡೆ ಅವಿತದ ನವರತ್ನದ 107 ಜಿನ ಬಿಂಬಲ್ ಇಪ್ಪುಂಡು. ಒಂದೇನು ಪೂಜೆ ಮಲ್ಪನೇಕ್ ಅಷ್ಟಾನಿಕ ಪೂಜೆ ಅಂತ ಪನ್ಪೇರು. ಅದೊಂದು ಕೆಲವರು ಶುಕ್ಲ ಪಕ್ಷ ಹಿಡ್ದು ಅಷ್ಟಮಿ ಹಿಡ್ದು ಪುಣ್ಣಮಿ ಮುಟ್ಟ ಅಷ್ಟಾನಿಕ ನೋಂಪೂರತೆಲ್ಲ ಪತ್ವೇರು. ಅಷ್ಟಾನಿಕ ಒಂದು ವಂಚನ ಅಷ್ಟವಿಧಾರ್ಚನ ಆತ ತಂದು ನೋಂಪುಲ ಪತ್ತುನ ಕ್ರಮ ಉಂಡು. ಈ ಒಂಜಿ ವ್ರತ ಮಲ್ಪನೆ ಹಿಡ್ದವರೆ ಕರ್ಮಕ್ಷಯ ಅದು ಪುಣ್ಯ ಬಂದ ಪುಂಡು ಪಣ್ಪುನ ನಂಬಿಕೆ ಉಂಡು. ಅಂಚನೆ ನಿತ್ಯ ಪಂಡೆ ನಂದೀಶ್ವರ ದ್ವೀಪ ಓಲುಂಡು ಪಣ್ಪುನಿಕು ಐತೆ ಎಂಕುಲು ಇಪ್ಪುನ ವಾಸ ಇಪ್ಪುನ ಭೂಮಿ ಹಿಡ್ದು ದ್ವೀಪ ಸುಮಾರು ಪಂಡ ವಾಸ ಮಲ್ಪುನ ದ್ವೀಪ ಸುರುಟು ಜಂಬೂ ದ್ವೀಪ ಆದಿತ್ತಿಂಡಿಗೆ ಅಲ್ಪಡ್ ದುಂಬುಗೆ 7 ದ್ವೀಪ 7 ಸಮುದ್ರ ಉಂಡು ಅಂತ ಪನ್ಪೇರು. ఒక ಎಣ್ಮನೆ ದ್ವೀಪನೇ ನಂದೀಶ್ವರ ದ್ವೀಪ ಅಂತ ಪನ್ಪೇರು. ಅವಿನ ಬಳಸೊಂದು ನಂದೀಶ್ವರ ಸಮುದ್ರ ಉಂಡು. ಈ ದ್ವೀಪದ ವಿಸ್ತಾರ ಸುಮಾರು 157,84,00,000 ಯೋಜನಲ್ಲೂ ಪಂಡದು ಆ ಉಲ್ಲೇಖ ಉಂಡು. ಒಂದು ಅಷ್ಟಾನಿಕ ಪರ್ವದ ಮಹತ್ವ ಬೊಕ್ಕ ಆಯ್ದ ಎಂಚಿನ ಆಪುಂಡು ಪಂಡ ದಾದ ಪ್ರಯೋಜನ ಉಂಡು ಆಚರಣೆ ಉಂಡು ಪಣ್ಪುನೊಂಜಿ ನಂಬಿಕೆ. ಅಂಚನೆ ಗೌರಿ ವ್ರತ ಪಂಡದ್ಲ ಮಲ್ಪೇರು. ಇತ್ತೆ ಬೇತೆ ವರ್ಗದಕ್ಲು ಗೌರಿ ಪೂಜೆ ಮಂಗಳ ಗೌರಿ ವ್ರತ ಅಂದ ಮಲ್ಪಿಲೇಕ ಜೈನ ಧರ್ಮಡು ಗೌರಿ ಪರ್ಬದ ಆಚರಣೆ ಉಂಡು. ಭಾದ್ರಪದ ತಿಂಗೊಳ್ದು ಶುಕ್ಲ ತದಿಗೆ ದಾನಿ ಈ ಪರ್ಬನ ಆಚರಣೆ ಮಲ್ಪೇರು. ಈ ದಿನೊಟ್ಟು 11 ತೀರ್ಥಂಕರಾಯಿನ ಶ್ರೇಯಾಂಸ ತೀರ್ಥಂಕರರಿಗೂ ಪೂಜೆ ನಡಪಾವೇರು. ಅವಿಡ್ದು ಬೊಕ್ಕ ಶ್ರೇಯಾಂಸ ತೀರ್ಥಂಕರನ ಯಕ್ಷೆ ಗೌರಿ ದೇವಿಗೂ ಷೋಡಶೋಪಚಾರ ಪಂಡ 14 ವಿಧತ ಉಪಚಾರ ಮಲ್ತದ್ದು ಪೂಜೆ ಮಲ್ತದ್ದು ಬೊಕ್ಕ ಮುತ್ತೈದೆಯರ್ಲಿಗೂ ಬಾಗಿನ ಕೊರ್ಪುನ ಕಟ್ಟುಂಡು. ಪೊಂಜನಕ್ಲು ಗೌರಿ ನೋಂಪುದ ಬಗ್ಗೆ ಪೋಸತ್ತೆ ವಿವರವಾದ ಮಾಹಿತಿ ಕೊಡ್ದಿತ್ತೆ ಆ ರೀತಿದ ನಮ್ಮನಿದ ನೋಂಪುಲು ಪಂಡದು. ಸೊ ಗೌರಿ ವ್ರತ ದಿನತಾನಿ ಪರ್ವದಾನಿ ಗೌರಿ ನೋಂಪುಲ 10 ಕೆಲವೇರು. ಬೊಕ್ಕ ಚಾತುರ್ಮಾಸ ಪಂಡದ ಆಷಾಢ ಶುದ್ಧ ಅಷ್ಟಮಿ ಹಿಡ್ದ ಕಾರ್ತಿಕಲ್ ತಿಂಗೊಳ್ದ ಪುಣ್ಣಮಿ ಮುಟ್ಟ ಚಾತುರ್ಮಾಸ ಪರ್ವ ನಡಪುಂಡು. ಚಾತುರ್ಮಾಸ ಪರ್ವ ಜೈನೆರೆಡು ಶ್ರೇಷ್ಠ ಬೊಕ್ಕ ಈ ತಿಂಗೊಳ್ಳ ಅಷ್ಟಾನಿಕ ಷೋಡಶ ಭಾವನೆ ದಶಲಕ್ಷಣ ಅನಂತ ವ್ರತ ಇಂಚ ಅನೇಕ ನೋಂಪಿ ವ್ರತಕ್ಕುಲು ಇಪ್ಪಡ್ ನವರಾತ್ರಿ ಜೀವದಯ ಅಷ್ಟಮಿ ಇಂಚಿತ್ನ ಪರ್ವಲ್ ಪುರ ಬರ್ಪುಂಡು. ಮುಂದೇನು ವರ್ಷ ಯೋಗ ಅಂದಲ ಪನ್ಪೇರ್. ಈ ಕಾಲ ಮರಿಯಾಲದ ಕಾಲ ಆದಿತ್ತದ. ಭೂಮಿಡ ಮಸ್ತ್ ಜೀವಿಲು ಪುರ ಜೀವ ಜಂತಿಲು ಪುರ ಉತ್ಪತ್ತಿ ಆಪುಂಡು. ಅಹಿಂಸಾವಾದಿ ಲಾಯ್ ನೆಡ್ದವರ ನಡಪರೆಲ್ಲ ಆಪು ಜಿದಾಯ ಪಂಡ ಜೀವ ಹಿಂಸೆ ಆಪುಂಡು ಪನ್ಪುನ ಕಾರಣಗ ಹೆಚ್ಚು ಓಡಾಟ ಮಲ್ಪರವಲ್ಲಿ ಪಂಡದು. ಮುಖ್ಯವಾದ ಮುನಿಕ್ಕುಲೆಗ ಇಜಂಡ ಎತ್ತಿಕ್ಕುಲು ಮುನಿಕ್ಕುಲು ತ್ಯಾಗಲು ಈ ಸಮಯಡು ಒಂಜೇ ಕಡೆಟುವರಿದು ತಪಸ್ಸು ಧ್ಯಾನ ತೊಡಗಿ ಸಾಮಿನೇರು ಅಕ್ಲು ಸಂಚಾರ ಮಲ್ಪುಜೇರು. ಮುಖ್ಯವಾದ ಮುನಿದಾರು ಮಾಡಂಚಿನ ಪಂಡ ಅಕ್ಲು ಒಂಜಿ ಕಡೆಟ್ಟು ನೆಲೆ ಆಪುಜೇರು. ಅಂಡ್ ಈ ಚಾತುರ್ಮಾಸದ ಪರ್ವಡು ಈ ಸಮಯಡಕ್ಲು ಒಂಜಿ ಬಸದಿಲಿ ಇಜಂಡ ಮಟ್ಟಟ್ಟು ಓರಿಪೇರು. ಅವುಲಕ್ಲು ಓರಿನ ಜಾಗಡು ಧರ್ಮ ಪ್ರವಚನೆ ಬೊಕ್ಕ ಧರ್ಮ ಬೋಧೆ ಮಲ್ತೊಂದು ಶ್ರಾವಕರೆಡು ಧರ್ಮ ಜಾಗೃತಿ ಮೂಡಿಸಾವೇರು. ಈ ಸಂದರ್ಭ ಶ್ರಾವಕಿಯರು ಮುನಿ ವೃಂದದಕ್ಲೇನ ಊರುಗು ಲೆಪ್ಪೇರು ಬೊಕ್ಕ ಚಾತುರ್ಮಾಸ ಸ್ಥಾಪನೆ ಮಲ್ಪರ ಕುಲ್ಲರ ಪುರ ವ್ಯವಸ್ಥೆ ಪುರ ಮಲ್ತು ಕೊರ್ಪೇರು. ಬಸ್ತಿದ ನಿತ್ಯ ಪೂಜೆದೊಟ್ಟುಗ ಗುರುಕ್ಲೆಗ್ಲ ಪೂಜೆ ಆಪುಂಡು. ಮುನಿ ಪೂಜೆ ಎಲ್ಲ ಆಪುಂಡು. ಗುರು ದರ್ಶನ ಗುರು ಪೂಜೆ ಆಹಾರದಾನ ಮುನಿಕ್ಲೆಗ ಆಹಾರದಾನ ಭಿಕ್ಷೆ ಕೊರ್ಪುನ ಕ್ರಮ ಪುರ ನಡಪುಂಡು. ಬೊಕ್ಕ ಮುನಿಕ್ಲೆಡ್ದು ಉಪನ್ಯಾಸ ನಡಪುಂಡು. ಈ ಕಾಲಡ್ ಜೈನರಿಗೆ ಇಂಚಿತ್ನ ಕಲಾಪಲು ಪುರ ಬಸ್ತಿಲ್ಡು ನಡಪುಂಡು. ಬೊಕ್ಕ ಎಕಡೆ ಪಂಡೆ ಇತು ಪುರ ಪರ್ವಲು ಪುರ ನಡಪುಂಡು ಪಂಡದು ಅವು ಮುನಿ ಸಂಘದ ಮಾರ್ಗದರ್ಶನಡು ಈ ಪರ್ವಲೇನು ಜೈನರು ಆಚರಣೆ ಮಲ್ಪೇರು. ಅಂಚನೆ ವ್ರತಲ ಪತ್ವೇರು. ಬೊಕ್ಕ ಮುಖ್ಯವಾದ ಪರ್ವ ಪಂಡ ನಾಗರ ಪಂಚಮಿ. ನಾಗರ ಪಂಚಮಿ ದಾನಿ ಜೈನ ಬಸದಿಲ್ಲೆಡೆ ಪಾರ್ಶ್ವನಾಥ ಸ್ವಾಮಿಗೂ ನೀರು ಪೇರು ಬೊಂಡದ ಅಭಿಷೇಕ ಮಲ್ಪೇರು. ಧರಣೀಂದ್ರ ಪದ್ಮಾವತಿಗೂ ಷೋಡಶೋಪಚಾರ ಪೂಜೆ. ಷೋಡಶೋಪಚಾರ ಪಂಡ ಅರ್ಘ್ಯ ಪಾದ್ಯ ಜಲ ಗಂಧ ಅಕ್ಷತೆ ಪುಷ್ಪ ಚರು ದೀಪ ಧೂಪ ಇಂಚ ಒಟ್ಟು 14 ಪಂಡ ಬೇತೆ ಬೇತೆ ದನಲೆ ಕೆಲವೊಂಜಿ ವಸ್ತುಲುಂಡು ದ್ರವ್ಯಲುಂಡು ಐನು ಪುರ ದೀದು ಪೂಜೆ ಮಲ್ಪೇರು. ನಾಗರ ಪಂಚಮಿಗೂ ನೋಂಪು ಪತ್ತುನ ಕ್ರಮ ಉಂಡು. ಬೊಕ್ಕ ತುಳುನಾಡು ವಿಶೇಷವಾದ ಒಂದು ನಾಗರ ಪಂಚಮಿ ನೋಂಪುಗು
ಮಂಜಳಿರತ ಕಡುಂಬು ಒಂದು ಮಲ್ಪೆರ ವ್ರತ ಪತ್ತು ನಕ್ಲೆಗ್ ದೇವರಿಗೆ ದೀದು ಅಕ್ಲೆಗ್ ಕೊರ್ಪುನಂಚಿತ್ತನ ಕಟ್ಟುಂಡು ಬೇತೆ ಕಡೆಟಿ ಇಜ್ಜಿ ಪಂಡ ನೋಂಪು ಮಲ್ಪನಾಗ ಕಡುಂಬು ಇಜ್ಜನ ಬೇತೆ ಚದುಕುಲು ಅಕ್ಲೆ ಉಪವಾಸ ಇಪ್ಪೇರು ನೋಂಪು ಬುಡ್ದಾನಾಗ ಅವು ಕೊರ್ಪುನ ಕಟ್ಟುಂಡು ಅಂಡ ಈ ತುಳುನಾಡು ಬಂದಾಗ ಈ ಮಂಜಳಿರತ ಕಡುಂಬನು ವಿಶೇಷವಾದ ದೇವರಿಗೆ ದೀಪೇರು ಕಾನಿ ಕುಟುಂಬದ ನಾಗಗ ತನು ತಂಬಿಲ ಕೊರ್ಪುನ ಕಟ್ಟಿಲ್ಲ ಇಂಚ ತುಳುನಾಡದ ಪರಂಪರೆ ಇಂಚ ಉಂಡು ಅವುಲ ಜೈನ ಧರ್ಮಡ ಅವು ನಡತದ ಬತ್ತದುಂಡು. ಮುಕುಟ ಸಪ್ತಮಿ ಪಂಡದ ಬೊಕ್ಕೊಂಜಿ ಪರ್ವ ಬರ್ಪುಂಡು ಒಂದು ಶ್ರಾವಣ ಶುಕ್ಲ ಸಪ್ತಮಿ ದಾನಿ 23 ತೀರ್ಥಂಕರಾಯಿನ ಶ್ರೀ ಪಾರ್ಶ್ವನಾಥ ಸ್ವಾಮಿ ಮೇರೆಗ್ ಮೋಕ್ಷ ಕಲ್ಯಾಣ ಪ್ರಾಪ್ತಿ ಆಪುಂಡು ಈ ದಿನ ತಾನಿ ಶ್ರಾವಣ ಶುಕ್ಲ ಸಪ್ತಮಿ ದಾನಿ ಈ ದಿನ ಜೈನರ್ ಮುಕುಟ ಸಪ್ತಮಿ ಪಂಡದ ಆಚರಣೆ ಮಲ್ಪೇರ ಆರೆಗ್ ಸಮೇದ ಶಿಖರ್ಜಿದ ಭದ್ರಕೂಟಡು ಮೋಕ್ಷ ಪ್ರಾಪ್ತಿ ಆದಿಪ್ಪುಂಡು ಆ ದಿನ ತಾನಿ ಪಾರ್ಶ್ವನಾಥ ಸ್ವಾಮಿಗ ಅಭಿಷೇಕ ಪೂಜೆ ಪುರ ವಸ್ತಿಡು ನಡಪುಂಡು. ಪಾರ್ಶ್ವನಾಥ ಸ್ವಾಮಿ ಯಕ್ಷ ಧರಣೇಂದ್ರ ಯಕ್ಷಿ ಬೊಕ್ಕ ಪದ್ಮಾವತಿ ಯಕ್ಷಿಗಳ ವಿಶೇಷ ಪೂಜೆ ಕೊರ್ಪೇರು ಬೊಕ್ಕ ಲಾಡುನು ವಿಶೇಷವಾದ ದೀಪರಿಗೆ ಕೆಲವು ಬಸ್ತಿಲೇಡ್ ಮುಕುಟ ಸಪ್ತಮಿಗ್ ಲಾಡು ವಿಶೇಷವಾಯಿನ ಚರುಂದು ಪಣ್ಪೇರು ಬೊಕ್ಕ ನೂಲ ಪುಣ್ಣಮೆ ಜೈನರೆಡು ಪ್ರತಿ ವರ್ಷ ಶ್ರಾವಣ ತಿಂಗೊಲ್ದ ಪುಣ್ಣಮೆ ದಾನಿ ನೂಲ ಪುಣ್ಣಮೆ ಪರ್ವ ಆಚರಣೆ ಮಲ್ಪೇರು ಪ್ರತಿ ಊರುಡು ಆ ಊರಿಗೂ ಸಂಬಂಧಪಟ್ಟಿನ ಬಸ್ದಿಲೇಡು ಊರದ ಶ್ರಾವಕೇರು ಪೋದು ಯಜ್ಞೋಪವೀತ ಪಂಡ ಒಂದು ನೂಲು ಜನಿವಾರ ಧಾರಣೆ ಮಲ್ಪೇರು ಇಂದ್ರರ ಅಭಿಷೇಕ ಪೂಜೆಲೆ ನಡಪಾದು ಹೋಮ ಮಲ್ಪೇರು ಹೋಮದ ದುಂಬು ಯಜ್ಞೋಪವೀತದ ಅರ್ಚನೆ ಆಯಿ ಬೊಕ್ಕ ಪೂರ ಜನಲ ಯಕ್ಷ ಕುಂಡಗ ಯಾಗ ಕುಂಡಗ ಪ್ರದಕ್ಷಿಣೆ ಬತ್ತದು ಮಂತ್ರಪೂರ್ವಕವಾದ ಯಜ್ಞೋಪವೀತ ಧಾರಣೆ ಮಲ್ಪೇರು ಐದು ಬೊಕ್ಕ ಪಂಚ ನಮಸ್ಕಾರ ಧ್ಯಾನ ಮಲ್ತಿ ಬೊಕ್ಕ ಪೂರ ಜನ ಶ್ರಾವಕರಿಗೆ ಸಾಮೂಹಿಕವಾದ ಬ್ರಹ್ಮಚರ್ಯ ಮಲ್ಪೇರು ಬೊಕ್ಕ ಒಪ್ಪತ್ತು ಅಣಸು ಅಹಿಂಸಾ ವ್ರತ ಇಂಚಲೆನ ಪಾಲಿಸಾವುಡು ಪಂಡದು ಉಪದೇಶ ಕೊರ್ಪೇರು. ಜೈನರೆಡು ಯಜ್ಞೋಪವೀತ ಧಾರಣೆ ಪಂಡ ಜೈನ ತತ್ವಲೇನ ಪಾಲನೆ ಮಲ್ಪುನೇತ ಸಂಕಲ್ಪ ಆತಂಡು ಜೈನ ತತ್ವಲಾಯಿನ ಸಮ್ಯಕ್ ಜ್ಞಾನ ಸಮ್ಯಕ್ ದರ್ಶನ ಸಮ್ಯಕ್ ಚಾರಿತ್ರ ಒಂದು ಮೂಜಿ ರತ್ನಲು ಪಂಡೆ ಕಡೆ ಪಂಡೆ ಒಂದೆತ ಪಾಲನೆ ಜೀವನ ದುದ್ದಗಲ ಮಲ್ಪುವ ಪಂಡದು ಸಂಕಲ್ಪ ಮಲ್ಪನವೇ ಯಜ್ಞೋಪವೀತ ಧಾರಣೆದ ಮುಖ್ಯ ಉದ್ದೇಶ ಆತಂಡು. ಅಂಚನೆ ಜೈನರು ಆತ್ಮನ ಭಾವರೂಪಾಯಿನ ರತ್ನತ್ರಯಗ ಭಾವಸೂತ್ರ ಪಂಡದ್ಲ ಯಜ್ಞೋಪವೀತಗ ದ್ರವ್ಯ ಸೂತ್ರ ಪಂಡದ್ಲ ಲೆಪ್ಪುವೇರು ಮುನಿಕುಲು ಭಟ್ಟಾರಕಿರು ಸಂಸಾರಸ್ಥರಾಯಿ ನಡೆದವರ ಭಾವಸೂತ್ರದ ಸ್ಮರಣೆ ಇತ್ ನಡೆದವರ ಯಜ್ಞೋಪವೀತದ ಧಾರಣೆ ಅಗತ್ಯ ಆಗ್ಲಿ ಪಂಡ ಇದು ಮುನಿಕುಲು ಭಟ್ಟಾರಕ್ಲಿಗೂ ಶ್ರಾವಕಿರು ಸಂಸಾರಸ್ಥರಾದಿಪ್ಪೇರು ಸೊ ಅಕ್ಕಲ್ಲೆಗ್ ಬಂಧನ ಸಾಂಸಾರಿಕ ಬಂಧನ ಇಜ್ಜನ್ ನಡೆದವ್ರ ಅಕ್ಲಿಗೆ ಭಾವಸೂತ್ರದ ಸ್ಮರಣೆ ಪುಂಡ ಪಂಡ ಅಕ್ಲಿಗೆ ಜನಿವಾರ ಅಗತ್ಯ ಪೂಜೆ ಭಟ್ಟಾಚಾರ್ಯರು ಮುನಿಕುಲು ಪುರ ಜನಿವಾರ ಪಾಡುಜರ್ ಜನಿವಾರ ಪಾಡುನೆ ಶ್ರಾವಕಿರು ಜೈನರು ಮಾತ್ರ ಪಾಡುನೆ ಮೊಕ್ಲು ಮಲ್ಪುಡು ದಾಯ ಪಂಡ ಒಂದು ದ್ರವ್ಯ ಸೂತ್ರ ಐನಕ್ಲು ಪಾಡುಡಾಪುಡು ಆ ರೀತಿ ಎನ್ನದು ಬೊಕ್ಕ ಮುನಿಕ್ಲಕ್ಲು ಪಾಡುನಂಚಿತ್ತನ ಕಟ್ಟಿಜ್ಜಿ ಬೊಕ್ಕ ಅಂಚನೆ ಜನಿವಾರ ಮುಂಡೊಡ್ದು ಪೋಲ್ ಮುಟ್ಟ ಉದ್ದ ಇಪ್ಪೋಡು ಒಂದು 140 ಮೊಳ ಉದ್ದ ಇಪ್ಪೋಡು ಪಂಪನ ಕಟ್ಟಿಲ ಉಂಡು ಬೊಕ್ಕ ಜನಿವಾರ ಮೂಜಿ ಎಳೆತ್ತಲೈ ಮೂಜು ಎತ್ತಲಿಕ ಒಟ್ಟು 27 ಎಳೆಕ್ಕುಲು ಇಪ್ಪುಂಡು ಒಂದು ಜೈನ ಸಿದ್ಧಾಂತದ ಮುಖ್ಯ 27 ತತ್ವಲೇನು ಪ್ರತಿನಿಧಿಸ ಉಂಡು ಅವು ಪಂಚಾಸ್ತಿಕಾಯ ಷಡ್ ದ್ರವ್ಯಲು ಸಪ್ತ ತತ್ವಲು ಬೊಕ್ಕ ನವ ಪದಾರ್ಥಲು ಇಂಚಿತ್ತ ಬೇತೆ ಬೇತೆ ಐಕ್ ಜೈನ ಧರ್ಮದ ತಾತ್ವಿಕ ವಿಚಾರಲು ಇಟ್ಟುಂಡು ಅವಿನ ಪೂರ ಪ್ರತಿನಿಧಿಸಾವುಲೇಕ 27 ಜನಿವಾರದ ಉಲಾಯಿದ ನೂಲು ಇಪ್ಪುಂಡು. ಬೊಕ್ಕ ಬರ್ಪುನ ಮುಖ್ಯ ಪರ್ವ ಪಂಡ ಷೋಡಶ ಭಾವನೆ ಒಂಜಿ ಆತ್ಮಗ ತೀರ್ಥಂಕರನ ಅವಸ್ಥೆ ಹೆಕ್ಕೋಡು ಪಂಡ 14 ಭಾವನೆಲೇನು ಪೂಜೆ ಮಲ್ಪೋಡು ಪಂಪನ ನಂಬಿಕೆ ಉಂಡು ಅಂಚಾದ ಅಷ್ಟಾನಿಕ ಪರ್ವಡು ಷೋಡಶ ಭಾವನೆ ಪೂಜೆ ನಡಪುಂಡು 14 ಭಾವನೆಲೆಗೆ ಅಷ್ಟದ್ರವ್ಯಡು ಪೂಜೆ ಮಲ್ಪುವೇರು ಅಷ್ಟದ್ರವ್ಯಲೇನ ಬಗ್ಗೆ ಕರಿಸರ್ತಿ ಪೂಜೆದ ಬಗ್ಗೆ ಇಟ್ಟು ಪಣ್ಣಕ್ ಪಂತೆ ಜೈನ ಪೂಜಾ ವಿಧಾನಡು ಅಷ್ಟದ್ರವ್ಯ ಆಡಿ ಹೆಚ್ಚಾದ ಪೂಜೆ ನಡಪವನೆ ಪಂಡದು ಷೋಡಶ ಭಾವನೆಲು ಪಂಡ ದರ್ಶನ ವಿಶುದ್ಧಿ ವಿನಯ ಸಂಪನ್ನತೆ ಶೀಲವ್ರತ ಒಂದು ಅತಿಚಾರ ಅಭೀಕ್ಷಣ ಜ್ಞಾನೋಪಯೋಗ ಸಂವೇಗ ಶಕ್ತಿ ತತ್ಯಾಗ ಶಕ್ತಿ ಸ್ಥಾಪ ಇಂಚಿತ್ತಿನ ಮಸ್ತತ್ 14 ಭಾವನೆಲು ಉಂಡು ಸೊ ಒಂದೇನ ಈ ಭಾವನೆಲಿನ ಅಷ್ಟದ್ರವ್ಯ ಹಿಡಿದು ಪೂಜೆ ಮಲ್ಪೇರು ಬೊಕ್ಕ ದಶಲಕ್ಷಣ ಬೊಕ್ಕ ಪರ್ಯೂಷಣ ಪರ್ವ ಪಂಡದ ಇಂಚಿಪ್ಪಗ ಆಂಡ್ ದಶಲಕ್ಷಣ ಬಸ್ತಿಲೆಡ್ ನಡಪಾವಿರ ಶ್ರಾವಕೇರು ಪೋದು ಒಂದು ಭಾದ್ರಪದ ಶುದ್ಧ ಪಂಚಮಿ ಹಿಡಿದು ಚತುರ್ದಶಿ ಮೊಟ್ಟ 10 ದಿನಕ್ಕೆ ಒಂಜೆತ್ತ ಲೆಕ್ಕ ದಶಲಕ್ಷಣ ಪರ್ವ ಆಚರಣೆ ಮಲ್ಪೇರೆ ಜೈನ ಧರ್ಮದ ದಶಲಕ್ಷಣ ಭಾರಿ ಮುಖ್ಯವಾಯಿನ ಒಂಜಿ ವಿಶಿಷ್ಟವಾಯಿನ ಪರ್ವ ಅಂದವನೊಲಿ ಒರಿ ನರಮಾನಿ ಆತ್ಮ ಕಲ್ಯಾಣ ಮಲ್ತನರಾಗ ದಶಲಕ್ಷಣ ಮುಖ್ಯ ಪರ್ವ ಆಪುಂಡು ದಶಲಕ್ಷಣ ಪಂಡ ಧರ್ಮದ 10 ತತ್ವಲೇನು ವಿಶೇಷವಾದ ಪಾಲನೆ ಮಲ್ಪುನವು ನರಮಾನ್ಯನ ಆತ್ಮದ ವಿರೋಧಿ ಆಯ್ನಂಚಿತ್ನ ಕ್ರೋಧ ಮಾನ ಮಾಯೆ ಲೋಭ ಹಿಂಸೆ ಸುಳ್ಳು ಕಳ್ಳತನ ಪರಿಗ್ರಹ
ಇಂಚಿತ್ ನಾವೇನ ಗೆಂದೊಡಾಯಿ ನಾವು ಜೈನರ ಲಕ್ಷಣ ಅವಿಕಾದ ದಶಲಕ್ಷಣ ಪಂತಿನ ಉತ್ತಮ ಕ್ಷಮೆ, ಉತ್ತಮ ಮಾರ್ಧವ ಪಂಡ ಮೆದುವಾದಿಪ್ಪು ನಾವು ಉತ್ತಮ ಆರ್ಜವ, ಉತ್ತಮ ಸತ್ಯ, ಉತ್ತಮ ಶೌಚ, ಉತ್ತಮ ಸಂಯಮ, ಉತ್ತಮ ತಪ, ಉತ್ತಮ ತ್ಯಾಗ, ಉತ್ತಮ ಅಕಿಂಚನ ಬೊಕ್ಕ ಉತ್ತಮ ಬ್ರಹ್ಮಚರ್ಯ ಪನ್ಪುನ 10 ತತ್ವಲೇನ 10 ದಿನ ಆಚರಣೆ ಮಲ್ಪುವೆರ್ ಪಂಡ ಪೂಜೆ ಮಲ್ಪುವೆರ್. ಈ ಆಚರಣೆಯಲ್ಲೂ ಜೀವಮಾನದ ಉದ್ದಗ್ಲ ನಡಪುಂಡು ಆಂಡ ವಿಶೇಷವಾದ ಪೂಜೆ ಸಂದು ನಂಚಿತ್ತಿನ ಪರ್ವ ದಶಲಕ್ಷಣ ಪರ್ವ ಅಂದೆ ಪಂಡೋಲಿ ಪಂಡ ಧಾರ್ಮಿಕ ಭಾವನೆನ ಎಂಚಿನ ಪ್ರಭಾವನೆ ಮಲ್ಪುನಂಚಿತ್ತಿನ ಸಮಯ ಅಂತ ಪನೋಲಿ. ಸಾಮೂಹಿಕವಾದ ಈ ಆಚರಣೆ ನಡಪುಂಡು ಭಾದ್ರಪದ ತಿಂಗಳದ ಶುಕ್ಲ ಪಂಚಮ ಹಿಡಿದು ಶುರುವಾದ ಚತುರ್ದಶಿ ಮುಟ್ಟ ಆಚರಣೆ ಇಪ್ಪುಂಡು. ಬಸದಿಲೆಡು ವಿಶೇಷ ಪೂಜಾ ಅಭಿಷೇಕ ನಡಪಾವೇರು ಆಪಗ ಮುನಿಕ್ಲೆಗ ಆಹಾರ ದಾನ ಎಲ್ಲ ನಡಪುಂಡು. ಬೊಕ್ಕೊಂಜಿ ನವರಾತ್ರಿ ಪಂಡದು ನವರಾತ್ರಿ ದಪ್ಪಗ ಜೈನ ಬಸದಿಲೆಡು ವಿಶೇಷ ಪೂಜೆ ಉತ್ಸವ ನಡಪುಂಡು. ಅಶ್ವಜ ತಿಂಗಳದ ಶುಕ್ಲ ಪಾಡ್ಯಡ್ದು ದಶಮಿ ತಿಥಿ ಮುಟ್ಟ ನವರಾತ್ರಿ ಪರ್ವದ ಆಚರಣೆ ನಡಪುಂಡು. ನೆಟ್ಟು ಮುಖ್ಯವಾದ ನೆನಪು ಮಲ್ಪುನಂಚಿತ್ನ ಎಂಚಿನ ಪಂಡ ವೃಷಭ ದೇವೇರ್ನ ಮಗೆ ಭರತ ಚಕ್ರವರ್ತಿನ ದಿಗ್ವಿಜಯ ಯಾತ್ರೆನ ಈ ಪರ್ವೋಡು ಎಂಕ್ಲು ನೆನಪು ಮಲ್ಪು. ಅಂಚನೆ ಪಂಡ ಗೊತ್ತಿಪ್ಪು ಭರತ ಬಾಹುಬಲಿನ ಕತೆ ಗೊತ್ತಿಪ್ಪು ನಿಕ್ಲಿಗೆ ಭರತನ ಆಯುಧಗಾರಡು ಚಕ್ರರತ್ನ ಉದಯ ಆಪುಂಡು. ಈ ನೆನಪು ಒಂದು ಆ ಸಮಯ ಆದಿಪುಂಡು ಪಂಡ ಈ ನವರಾತ್ರಿ ಸಮಯನೇ ಆದಿಪುಂಡು. ಸೊ ದಿಗ್ವಿಜಯ ಯಾತ್ರೆಗೆ ಪೋಪೇರು ಭರತ ಚಕ್ರವರ್ತಿ ಭರತ ಬಾಹುಬಲಿಗೆ ಯುದ್ಧ ಪೂರ ಆಪುಂಡು ಇಂಚಿತ್ನ ಸಂಗತಿಲು ಬರ್ಪುನ ಪುರ ನಿಕ್ಲು ಹೆರಿತಾರೆ. ಸೊ ಆ ಒಂಜಿ ನೆನಪು ಎಂಕ್ಲು ನವರಾತ್ರಿ ದಪ್ಪಗ ಮಲ್ಪ. ಅಂಚನೆ ಶಾಸನ ದೇವತೆಲಾಯಿನ ಬ್ರಹ್ಮ, ಯಕ್ಷ, ಜ್ವಾಲಮಾಲಿನಿ, ಪದ್ಮಾವತಿ, ಕೂಷ್ಮಾಂಡಿನಿ ದೇವಿ ಮುಕ್ಲಿನ ಆರಾಧನೆ ಎಲ್ಲ ಈ ಸಮಯಡು ನಡಪುಂಡು. ಈ ಸಮಯ ಬೊಕ್ಕ ಜೈನೇರು ಶ್ರಾವಕಿಯರು ದೇವರಿಗೆ ಅರ್ಚನೆ ವ್ರತ ನೋಂಪಿಲೇನು ಪುರ ಮಲ್ಪೇರು. ಬೊಕ್ಕೊಂಜಿ ಲಲಿತ ಪಂಚಮಿ ಪಂಡದ ಬರ್ಪುಂಡು. ಒಂದು ನವರಾತ್ರಿ ದಪ್ಪಗ ಬರ್ಪುನಂಚಿತ್ತನ ಲಲಿತ ಪಂಚಮಿಡು ಜಿನವಾಣಿ ಪೂಜೆನ ಮಲ್ಪೇರು. ಬೊಕ್ಕ ಜೀವದಯಾಷ್ಟಮಿ ಪಂಡದ ಮುಖ್ಯವಾಯಿನ ಭಾರಿ ಪ್ರಮುಖವಾಯಿನ ಒಂಚಿ ಎಂಚಿನ ವಾರ್ಷಿಕ ಪರ್ವ ಅಂದೆ ಪನುಲಿ. ಜೀವಹಿಂಸ ನಡಪರವಲ್ಲಿ ಪನ್ಪುನ ಉದ್ದೇಶನ ಈ ಪರ್ವದ ತಿರ್ಲು. ಜೀವದಯಾಷ್ಟಮಿ ದಾನಿ ಶ್ರಾವಕಿಯರು ನೋಂಪು ಪತ್ವೇರು. ಜೀವದಯಾಷ್ಟಮಿ ನೋಂಪು ಒಂದು ಪಂಡದು ಮಲ್ಪೇರು. ಆನೆ ಉಪವಾಸ ಇಪ್ಪೇರು. ಇಜ್ಜಿನ ಒಪ್ಪುರ್ತು ಒಂದು ಪಂಡು ಮಲ್ಪೇರು. ಕೆಲವರು ಬಜ್ಜಿ ಫಲಾರಡು ಇಪ್ಪೇರು. ಇಂಚಿತ್ತನ ಕಟ್ಟಲು ಪುರಪುಂಡು ಪಂಡ ಅಕ್ಲ ಶಕ್ತಿಯಾನುಸಾರ ಅಕ್ಲು ಮಲ್ಪುನೆ. ಅಂಚನೆ ಜೀವದಯಾಷ್ಟಮಿ ದಾನಿ 17 ಬಸದಿಲೆನ ದರ್ಶನ ಮಲ್ಪುನ ಕ್ರಮಲ ಉಂಡು. ಬೆದ್ರಾಪುರ ನಿಕ್ಲೇಪುರ ಗೊತ್ತಿತ್ಲೇಕ ಜೈನ ಕಾಶಿ ನಡ್ಪೆ ಪಂಡ ಮುಟ್ಟ 17 ಬಸ್ತಿಲುಲ್ಲ ಅಪಗ ಜೈನೇರ್ನ ಸಂಖ್ಯೆ ಮೂಲು ಹೆಚ್ಚಿಲ ಇಪ್ಪುಂಡು. ಆ ಸಂದರ್ಭಡ್ ಪಂಡ ಭೇಟಿ ಕೊರ್ಪುನ ಯಾತ್ರಾರ್ಥಿಲ್ನ ಸಂಖ್ಯೆ ಎಲ್ಲ ಹೆಚ್ಚಿಗೆ ಇಪ್ಪುಂಡು. ಬೊಕ್ಕ ಜೀವದಯಾಷ್ಟಮಿ ಪಂಡ ಬೇತೆ ಧರ್ಮಲ ಇಟ್ಪುಡ ದುರ್ಗಾಷ್ಟಮಿ ಪಂಡದ ಮಲ್ಪೆರ್ ಐಟ್ ಬಲಿ ಇತ್ತನು ದುರ್ಗಾಷ್ಟಮಿಡು. ಅವು ಬಲಿ ಅವರ ಬಲಿ ಪನ್ಪುನ ಉದ್ದೇಶಗ್ ಜೈನ ಧರ್ಮಡ್ ಜೀವದಯಾಷ್ಟಮಿ ಆಂಡು ಪಂಡದ ಅಂಚಲ ಒಂಜಿ ಕಡೆಟ್ ಉಲ್ಲೇಖ ಉಂಡು. ಬೊಕ್ಕೊಂಜಿ ಮುಖ್ಯವಾಯಿನ ಪಂಡ ಆಯುಧ ಪೂಜೆ ನವರಾತ್ರಿ ಸಮಯ ಬರ್ಪುನಂಚಿತ್ನ ಆಯುಧ ಪೂಜೆ ದಾನಿ ವಸ್ತ್ರ ವಾಹನ ಯಂತ್ರೋಪಕರಣ ಒಂದಿತ್ತು ಪೂಜೆ ಮಲ್ಪನ ಕ್ರಮಲ ಉಂಡು. ಅವೇ ಭರತ ಚಕ್ರವರ್ತಿಗೆ ಆಯುಧ ಶಾಲೆಡ್ ಚಕ್ರರತ್ನ ಎಂಚ ಬತ್ತಿತ್ತುಂಡು. ಆ ಸಂತೋಷಗ ಭರತ ಚಕ್ರವರ್ತಿ ಶಸ್ತ್ರಾಸ್ತ್ರಲ್ಲೇನು ಪೂರ ಪೂಜೆ ಮಲ್ತೇರಿಗೆ ಆ ಸಮಯ ಪೂಜೆ ಮಲ್ತೇರಿಗೆ ಆಯುಧ ಪೂಜೆ ಮಲ್ತೇರಿಗೆ. ಸೊ ಆ ನೆನಪುಗು ಆಯುಧ ಪೂಜೆ ಮಲ್ಪುನಂಚಿತ್ನ ಕ್ರಮ ಜೈನರೆಡ್ಲ ಉಂಟು. ಪಂಡ ಇಂಕ್ಲು ಪೂರ ವಾಹನ ಲಿಪ್ಪುವ ಪಂಡ ಎಂಚಿತ್ನ ವ್ಯಾವಹಾರಿಕವಾದ ಎಂಚಿನ ಪೂರ ವಸ್ತುಲೇನ ಗಳಿಸುವನು ಅವೆತ್ತು ಪೂಜೆ ಮಲ್ಪುನಂಚಿತ್ತಿನ ಕಟ್ಟುಂಡು. ಆಯ್ಬಕ್ಕ ಅನಂತ ನೋಂಪಿ ಇಂದ ಪಂಡದ ಬರ್ಪುಂಡು ವಾರ್ಷಿಕವಾದ ಬರ್ಪುನೆ ಅನಂತ ನೋಂಪಿನ್ಲ ಪತ್ವೇರ. ದೀಪಾವಳಿ ದಪ್ಪಗ ಮುಖ್ಯವಾಯಿನ ಪರ್ವ ಪಂಡ ಬೇತೆ ಆಚರಣೆಲು ಪುರ ಕೆಲವು ಹಿಂದೂ ಧರ್ಮಡ್ ಇತ್ತನ ಆಚರಣೆಲೆ ಉಂಡು. ನೆಟ್ಟು ವಿಶೇಷವಾದ ರಕ್ಷಾವಳಿ ಪಂಡದ ಜೈನ ಧರ್ಮಡು ಮಲ್ಪೇರು. ಜೈನ ಧರ್ಮದ 24ನೇ ತೀರ್ಥಂಕರಾಯನ ಮಹಾವೀರ್ಯರು ಮೋಕ್ಷ ಪಡೆಯಿನ ನೆನಪುಗಾದ ಈ ಪರ್ವದ ಆಚರಣೆ ಮಲ್ಪೇರು. ಈ ಪರ್ವಗ್ ಮಹಾವೀರ ನಿರ್ವಾಣ ಮಹೋತ್ಸವ ಅಂದಲ ಪನ್ಪೇರು. ಈಚಿನ ವೀರ ನಿರ್ವಾಣ ಪರ್ವ ಅಂದಲ ಪನ್ಪೇರು. ಕಾರ್ತಿಕ ಬಹುಳ ಚತುರ್ದಶಿ ರಾತ್ರಿ ಮುಗಿಯೊಂದು ಪುಲ್ಯಕ್ಕೆಲ ಅನಗ ಮಹಾವೀರ್ಯರ ನಿರ್ವಾಣ ಪುಂಡು. ಶಾಲಿವಾಹನ ಶಕಿತ ಒಂದು ಕಾಲಮಾನತ ಲೆಕ್ಕ ನೆತ್ತಗಣ ನೀಡು ಆದರಡು ಒಂದು ಅಶ್ವಿಜ ಬಹುಳ ಚತುರ್ದಶಿ ಕರಿದು ಪುಲ್ಯಕ್ಕೆಲದ ಸಮಯಡು ಕೂಡ್ದು ಬರ್ಪುಂಡು. ಮಹಾವೀರ್ಯರ ಸತ್ಯ ಅಹಿಂಸೆ ಆರಿನ ಸಂದೇಶಲೆಡ್ದು ಲೋಕದ ಕತ್ತಲೆಯನ್ನು ದೂರ ಮಲ್ತಿನ ಸಂಕೇತವಾದ ದೀಪಾವಳಿ ಪರ್ವದ ಆಚರಣೆ ನಡಪುಂಡು. ಬಸದಿಲೆಡ ಮಹಾವೀರ ತೀರ್ಥಂಕರರಿಗೆ ಪಂಚಾಮೃತ ಅಭಿಷೇಕ ನಡಪವೇರು. ದಾನ ಕೊರ್ಪೇರು ಉತ್ಸವಲೇನು ಮಲ್ಪೇರು. ಒರ್ಪು ಉಣಸು ಮಲ್ಪನ ಕ್ರಮಲ ಉಂಡು. ಮಹಾವೀರ ಶಕ್ಕೆ ಪಂಡ ಮಹಾವೀರರು ಮೋಕ್ಷ ಕಲ್ಯಾಣ ಆಯಿ ಬೊಕ್ಕ ಜೈನರೆಡು ಕಾಲಮಾನ ಬೊಕ್ಕ ಮದ್ಮೆದ ಕಾಕಜಿ ಪಡ್ ಇಂಚಿತ್ನ ಪ್ರತಿಯೊಂಜೆಟ್ಲ ಓವೇ ಧಾರ್ಮಿಕ ಕಾರ್ಯಲ ಅವಡು ಶಾಲಿವಾಹನ ಶಕ ಇಂಚಿತ್ನ ಪೂರ ಹಿಂದೂ ಧರ್ಮ ಲೆಡ್ ಬತ್ತಂಡ ಜೈನ ಧರ್ಮ ಎಂಕ್ಲು ಮುಖ್ಯವಾದ ಮಹತ್ವ ಕೊರ್ಪನೆ ಮಹಾವೀರ ಶಕ್ಕೆ ಅಂದ ಅಂಚ
ಮಹಾವೀರ ಶಕೆ ಎಂದು ಪಂಡದು ಒಂದಿಟ್ಟು ಬರ್ಪುಂಡು. ಮೊಕ್ಕೊಂಜಿ ಜಿನರಾತ್ರಿ ಪಂಡದು ಪಂಡ ಮಾಘ ಮಾಸ ಬಹುಳ ಚತುರ್ದಶಿ ದಾನಿ ವೃಷಭ ತೀರ್ಥಂಕರ ನಿರ್ವಾಣ ಆಯ್ನ ದಿನ ಆನಿ ಪುಲ್ಯಕ್ಕಲೆಗ ಆರು ಕಾಯಿ ಬುಡ್ದು ಮುಕ್ತಿ ಪಡೆಯೊಂಡು ಪನ್ಪುನ ಹಿನ್ನೆಲೆಡ್ ಜಿನರಾತ್ರಿ ಆಚರಣೆ ನಡಪುಂಡು. ಬಸದಿಲೆಡ್ ಬಿಂಬೋಗ ಅಭಿಷೇಕ ಮಲ್ತು ಉತ್ಸವ ನಡಪುಂಡು. ಚತುರ್ವಿಧ ದಾನ 4 ವಿಧದ ದಾನ, ಶಾಸ್ತ್ರ ಗ್ರಂಥ ಪಠಣ, ವ್ರತಾಚರಣೆ ಪೂರ ನಡಪುಂಡು. ನಾನು ಮುಖ್ಯವಾದ ಆಚರಣೆಲಿಗೆ ಬಂದಾಗ ಜೀವನ ವರ್ತನ ಪಂಡದು ನಮ್ಮ ಸಾಮಾನ್ಯವಾದ ಪನ್ಪ ಎಂಕ್ಲ ಜೈನ 2 ಜೀವನ ಸಂಸ್ಕಾರಲ್ಲಿ ಜನ ಷೋಡಶ ಸಂಸ್ಕಾರಲು ಪಂಡದು ಪನ್ಪ. ಸೊ ಷೋಡಶ ಸಂಸ್ಕಾರದ ಬಗ್ಗೆ ತೂಪಿನ ಗರ್ಭದಾನ, ಪ್ರಮೋದ, ಪುಂಸವನ, ಸೀಮಂತ, ಜಾತಕರ್ಮ, ನಾಮಕರ್ಮ, ಉಪವೇಶನ, ಅನ್ನಪ್ರಾಶನ, ಗಮನ, ಚೌಲ, ಅಕ್ಷರಾಭ್ಯಾಸ, ಪುಸ್ತಕ ಗ್ರಹಣ, ಉಪನಯನ, ಸಮಾವರ್ತನ, ವಿವಾಹ, ಸಮಾಧಿ ಮರಣ ಪಂಡದು 14 ವಿಧಿಕ್ಕುಲು ಜನ 14 ಷೋಡಶ ಕ್ರಿಯೆಲು ಜೈನ ಧರ್ಮಡ್ ಬರ್ಪುಂಡು. ಕೆಲವೊಂಜ ನ್ಯಾನ್ ಮೂಲ ಹೆಚ್ಚು ಸೇರಿಸಾದೆ ಬೇತ ಮರಣದ ವಿಧಿಕ್ಕುಲು ಎಂಚ ಬರ್ಪುಂಡು ಪನ್ಪುನೇನ ನಾ ಸೇರ್ಸಾದೆ. ನೆಟ್ ಗರ್ಭದಾನಡು ಕಂಡೆನು ಬುಡದು ಒಟ್ಟು ಸೇರಿನ ಸಂದರ್ಭ ನಡಪನ ಚಿತ್ನ ಕ್ರಿಯೆ ಹಿಡಿದು ದುಂಬು ಪ್ರಮೋದ ಇಂಚಿತ್ನ ಕೆಲವು ವಿಚಾರ ಎಲ್ಲ ಬರ್ಪುಂಡು. ಈ ಹಂತಡು ನಾಗಬಲಿ ಶಾಸ್ತ್ರ ಪನ್ಪುನ ವಿಧಿ ಮಲ್ಪೇರು. ಜೈನರೆಡ್ಲ ನಾಗನು ಸಂತಾನ ದೇವತೆ ಪನ್ಪೇರು. ವರ್ತಮಾನ ಕಾಲದ 23ನೇ ತೀರ್ಥಂಕರಾಯನ ಪಾರ್ಶ್ವನಾಥ ಸ್ವಾಮಿನ ಯಕ್ಷಧರಣೇಂದ್ರ ಬೊಕ್ಕ ಯಕ್ಷಿ ಪದ್ಮಾವತಿ ದೇವಿ ನಾಗಲೋಕದಕ್ಕಲು ಪನ್ಪುನ ನಂಬಿಕೆ ಉಂಡು. ಮೊಕ್ಲು ನಾಗಗೆ ಸಂಬಂಧಿಸ ಆಯ್ನ ಆರಾಧನೆಡು ಮುಖ್ಯ ಆಪೇರು. ನಾಗಬಲಿ ಶಾಸ್ತ್ರನು ಆಣನ ಅಪ್ಪೆಲ ಪೊಣ್ಣನ ಅಪ್ಪೆಲ ಸೇರ್ದು ಮಲ್ಪುನವು. ಪಂಚವರ್ಣದ ಮಂಡಲ ಪಾಡ್ದು ಕೆಲವು ವಿಧಿ ಸೊ ಕಂಡೇನು ಬಡಿದು ಬೊಕ್ಕ ಒಟ್ಟುಗುಂತದ್ದು ಕೆಲವು ವಿಧಿಗಳೇನು ಪುರ ನಡಪಾವಿರ. ಇಂದ್ರರು ಈ ಕ್ರಿಯೆಲೇನು ಪುರ ನಡಪದು ಕೊರ್ಪೇರು. ಏನ್ ಪಂಡೆ ಪ್ರಮೋದ ಪಣ್ಪುನಂಚಿತ್ನ ಕ್ರಿಯೆ ಪಂಡದು ಗಂಡ ಕಂಡೆನು ಬುಡಿ ಸಂಪರ್ಕ ಅವರ ದುಂಬು ಆಕ್ಲು ಎಂಚ ಪರಸ್ಪರ ಪ್ರೀತಿಡು ವ್ಯವಹಾರ ಮಲ್ಪೋಡು ಈ ರೀತಿದ ಒಂಜಿ ಕಟ್ ವಿಧಿ ಜೈನ ಧರ್ಮಡು ಉಂಟು. ಒಂದಿನ ಪ್ರಮೋದ ಅಂದ ಪನ್ಪೇರೆ ಪಂಡ ಇಂಚ ಮಲ್ಪನೇಡ್ದವರ ಪುಟ್ಟನ ಬಲಿದಾಲ್ ತೊಂದರೆ ಅವಲಿ ಅವರ ಬಲ್ಲಿ ಪನ್ಪುನ ಆಶಯ ಉಂಡು. ಈ ಸಂದರ್ಭ ಪುಟ್ಟನ ಬಾಲೆ ಎಂಚ ಇಪ್ಪೋಡು ಪನ್ಪುನ ಸಂಕಲ್ಪನು ದಂಪತಿಲು ಮಲ್ಪೋಡಾಪುಂಡು. ಪಂಡ ಜಿನಕ್ಕುಲ ಗುಣಕ್ಕುಲು ಬರೋಡು ಇಂಚಿತ್ತಿನ ಕೆಲವು ಸಂಕಲ್ಪಲ ಪೂರ ಅಕ್ಲು ಮಲ್ಪೇರು. ఒక బాలిಗೆ ತೀರ್ಥಂಕರನ ಪದವಿಗೂ ಏರ್ಲ ತ್ರಿಕಾಲ ಜಾನಿ ಆವೋಡು ಈ ఒక ಮೂಜಿರತ್ನಲಿಗೆ ಈ ಸ್ವಾಮಿ ಆವೋಡು ಇಂಚಿತ್ತಿನ ಪಂಡ ಬಾಲೆ ಜಿನ ಪದವಿಗೆ ಏರೋಡು ಪಂಪುನ ಆಶಯಲಿನ ಆ ದಂಪತಿಲು ಪಂಡ ಈ ಒಂಜಿ ವಿಧಿಟ್ಟು ಅಕ್ಲು ಎನ್ನುವೇರು. ಅಂಚನೆ ಪುಂಸವನ ಕ್ರಿಯೆ ಪಂಡದು ಬರ್ಪುಂಡು. ಪುಂಸವನ ಪಂಡ ಒಂದು ಬಂಜಿನಾಲೆಗೆ 5 ತಿಂಗಳು ನಡಪುನಾಗ ಮಲ್ಪುನಂಚಿತ್ನ ವಿಧಿ. ಪುಂಸವನ ಪಂಡ ಎಡ್ಡೆ ಸಂತಾನಗಾದ ಬಂಜಿನಾಲೆಗೆ ಮಲ್ಪುನ ಒಂಜಿ ಸಂಸ್ಕಾರ. ಒಂದಿನ ಗರ್ಭಶೋಧನ ಅಂದೆಲ್ಲ ಪನ್ಬೀರ್. ಒಂದು ಮುಖ್ಯವಾದ ಮಸ್ತಕಾಭಿಷೇಕ ಅನ್ನಾಗ ಈ ವಿಧಿಕ್ಲೆನ್ನು ಪುರನಿಕ್ಲು ಗಮನಿಸಾವಲಿ ಜಿನ ಬಾಲಕನ ಅಪ್ಪೆಗೆ ಮಲ್ಪೆರತ್ತ ಅಂಜ ಗರ್ಭಶೋಧನ ಇಂಚಿತ್ನ ಪುರ ದೇವೇಂದ್ರ ಪುರ ಬತ್ತದು ಮಲ್ಪುನಂಚಿತ್ನ ಆ ಒಂಜಿ ವಿಶೇಷ ಕ್ರಿಯೆಕ್ಲೇನು ಮಸ್ತಕಾಭಿಷೇಕದ ಸಂದರ್ಭಡ್ಲ ನಮ್ಮ ಗಮನಿಸಾವಲಿ ಸಾರ್ವಜನಿಕವಾದ ಬಂಜಿನಾಲೆಗೆ ಗರ್ಭವನ್ನು ಶುದ್ಧ ಮಲ್ಪುನಂಚಿತ್ನ ಪ್ರಕ್ರಿಯೆ ಒಂದು. ಈ ಸಮಯಡ್ ಬಂಜಿನಾಲೆಗೆ ಕೆಲವು ಕಷಾಯಲೆನ ಪರ್ರಗು ಕೊರ್ಪೇರು. ಈ ಕ್ರಿಯೆ ಹಿಡಿದು ಮಾನಸಿಕ ಬೊಕ್ಕ ದೈಹಿಕವಾದ ಬಂಜಿನಾಲ ಆರೋಗ್ಯಡ ಇಪ್ಪಡು ಪನ್ಪುನೇಕ ಸಲದು ಮಲ್ಪುನಂಚಿತ್ನ ಕ್ರಿಯೆ. ದಂಪತಿಲು ಮೀದು ಮಡಿಕುಂಟು ಹುತ್ತೊಂದು ಹೋಮ ವಿಧಿಟ್ಟು ಪುರ ಪಾಲು ಪಡಿಪೇರು. ಬೊಕ್ಕ ಸೀಮಂತ ವಿಧಿ ಬಂಜಿನಾಲೆಗೆ 7 ತಿಂಗಳ ಅನ್ನಗ ಸುರುಟು 12 ದಿನ ಪುಂಜನಂದ ದೀಪ ಪಂಡದು ಶುರು ಮಲ್ಪೇರೆ. ಪಂಡ 7 ತಿಂಗಳ ಅವರ ಒಂಜಿ 12 ದಿನ ತುಂಬ ನಂದ ದೀಪ ಶುರು ಮಲ್ಪೇರು. ಬೊಕ್ಕ ಬಂಜಿನಾಲಿನ ನಾಮ ನಕ್ಷತ್ರ ಪಡೊಂದು ಗ್ರಹದೋಷ ಕರಿಯರ ಸಲದು ನವಧಾನ್ಯ ತರ್ಪಣೆ ಮಲ್ಪೇರು. ಶಾಂತಿ ರಕ್ಷಾರ್ಥ ಅಂದು ನೆಕ್ ಪನ್ಪೇರು. ಈ ಸಂದರ್ಭಡು ಕರ್ಮದಹನ ಯಂತ್ರ ಕರ್ಮದಹನ ಆರಾಧನೆ ಕರಿಸರ್ತಿದ ಒಂಜಿ ವೆಬಿನಾರ್ಡ್ ಪಂಡಿತೆ ಆರಾಧನೆ ಬಗ್ಗೆ ಇಟ್ಟು ಬೊಕ್ಕ ಗರ್ಭರಕ್ಷ ಯಂತ್ರ ಆರಾಧನೆ ದಾಲ ತೊಂದರೆ ಅವರ ಬಲ್ಲಿ ಪಂಡದು ಅವೇ ಬೊಕ್ಕ ಸಾಮಾನ್ಯವಾದ ಸೀಮಂತ ವಿಧಿ ಟೆನ್ಷನ್ ಹಾಕೊಂಡು ಮುತ್ತೈದೆಲ್ ಪುರ ಸೇರೊಂದು ಸೇಸದರಿ ಪಾಡುನೆ ಆರತಿ ಮಲ್ಪುನೆ ಬೊಕ್ಕ ಕಂಡೆನಿ ಉದುಂಬರ ಚೂರ್ಣ ಮಂಗಲ ಕಲಶದ ನೀರಿನ ದರ್ಬೆ ಕೂರ್ಚೆಡ್ ಬಂಜಿನಲ್ಲ ಬಂಜಿಗೆ ಹಲ್ಪುನಂಚಿತ್ನ ಪನಿಪುನಂಚಿತ್ನ ಸೀಮಂತದ ದಿನ ಕಲಿಕುಂಡ ಆರಾಧನೆ ಗರ್ಭರ ರಕ್ಷಾರಾಧನೆ ಬೊಕ್ಕ ನವಗ್ರಹ ಶಾಂತಿ ಇಂಚಿತ್ನ ವಿಧಿಕ್ಲು ಪುರ ನಡಪುಂಡು. ಬೊಕ್ಕ ವರ್ಪುನಂಚಿತ್ನ ಷೋಡಶ ಕರ್ಮ ವಿಧಿ ಪಂಡ ಜಾತ ಕರ್ಮ ವಿಧಿ. ಬಾಲಿ ಪುಟ್ಟಿ ಕೂಡ್ಲೆ ಬಾಲಿದ ಪೂವಲ್ದ ಬೂರನ್ನು ಕತ್ತೆರ್ದು ಪೆದ್ಮೆದಿ ಕೋಣೆನು ಅಂಬಿ ಪಾಡ್ದು ಶುದ್ಧ ಮಲ್ತದು ಅಪ್ಪೆ ಬಾಲೆನು ಮೀಪಾವೇರು. ಬಾಲಿದ ಅಮ್ಮೆ ಬಂಗಾರ ಇಜ್ಜಿನಂಡ ಬೊಳ್ಳಿದ ಚಮಚಡು ಪೇರನೈ ಸಕ್ಕರೆ ಕಲತದು ಬಾಲಿದ ಬಾಯಿಗೆ ಪಾಡ್ವೇರು. ಬ್ರಹ್ಮ ಕ್ಷತ್ರಿಯ ವೈಶ್ಯ ವರ್ಗದಕ್ಲೆಗ್ 10, 12, 14 ಇಂಚ ದಿನತ್ತ ಸೂತ್ಕೆ ಪಂಡ ಜೈನ ಧರ್ಮಡು ಮೂಜಿ ವರ್ಗಲುಂಡು ಪಂಡೆ ಬ್ರಹ್ಮ ಕ್ಷತ್ರಿಯ ವೈಶ್ಯ ಪಂಡದು ಕರಿಸರ್ತಿ ಪಂಡಿತ್ತೆ ತ್ರೈವರ್ಣ ಪದ್ಧತಿ ಜೈನ ಧರ್ಮಡು ಉಂಡು ಪಂಡದು.
ಸೊ ಸೂತಕಲ ಆ ಒಂಜಿ ವರ್ಗಗ್ ಅನುಗುಣವಾದ 10 14 14 ಇಪ್ಪುಂಡು. ಈ ಸಮಯಡು ಆ ಶುಭ ಕಾರ್ಯಲ ಮಲ್ಪರ ಬಲ್ಲಿ ಪಂಡದುಂಡು. ಸೂತಗ ಕರಿತದು ಕುಂಟು ಉಸಿರೆ ಹೋಯ್ತು ಶುದ್ಧ ಮಲ್ತದು ಹೋಮ ಮಲ್ಪೇರೆ. ಪೆದ್ಮೆದಿ ಕೋಣೆನು ಮಡ್ಡಿಲೆರೆ ಪೊಂಜು ಶುದ್ಧ ಮಲ್ಪನ ಕ್ರಮ ಉಂಡು. ಪೆದ್ಮೆದಿ ಸೂತಕ ಕರಿದು ಮೀದು ಬನ್ನಗ ತಾರಿ ಮರತ ಮಡಲದ ಕೊಡೆಲ ಗೆಜ್ಜೆಗತ್ತಿಲ ಪತ್ತೊಂದು ವರ್ಪುನ ಕ್ರಮ ಉಂಡು. ಇತ್ತೇ ಗೊತ್ತಿಜ್ಜೆ ಎಂಕ ಗೊತ್ತಿತ್ಲೆಕ ಎಂಜಪುರ ಮಲ್ಪೇರು ಪಂಡದು ಬೆಟ್ಟ ಒಂದು ವಿಧಿಕ್ಕುಲು ಇಂಚ ಉಂಡು ಮಾತ್ರ. ಇಲ್ಲಗ ಬತ್ತಿನ ಬಾಲೆಗೆ ಗಂಧೋದಕ ಪಾಡ್ದು ಇಂದ್ರೇರ ಆಶೀರ್ವಾದ ಮಲ್ಪೇರು ಬೊಕ ಸೀಪೆದ ಉಣಸ್ ಮಲ್ಪುನಂಚಿತ್ನ ಕ್ರಮ. ಮಧ್ಯಾಹ್ನ ನಾಮಕರಣ ವಿಧಿ ಪಂಡದ ನಡಪುಂಡು. ಬಾಲೆ ಪುಟ್ಟದು 12ನೇ ದಿನಕ್ಕೂ ಬಾಲೆಗೆ ಪುದರ್ ದೀಪೇರು ಬಸ್ತಿಡು ಪೂಜಾ ಅಭಿಷೇಕ ಮಲ್ಪಾದು ಇಂದ್ರೆರೆಡ ಹೋಮ ಮಲ್ಪಾವೇರು. ಬೊಕ್ಕ ಬಾಲೆದ ಅಮ್ಮೇರು ಬೊಕ್ಕ ಮುತ್ತೈದೆ ಪೊಂಚನಕ್ಲು ಬಾಲೆಗೆ ಪೇರಿನೈ ಸಕ್ಕರೆ ಮೊರೆತ ಹಿಂಪಾವೇರು. ಸೊ ಇಂದ್ರ ಹರಿವಾಣಡು ಬೊಳಂತ ಅರಿಪಾಡ್ದು ಬಾಲಿದ ಪುದರ್ ಬರೆದು ಹರಿವಾಣನ್ ದೇವರದು ದೀಪೇರು. ಬಾಲಿದ ಅಮ್ಮೇರು ಬಾಲಿದಕ್ಕೆ ಬಿಟ್ಟು ಮೂಜಿ ಸರ್ತಿ ಪುದರ್ ಪಂಡದು ಬೊಕ್ಕ ಜೋರಾದು ಪೂರ ಜನಕ್ಕೇನ್ ಬಿಲೆಕ್ಕ ಪನ್ನುಡು. ಬೊಕ್ಕ ತೊಟ್ಟಿಲಗ ಕುಂಟು ಪಾಡ್ದು ಸಿಂಗಾರ ಮಲ್ತದು ಬಾಲೆಲ್ಲ ಒಂಜಿ ಗುಂಡು ಕಲ್ಲೆಲ್ಲ ಕುಂಟು ಪಾಡ್ದು ಬಂಗಾರದ ಸರ ಪಾಡ್ದು ಮುತ್ತೈದೆರ್ಲ ಎದುರು ಬದರಾದು ತೊಟ್ಟಿಲ್ದ ಮಿತ್ತು ಬೊಕ್ಕ ಹಿರ್ತ್ ಮೂಜಿ ಸರ್ತಿ ಪ್ರದಕ್ಷಿಣೆ ಮಲ್ತದು ಬಾಲೆ ಬೊಕ್ಕ ಗುಂಡು ಕಲ್ಲನ್ನು ಒಟ್ಟಿಗೆ ಹೊಟ್ಟಿಳು ಜರ್ಪುಡಾವೇರು. ಬೊಕ್ಕ ಹತ್ತಿನ ಬೆನ್ನೆರ್ಲು ಪುರ ಬಾಲೆಗೆ ಆಶೀರ್ವಾದ ಮಲ್ತದು ಹೊಟ್ಲು ತೂಗ್ವೇರು. ಬೊಕ್ಕ ಸಮ್ಮನದ ಒಣಸ ನಡಪುಂಡು ಇಂದ್ರರಿಗೆ ದಾನ ದಕ್ಷಿಣೆ ಕೊರ್ಪೇರು. ಬೊಕ್ಕ ಒಂಜಿ ಕರ್ಣನಾಸ ಛೇದನ ಕ್ರಿಯೆ ಪಂಡದ ನಡಪುಂಡು. ಬಾಲೆ ಹೊಟ್ಲು ದನಿಯ ನಡಪುಂಡು. ಆಣು ಬಾಲೆಗೆ ಕೆಬಿ ಬೊಕ್ಕ ಪೊಂಡು ಬಾಲೆಗಂಡ ಕೆಬಿ ಮುಂಕು ರಡ್ಡಲ ಹೊಚ್ಚಾವೇರು. ಆನಿದಾನಿ ಬಂಗಾರ ಪಾಡ್ದು ಆಶೀರ್ವಾದಲ ಮಲ್ಪೇರು. ಬೊಕ್ಕ ಬಹಿರಿಯಾನ ವಿಧಿ ಪಂಡದ ಬರ್ಪುಂಡು. ಬಾಲೆಗೆ ಮೂಜಿ ತಿಂಗಳ ಆನೆಟ ಅಪ್ಪೆ ಬಾಲೆ ಇಲ್ಲದ ಪಿದಿ ಪೌರ ಬಲ್ಲಿ ಪಂಡದುಂಡು. ಮೂಜಿ ತಿಂಗಳ ಆಯ್ಬೊಕ್ಕ ಕಂಡೆನಿ ಬುಡಿದಿ ಮೀದು ಬಾಲೆನ ಮೀಪಾದು 2 ದಿನ ತಾನಿ ಬಸ್ತಿಗೆಲೆತ್ತೊಂದು ಪೋವಡು ದೇವರ ದರ್ಶನ ಮಲ್ಪಾವುಡು ಇಂದ್ರೆರಡ ಕ್ಷೀರಾಭಿಷೇಕ ಮಲ್ಪಾದು ಪ್ರಸಾದ ದಿತ್ತನೋಡು ಬೊಕ್ಕ ಇಲ್ಲೆಡ್ ಬತ್ತದು ಹೋಮ ಮಲ್ಪುಡು ಪನ್ಪುನ ಕಟ್ಟುಂಡು. ಉಪಾವೇಶನ ವಿಧಿ ಪಂಡದುಂಡು. ಬಾಲೆಗೆ 5 ತಿಂಗಳಾನಾಗ 2 ದಿನ ತಾನಿ ಮೀಪಾದು ಅಲಂಕಾರ ಮಲ್ತದು ಹೋಮ ಮಲ್ಪಾದು ಬಾಲಿನ ಪದ್ಮಾಸನಡು ಇಜಡ ಅಟ್ಟಪ್ಪೆಲ್ ಪಾಡ್ದು ಕುಲ್ಲಾವೇರು. ಮಲ್ಲಕುಲು ಬಾಲೆಗೆ ಸೇಸೆ ಪಾಡ್ದು ಆಶೀರ್ವಾದ ಮಲ್ಪೇರು. ಬೊಕ್ಕ ಒನಸ್ಸು ಉಪಚಾರ ದಾನ ದಕ್ಷಿಣೆ ಪುರ ನಡಪುಂಡು. ಅನ್ನಪ್ರಾಶನ ವಿಧಿ ಪಂಡದ ನಡಪುಂಡು. ಬಾಲೆಗೆ 7 ತಿಂಗಳಾನಾಗ 2 ದಿನ ತಾನಿ ಪೇರನುಪ್ಪು ಹಿಂಪಾವು ನಾವು ಅನ್ನಪ್ರಾಶನ ವಿಧಿ. ಇಂದ್ರೆರೆಡ ಹೋಮ ಮಲ್ಪದ ಆಜ್ಯಾಹುತಿ ಲವಂಗಾಹುತಿ ಸಮಿದೆ ನೆತ್ತಾಹುತಿ ಅನ್ನಾಹುತಿ ಬಾಲಿಡ ಮುಟ್ಟದ ಅರ್ಪಣೆ ಮಲ್ಪೋಡು. ಬಾಲಿನ ಅಪ್ಪೆ ಇಜಂಡ ಅಮ್ಮೆನ ತೊಡಿಟ್ಟು ಮೂಡ ಎಗೆದುರ ಅದು ಕುಲ್ಲಾವೇರು. ಇಂದ್ರೇರು ಮಂತ್ರ ಪಂಡದು ಪ್ರಸಾದನ ಬಾಲಿದ ಹರೆಕ್ ಹಲ್ಪೇರು. ಬೊಕ್ಕ ಉಣ್ಪುಲ್ಲ ಪೇರೆಲ್ಲ ಬಾಲೆಗೆ ಹಿಂಪಾವೇರು. ಹಿಂಪನಾಗ ಕೆಲವೊಂಜಿ ಶ್ಲೋಕಲ್ ಏನು ಪುರ ಪನ್ಪೇರು. ಅತಿಥಿ ಸತ್ಕಾರ ಪುರ ನಡಪುಂಡು. ಬೊಕ್ಕ ಗಮನ ವಿಧಿ ಪಂಡದು ಬರ್ಪುಂಡು. 9ನೇ ತಿಂಗಳಿಗೂ ಬಾಳೆ ಲಕ್ಕುದುಂತರ ಪ್ರಯತ್ನ ಮಲ್ಪುಂಡು. ಆ ಸಮಯದ ಎಡ್ಡೆ ವಾರ ನಕ್ಷತ್ರ ಬೊಕ್ಕ ಇನ್ ಹೂದು ಹೋಮ ಮಲ್ಪಾವೇರು. ದೇವ ಅಗ್ನಿ ಗುರು ಬ್ರಾಹ್ಮಣರು ಮೊಕ್ಕಲ ಸುತ್ತ ಪ್ರದಕ್ಷಿಣೆ ಅನುಕೂಲ ಆಪಿಲೆಕ್ಕ ಕುಂಟು ಪಾಡ್ದು ಆ ಉತ್ತರ ಗೆದುರಾದು ಬಾಲೆನು ಉಂತಾದು ರಡ್ಡುಪು ಗೆಲಡು ಪತ್ತೊಂದು ಬಲುತ್ತ ಕಾರಣ ದುಂಬು ದೀಪ ಅದು ನಡಪವರು ಪಂಡ ಬಾಲೆಗೆ ನಡಪುನ ಅಭ್ಯಾಸ ಮಲ್ಪುನ ಅಂಚಿತ್ನ ಅವಲ ದೇವ ಗುರು ಅಗ್ನಿ ಬ್ರಾಹ್ಮಣರ ನೆತ್ತ ಎದುರುಡೆ ನಡಪುಡು ಪಂಡದು ಅಂಚ ಪ್ರದಕ್ಷಿಣೆಯ ಆಕಾರಡಕ್ಲು ಪಜ್ಜೆ ದೀಪಾವೇರು. ಬಾಲೆಗಿಡ ಮಂತ್ರಪೂರಕವಾದ ಪನ್ನೊಂದು ಗಮನಾಭ್ಯಾಸ ಮಲ್ಪಾವೇರು. ಅವು ಆಯ್ಬಕ್ಕ 1 ವರ್ಷ ಆಯ್ಬಕ್ಕ ವರ್ಷವರ್ಧನ ಕ್ರಿಯಾ ಅಂದಲ ಮಲ್ಪೇರು. ಅನುಕೂಲ ಇತ್ನಕ್ಲು ಮಲ್ಪೇರು ಕೆಲವೇರ ಮಲ್ಪುಜೇರು. ಬೊಕ್ಕ ಚೌಲಂಗಿ ವಿಧಿ ಬಾಲೆಗ್ ಒಂಜಿ ಜನಡ 3ನೇ ವರ್ಷ ಅನ್ನಾಗ 2 ದಿನ ಹೂದೆಡ್ಡೆಗಳಿಗೆ ಇಡು ಕೂಜಲು ಕತ್ತೆರುವಿನ ಕ್ರಿಯೆ ಚೌಲಂಗಿ ವಿಧಿ. ಕೆಲವು ಕಟ್ಟುಕಟ್ಲೆಲು ಉಂಡು. ಬಾಲೆನ ಮೀಪದ ಹಸಮನೆಟ್ಟು ಅಪ್ಪೆನ ಜಕ್ಕೆಲೆಡು ಬಾಲೆನು ಕುಲ್ಲಾವೇರು. ಹೋಮಕುಂಡಗು ಪಡ್ಡಾಯಿ ದಿಕ್ಕಿಗೆ ಮೋರೆ ಮಲ್ತದ್ದು ಮೊಕ್ಲು ಕುಲ್ವೇರು. ಹೋಮಕುಂಡದ ಉತ್ತರಡು ಎಣ್ಣೆ ಗೋಧಿ ಬಾರು ಉರ್ದು ಗೋಮೂತ್ರ ಅಂಬಿ ಬೇತೆ ಬೇತೆ ಪಾತ್ರೆ ದಿಂಜಾದ ದೀಪೇರು. ಅಪ್ಪೆ ಅಮ್ಮೆನಕ್ಲು ಪೇರು ನೈ ನೀರು ಕಲತು ಒಂಜಿ ಪಾತ್ರೆಡು 25 ದರ್ಬೆದೀದು ಅಪ್ಪೆ ಬಾಲೆ ಕುಲುದಿನ ದಕ್ಷಿಣ ಭಾಗಡು ಕುಲ್ವೇರು. ಹೋಮದ ಪೂಜಾ ಆಯ್ ಕೂಡ್ಲೆ ಬಾಲಿದ ಹರೆಕ್ ಪೇರು ನೈ ಪಾಡ್ದು ನೀರು ಮುಟ್ಟಾದು ಪುಣ್ಯ ಕಲಶದ ನೀರಿನ ದರ್ಬೆಡು ಹಲ್ಪೇರು. ಬೊಕ್ಕ ಬಾಲಿದ ಅಮ್ಮೆ ಮೂಜಿ ದರ್ಬೆ ಕೂರ್ಜದ ಒಟ್ಟಗ ದತ್ತ ಕೈತ ಮೂಜಿ ಬೀರಲು ಹೊಡೆದು ಬಾಲಿದ ಹರೆತ್ತ ಬಲಭರಿತ ಕೂಜೆಲೆಯನ್ನು ಪತ್ತ ನೋಡು ಐಟ್ಟು ವಿಧಿ ಅಂಚಿನ ಪಂಡ ಮುಖ್ಯ ಬಲ ಆಯ್ಬುಕ್ಕ ಮಿತ್ತ ಆಯ್ಬುಕ್ಕ ಒಂದು 5 ಭಾಗಡು ಕೂಜೆಲ್ ಬುಡ್ಡು ಪಂಚ ಪರಮೇಶ್ಲೇನೆ ಎನ್ನೊಂದು ಮಲ್ಪುನಂಚಿತ್ನ ಒಂಜಿ ವಿಧಿಕ್ಕುಲು. ಉದಾಹರಣೆಗೆ ಒಂಜಿ ರಡ್ಡು ಪನ್ಪೆ ಐನೆಲ್ಲ ಪಣರ ಪೂಪುಜಿದ ಐ ಪಂಡ ದೀರ್ಘವಾದ ಪಂಡ ಅರ್ಥ ಆವಂದಿ ಸಂದರ್ಭಡ್ ಐಕ್ ಐತೆ ಬಲತ್ತ ಕೈಟ್ ಚಂದನ ಪಾಡ್ದಿನ ಕತ್ತೆರೆಡು ಇಂಚ ಪನ್ಪೇರು. ಇಂಚ ಪಂಡ ಅರ್ಹಂತೆರೇನ ಇನ್ನೊಂದು ಉಪನಯನ ಮುಂಡ ಭಾಗಿಭಾವ ಅಂತ ಪನ್ಪೇರು ಬಲತ್ತ ಕೂಜೆಲ್ ದೆಪ್ಪುನಗ ಅಂಚ ಪನ್ನೊಂದು ಕೂಜೆಲ್ನ ಕತ್ತೆರ್ವೇರು.
ಆ ವಾಯ್ ಬೊಕ್ಕ ರೆಡ್ಡನೆ ಬಗ್ಗದ ಕೂಜೆಲ್ಲ ದೆಪ್ಪುನಾಗ ಸಿದ್ದೇರೇನೆಂದು ಓಂ ನಮೋ ಸಿದ್ಧಾಣಂ ನಿರ್ಗಂತ ಮುಂಡ ಬಾಗಿ ಬವ ಪಂಡದ ಅಂಚ ಐನ ಕಡಿಟ್ಟು ದೆಪ್ಪುನಾಗಲ ಒಂಚೊಂಜಿ ಒಂದೇನ್ ಪಂಪೇರು ಈಗಿನ ಜಾಗದ ದೆಪ್ಪುನಾಗ ಆ ಪರಿಷ್ಕ್ರಮಣ ಮುಂಡ ಬಾಗಿ ಬವ ಅಂತ ಪಂಡದ ಇಂಚ ವಿಧಿಕ್ಕಲು ಪುರ ಉಂಡು ಒಂದು ಚೌಲಂಗಿ ವಿಧಿ ಅಂದ್ ದೀರ್ಘವಾದ ಪಂಡ್ರ ಪೂಪುಜಿ ಸಮಯ ಇಜ್ಜನ್ ಹಿಡ್ದವರ ಅಂಚನೆ ಅಕ್ಷರಾಭ್ಯಾಸ ಪಂಡು ಬರ್ಪುಂಡು ಬಾಲೆಗ್ 5 ವರ್ಷ ಅನ್ನಗ ಬಸ್ತಿಗ್ಲೆ ತಂದು ಪೋದು ಅಭಿಷೇಕ ಮಲ್ತದು ಪಂಚ ಪರಮೇಶ್ವರಿಲೆನ ಪೂಜೆ ಮಲ್ತದು ಸರಸ್ವತಿ ಗುರು ಪೂಜೆ ಮಲ್ಪಾವಡು ಒಂಜಿ ಹರಿವಾಣಡು ಒಳಂತರಿ ದೀದು ದೇವರಡ ಪ್ರಾರ್ಥನೆ ಮಾಡ್ಕೊಂಡು ಅಮ್ಮೆ ಬಾಲಿದ ಬಲಕೈ ಪತ್ತೊಂದು ತೋರು ಬಿರೇಲಡು ಪತ್ತೊಂದು ಹರಿವಾಣಡು ಓಂ ಅಂದ್ ಬರೆಪಾವಿರು ಇಂಚ ಬರೆಪಾನಾಗ ಅಕ್ಷರಾಭ್ಯಾಸದ ಮಂತ್ರನ ಪಂಪೇರು ಬೊಕ್ಕ ಪುಸ್ತಕ ಗ್ರಹಣ ಪಂಪನ ವಿಧಿ ಉಂಡು ಅಕ್ಷರಾಭ್ಯಾಸ ಆಯ್ ಬೊಕ್ಕ ಅಮರಕೋಶ ನಿಘಂಟು ಛಂದಸ್ಸು ಗಣಿತ ಅಲಂಕಾರ ವ್ಯಾಕರಣ ಗ್ರಂಥಲೆನ ಪಾಟಲೆನ ಗುರುಕುಲೆಡ ಪನ್ಪಾವುಡು ಒಂದು ಶಾಸ್ತ್ರೋಕ್ತವಾಯಿನಂಚಿನ ವಿಧಿ ಅಂಚನೆ ಉಪನಯನ ಪಂಡದುಂಡು ಉಪನಯನ ಪಂಡ ರೆಡ್ಡನೆ ಕಣ್ಣಂದು ಪಣ್ಪೇರು ಆತ್ಮಗು ಎಡ್ಡ ಅಪನ ಸಂಸ್ಕಾರದ ಕಣ್ಣು ಸಮ್ಯಕ್ ದರ್ಶನ ಜ್ಞಾನ ಚಾರಿತ್ಯ ಆಚರಣೆ ಮಲ್ಪುನೇತ ಪ್ರತೀಕದ ಕಣ್ಣಾದುಂಡು ಜೈನ ತತ್ವಲೆನ ಬಿಂಬಿಸಾವನ 27 ಇಳೆತ ಜನಿವಾರನು ಒಟ್ಟುಗು ವೃತೋಪದೇಶ ಮಲ್ತದು ಧರ್ಮೋಪದೇಶ ಬ್ರಹ್ಮೋಪದೇಶಲೇನು ಗುರುಕುಲ ಹಿಡಿದು ಸ್ವೀಕರಿತೊಂದು ಧಾರಣೆ ಮಲ್ಪುಡು ಜನಿವಾರ ಇಜ್ಜಂದೆ ಜೈನಾಗಮನದ ಪ್ರಕಾರ ಜೈನರಾಯಿನಕ್ಲು ವಾಬೇಲೆಲ್ಲ ಮಲ್ಪರಬಲ್ಲಿ ಒಂಜಿಲೋಟ ನೀರ್ಲ ಪರ್ಪುನ ನಿಷೇಧ ಜನಿವಾರ ಇಜ್ಜಂದೆ ఒక ಅಂಚನೆ ಪೊಣ್ಣು ಮದ್ಮಾಲಾಪುನ ಪಂಡದುಂಡು ನೆಕ್ ನೀರ ಮಧ್ಯಮದೆಲ್ಲ ಪನ್ಪೇರು ಕೆಲವರು ಬೇಗ ಮಲ್ಪೇರು ಕೆಲವರು ಮಧ್ಯಮದ ಟೈಮ್ ಇಡ್ಲ ಸಮಯ ಇಡ್ಲ ಮಲ್ಪುನಂಚಿತ್ನ ಕಟ್ಟುಂಡು ಪೊಣ್ಣು ಮದ್ಮಾಲನಗ ಇಲ್ಲ ಜಾಲಿಡು ಬಾರದ ಎಲ್ಲಿಯ ಮುಡಿತ ಮಿತ್ತು ಹೆಪ್ಪು ಇತ್ತನ 4 ಹಾರ ಇಲ್ಲೇನ ಆ ಮುಡಿತ 4 ಬರಿಟದಿದು ಒಂಜಿ ಕುಂಟುಲು ಪಾಡ್ದು ಮದಿಮಾಳ ಒಂದಿ ಪೊಣ್ಣು ಜೋಕ್ಲೆ ಹಿಡ್ದು ನೀರದ ಕಲುಷಲ್ ಹಿಡ್ದು ಪೊಣ್ಣನ ಹರೆಕ್ ನೀರು ಪ್ರಕ್ಷಾಲನೆ ಮಲ್ಪೇರು ಪನಿತ್ತು ಶುದ್ಧ ಮಲ್ಪೇರು ಮಡ್ಡಿಲರ ಪೊಂಜೋ ಬತ್ತದು ಹುಲ್ಲು ದಿನ ಜಾಗಿನ ಶುದ್ಧ ಮಲ್ಪೇರು ಮಡ್ಡಿಲರ ಪೊಂಜೋಲಿಗ ಬಾರದ ಮುಡಿ ಅರಿ ಹಾರೈ ಕೊರ್ಪುನ ಕಟ್ಟುಂಡು 5ನೇ ದಿನ ಮೀದು ಇಲ್ಲದಲೈ ಬರ್ಪುನೆ ಬೊಕ್ಕ 14 ದಿನ ಆಯ್ ಬೊಕ್ಕ ಹಸಮೆನೆಟ್ಟು ಕುಲ್ಲಾದು ಆ ಮುತ್ತೈದೆ ಪೊಂಚನಕ್ಲು ಆರತಿ ಮಲ್ತು ಸೇಸೆ ಪಾಡ್ವೇರು ಮುಂದಕ್ಕೆ ಮದಿಮಾಲೆ ಅನ್ಪೇರು ಅವಿಡ್ದು ಬೊಕ್ಕ 1 ವರ್ಷದಲೈ ಗುರುಕ್ಲೆ ಹಿಡ್ದು ವ್ರತ ಸ್ವೀಕಾರ ಮಲ್ತದ ಆಶೀರ್ವಾದ ದಿತ್ತನೋಡು ಪನ್ಪುನ ಕಟ್ಟುಂಡು ಇತ್ತೆ ಆಣ್ಜೋಕ್ಲಿಗೆ ಎಂಚ ಉಪನಯನ ಮುಖ್ಯವಾದ ಕಟ್ಟುಂಡು ಅಂಚ ಪೊಂಜೋಕ್ಲೆ ಇಲ್ಲ ಜಾಯಿಂಡೆರಡು ವ್ರತ ಸ್ವೀಕಾರ ಪನ್ಪುನ ಕಟ್ಟಲ ಉಂಡು ಅಂಚನೆ ಮದಿಮೆದ ವಿಧಿಕ್ಕಲು ಬೇತೆ ಬೇತೆ ರೀತಿ ಉಂಡು ನಿಶ್ಚಯ ಆಪುಂಡು ಮದಿಮೆಗೆ ಆಣು ಪೊಣ್ಣು ನಿಗಂಟ ಆಯ್ಬೊಕ್ಕ ಎಡ್ಡೆ ದಿನ ತಾನಿ ಪೊಣ್ಣನ ಇಲ್ಲಡು ರಡ್ಡು ಕಡಿತ ಮಲ್ಲಕಲು ಪಂಡ ಊರ್ದ ಬಿನ್ನೆರ್ ಪುರ ಸೇರ್ದ ಇಂದ್ರೆರು ಸೇರ್ದು ನಿಶ್ಚಯ ಮಲ್ಪೇರು ರಡ್ಡು ಹರಿವಾಣ ನುಡಿತೆ ಬೇತೆ ನೆಟ್ಟು ಕ್ರಮ ಆಪಿಲೆಕನೆ ಆಪುಂಡು ಬಚ್ಚಿರದಿ ಇದು ಲಗ್ನ ಪತ್ರಿಕೆದ ಪ್ರತಿ ಪಣವು ಇತ್ತಿನ ತಟ್ಟೆನೆ ಇಂದ್ರೆರು ಪೊಣ್ಣನ ಬೊಕ್ಕ ಆಣನ ಕಡತಕ್ಲೆಗೆ ಕೊರ್ಪೇರ ಇಂಚ ವಿಧಿಕ್ಕಲು ಪುರ ನಡಪುಂಡು ಆಯ್ಬೊಕ್ಕ ಸಮಾವರ್ತನ ಪಂಡದ ವಿಧಿ ಬರ್ಪುಂಡು ಸಮಾವರ್ತನ ಪಂಡ ಉಪನಯನಾದ ಬ್ರಹ್ಮಚಾರಿ ಆದಿಪುನ ಆಣ ವಿದ್ಯಾಭ್ಯಾಸ ಮುಗಿತ್ತು ಮದಿಮೆ ನಿಶ್ಚಯ ಆಯ್ಬೊಕ್ಕ ಬ್ರಹ್ಮಚರ್ಯದ ಚಿಹ್ನೆ ಆಯ್ನ ದಂಡ ಕಮಂಡಲ ತ್ಯಜಿಸಾವನಂಚಿತನ ವಿಧಿ ಸಮಾವರ್ತನೆ ಒಂದು ಮದಿಮೆಗೆ ಒಂಜಿ 15 ದಿನ ದುಂಬು ಆಣನ ಇಲ್ಲಲ್ಲ ನಡಪುಂಡು ಪಂಡ ಇಂದ್ರೆರಡ ಹೋಮ ಮಲ್ಪಾವಿರು ಅಶ್ವಥ ಮರಕ ಪ್ರದಕ್ಷಿಣೆ ಬರುಡು ಆಣ್ ಬೊಕ್ಕ ಇಂದ್ರರಿಗೆ ದಾನ ಕೊರ್ಪೇರು ಮದಿಮೆದ ದೊಂಪ ಪಾಡುವೇರು ಮದಿಮೆದ ದೊಂಪ ಪಾಡ್ನೆಕ್ಲ ಕೆಲವು ವಿಧಿವಿಧಾನಲು ಉಂಡು ಹಾರೈದ ಮಡಲ್ ಹಿಡಿದು ಮದಿಮೆದ ದೊಂಪ ಮುಹೂರ್ತ ಹೂದು ಪಾಡ್ವೇರು ಮದಿಮಾನೆ ಇಲ್ಲೆಲ್ಲ ಮದಿಮೆದ ದೊಂಪ ಪಾಡ್ವೇರು 4 ಪಾಕಿಲಿಪ್ಪುನ ಮದಿಮೆದ ಮಂಟಪಗ್ ಪಂಚಾಂಗ ಪಾಡ್ವೇರು ನೆತ್ತ ಬಲ ಬೊಕ್ಕ ದತ್ತಮ ಇಟ್ಟು ಅಂಕುರಾರೋಪಣ ಮಲ್ಪರಾಗ 7 ಗುರಿ ದೆಪ್ಪರೆ ಕೆಲವೊಂದು ವಿಧಿ ಮಲ್ಪುನ ಇಪ್ಪುಂಡು ಐಕ್ ಸಲದ ಇಂಚಿತ ವ್ಯವಸ್ಥೆ ಪುರ ಮಲ್ಪೇರೆ ಬೊಕ್ಕ ಮುಖ್ಯವಾದ ಕ್ರಿಯೆ ಪಂಡ ತಾಳಿ ಬಂದಿ ಪ್ರಸ್ತಾ ಪಂಡದು ಮದಿಮೆಗು ದುಂಬು ಮದಿಮಾಲಿನ ಇಲ್ಲೆಲ್ಲ ನಡಪುನಂಚಿತ್ನ ಕ್ರಿಯೆ ದುಂಬು ಈ ಆಚರಣೆಗಳ ಲೆಪ್ಪೊಲೆ ಮಲ್ಪೆದೇರು ಇತ್ತೆ ಲೆಪ್ಪೊಲೆದ ಕಟ್ಟಿಜ್ಜಿ ಆಣನ ಕಡಿತ ಪೊಣ್ಣು ಬಾಲಿನ ಮದಿಮಾಳ್ಲೆಕ ಅಲಂಕಾರ ಮಲ್ತದ್ದು ಹರಿವಾಣಡು ತಾಳಿ ಇತ್ತಿನ ಬಂದಿ ಬಂಗಾರು ಸರ ಸೀರೆ ಕುಂಕುಮ ಮಂಜಲ್ ಮಲ್ಲಿಗೆ ಮಾಲೆ ಹರಿತ್ತ ಕುಂಟು ಪನ್ನೀರ್ ಕಲಶ ಒಂದೇನು ಪೂರ ಆಣನ ಕಡಿತಕಲು ಬಸ್ತಿಗೆ ಹೋದು ದೇವರ ದುಂಬುದಿದ್ದು ಪೂಜೆ ಮಲ್ಪದು ಮದಿಮಾಲಿನ ಇಲ್ಲಡೆಗೆ ಬರ್ಪೇರೆ ಎಡ್ಡೆಗಳಿಗೆಡು ಪೊಣ್ಣನ ಹಸೆ ಮನೆಟ್ಟು ಕುಲ್ಲಾದು ತಾಳಿ ಬಂದಿ ಪಾಡ್ದು ಸೀರೆ ಬಂಗಾರು ಪೂ ಪುರ ಕೊರ್ಪೇರೆ ಬೊಕ್ಕ ಸೇಸೆ ಪಾಡ್ದು ಆಶೀರ್ವಾದ ಮಲ್ಪೇರೆ ತೋರಣ ಮುಹೂರ್ತ ಪಂಡದುಂಡು ಆಯ್ಬೊಕ್ಕ ನಾಂದಿ ಮಂಗಲ ಪೂಜೆ ಪಂಡದು ಬರ್ಪುಂಡು ಆಯ್ಬೊಕ್ಕ ಅಂಕುರಾರೋಪಣ ವಿಧಿ ಪಂಡದು ಮದಿಮೇಡು ಬರ್ಪುಂಡು ಅರಸಿನ ಎಣ್ಣೆ ಪಂಡದು ಕೆಲವು ವಿಧಿ ವಿಧಾನಡು ಬರ್ಪುಂಡು ದೇವ ಕಾರ್ಯ ಪಂಡದ್ಲ ಬರ್ಪುಂಡು ಪಂಡ ದೇವ ಕಾರ್ಯಡು ಮುತ್ತೈದೆರ್ಲು ಪೂರ ಒನಕೆ ಐದು ಕುಟ್ಟುದು ಅರಿ ಬೀಸದು ಬೊಕ್ಕ ಧಾನ್ಯಲೆನು ಕುಟ್ಟುದು ಇಂಚ ಪಾಯಸ ಬೊಕ್ಕ ಹಿನಸ್ಸು ಚರುಕ್ಲೆನು ಪೂರ ದೇವ ಕಾರ್ಯಗ ಅಟ್ಟಣೆ ಮಲ್ಪೇರು ಮದಿಮಯ ಮಡಿಟ್ಟು ಬತ್ತದು ಈ ಚರುಕ್ಲೆನು ಪೇರು ನೈ ಬೆಲ್ಲ ಪರಿಂದ ಬಚ್ಚಿರೆ ಒಂದೇನು ಪೂರ ದೇವರಿಗೆ ಅರ್ಪಣೆ ಮಲ್ಪೇರು ಇಂಚ ಉಂಡು
ಬೊಕ್ಕ ನೈಯಾರ ಮಂಗಳ ಸ್ನಾನ ಅಂದ್ಲ ಬರ್ಪುಂಡು ನೆಟ್ಲ ಮಸ್ತ್ ವಿಧಿ ವಿಧಾನಲುಲ್ಲ ವಿವರವಾದ ಎಂದಾಲ ಪಂಡರ ಪೋಪುಜಿ ಬೊಕ್ಕ ದಿಬ್ಬಣ ಎದುರಾಪುನ ಪಂಡದುಂಡು. ಬೊಕ್ಕದ ಕ್ರಮ ಪಂಡ ಒಂಜಿ ಪಾಣಿಗ್ರಹಣ ಬರ್ಪುಂಡು. ಪಾಣಿಗ್ರಹಣಡ್ ಗೊತ್ತಿತ್ಲೆಕ ಸಾಮಾನ್ಯವಾದ 300 ಸುತ್ತಿನ ಕಲಶದ ಗಿಂಡಿನ ಮದಿಮಾಯಿನ ಮೆಗ್ಗೆ ಎಜ್ಜಾಂಡ ಪಳೆಯೆ ಬತ್ತಿನ ಸಬಿಕೆರೆಡ ಬಿನ್ನೆರೆಡ ಮುಟ್ಟಾವೆ. ಈ ಗಿಂಡಿಗೆನ ಐನು ಬಚ್ಚಿರೆ ನೀರು ಗಂಧೋದಕ ಪಾಡ್ದು ಮಿತ್ತಡು ಜುಟ್ಟಿತನ ಹಾರಾಯಿ ಮಲ್ಲಿಗೆ ಮಾಲೆ ಕಾಸಿಡ್ದ ಅಲಂಕಾರ ಮಲ್ತಿಪ್ಪೇರು. ಒಂದು ದಾರಿ ಮೈಪುನ ಗಿಂಡಿ ಮದಿಮಾಲು ಮಲ್ಲಿಗೆ ಮಾಲಿನ ಆಣಿನ ಕೆಕ್ಕಿಲಿಗೆ ಪಾಡ್ದು ವರಿಸಾವಲು ಅಂಚನೆ ಮದಿಮಾಯಲ ಮಲ್ಲಿಗೆ ಮಾಲೆ ಪಾಡ್ದು ಪೊಣ್ಣನು ವರಿಸಾವೆ. ಬೊಕ್ಕ ಹಸ್ತ ಪ್ರಕ್ಷಾಲನೆ ಮಲ್ತದು ಆಣ್ ಬೊಗಸೆ ಕೈ ದುಂಬುಕೊಣ ಅರ್ಪೆ ಆಯನ ಅಂಗೈದ ಮಿತ್ತು ಪೊಣ್ಣನ ಅಂಗೈನ ದೀಪೇರು. ಇಂದ್ರೇರು ಆಲಿನ ಅಂಗೈದ ಮಿತ್ತು ಸ್ವಸ್ತಿಕ ಪಂಚಪರಮಿಷ್ಟಿ ರತ್ನತ್ರಯಲೆನ ಸಂಕೇತಡು ಗಂಧದ ಚಿನ್ನೆಡ್ದು ಬರೆಪೇರು. ಐನು ಬಚ್ಚಿರೆ ಪುಷ್ಪಾಕ್ಷತೆ ಬೊಕ್ಕ ಹಾರೈ ಐತ ಮಿತ್ತು ಮಲ್ಲಿಗೆ ಪೂ ದೀಪೇರು. ದಾರದ ಗಿಂಡಿನ ಮದಿಮಾಲಿನ ಅಮ್ಮೆ ಪತ್ತೊಂದು ಸಂಕಲ್ಪ ಮಲ್ತದ್ದು ಧಾರೆ ಮೈತು ಕೊರ್ಪೇರು. ಬೊಕ್ಕ ಬೊಡೆದಿ ಕಂಡೆನಿಗೆ ಜನಿವಾರ ಕಂಡೆನಿ ಬೊಡೆದಿಗ ಮಂಗಲ ಸೂತ್ರ ಪಾಡುವೇರು. ಬೊಕ್ಕ ಮದಿಮೆದ ಸಂದರ್ಭಗ ಅಣ್ಚೊಕ್ಲು ರಡ್ಡು ಜನಿವಾರ ಪಾಡೋಡು ಪಣ್ಪುನ ಕಟ್ಟಲ ಉಂಡು. ಬೊಕ್ಕ ಇರುವೆರ್ಲ ಪರಸ್ಪರ ಕಂಕಣ ಕಟ್ಟದ ಹಸಮಣಿತ ದತ್ತ ಮೈಟ್ ಕಂಡೆನೆ ಬಲಬರಿಟ್ಟು ಪೊಣ್ಣು ಕುಲ್ಲುವೇರು. ಬೊಕ್ಕ ಇಂದ್ರೇರು ದಂಪತಿಲೆಡ ಅಷ್ಟ ವಿಧಾರ್ಚನೆ ಮಲ್ಪದು ಪೂರ್ಣಾಹುತಿ ಕೊರ್ಪಾವೇರು. ಬೊಕ್ಕ ಚತುರ್ಥಿ ಪಂಡ ನಾಗೋಲೆ ಪನ್ಪುನ ವಿಧಿ ನಡಪುಂಡು. ಈ ವಿಧಿಟ್ಟು ಎಣ್ಮ ನಾಗ ದೇವತೆಲೆನು ಇಂದ್ರಾದಿ ದಿಕ್ಪಾಲಕಿರೆನು ಬೊಕ್ಕ ಮದಿಮಾಲಿನ ಅಪ್ಪೆ ಪೂಜೆ ಮಲ್ಪುವೇರು. ಮದಿಮಾಲಿನ ಅಪ್ಪೆ ಮದಿಮಾಯೆ ಮದಿಮಾಲಿನೊಟ್ಟಗ ನಾಗಬಲಿ ಯಂತ್ರಗೂ ಪ್ರದಕ್ಷಿಣೆ ಬರ್ಪೇರು. ಒಂದು ಪಾಣಿಗ್ರಹಣದ ವಿಧಿ ಒಂದು ವಿವಾಹ ವಿಧಿಕ್ಕಲು ಪೂರ ಈತ ದೀರ್ಘವಾದ ಬರ್ಪುಂಡು. ಆಯ್ದ ಬೊಕ್ಕ ಬರ್ಪುನಂಚಿತ್ ನಾವು ಮರಣ ವಿಧಿ. ಜೈನ ಧರ್ಮಡು ಒಂಜಿ ನರಮಾನ್ನ ಮರಣ ಆಯ್ನಾನಿ ಶವ ಸಂಸ್ಕಾರ ವಿಧಿಲೆ ನಡಪಾವೇರು. ಸೈತಿನ ಸರ್ರೋನು ಒಂಜಿ ಪಲಾಯಿಡ್ ಜರುಪುಡಾದ ಹಾರ ಇದರ್ತದು ಹರೆ ಬೊಕ್ಕ ಕಾರದ ಬಾಗೋಡು ಅರಿಪಾಡ್ದು ಅವಿತ್ತ ವಿತ್ತು ಅರ್ಧ ಭಾಗನ ದೀಪೇರು. ಅವಿಕ್ ಎಣ್ಣೆ ಮೈತದ ದೀಪ ಪೊತ್ತಾವೇರು ಊದು ಬತ್ತಿ ಪೊತ್ತಾದ ದೀಪೇರು. ಪುಣಕ್ ಬೊಲ್ದುಗುಂಟು ಪಾಡ್ವೇರು. ಪೊತ್ತಾವನ ಜಾಗೇಡ್ ಕಾಷ್ಟ ನಿರ್ಮಾಣ ಆಯಿ ಬೊಕ್ಕ ಪುಣನ ಇಲ್ಲದ ಪಿದೆ ಕೊಣ ಬತ್ತದು ದಕ್ಷಿಣಾಭಿಮುಖವಾದ ದೀಪೇರು. ನೀರು ಗಂಧ ಪೇರು ನೈ ಬೆಲ್ಲ ಹಾರ ಐದ ತುಂಡು ಬೊಂಡೊಡ್ದು ಕಾಷ್ಟ ಹರೆ ಬೊಕ್ಕ ಕಾರದ ಭಾಗವು ಅಗ್ನಿ ಸ್ಪರ್ಶ ಮಲ್ಪೇರು. ಬೊಕ್ಕ ಇಲ್ಲಡೆ ಬತ್ತದು ಮೀದ ಚಪ್ಪೆ ಗಂಜಿ ಉಣ್ಪೇರು. ಬೊಕ್ಕ ಕೆಲವೊಂಜಿ ವಿಶೇಷ ಮಾಹಿತಿ ಕೆಲವು ಭಾಗಡ್ ಮಾತ್ರ. ಕೆಲವು ಜೈನರು ಮೂಲಕ ಸಂಬಂಧಿಸಿದ ಹರಿಜನ ಕುಟುಂಬಲಿ ಇಪ್ಪುಂಡು. ಜೈನರಿನ ಮೂಲ ಇಲ್ಲಲು ಸೂತಕ ಪಾತಕಲು ಅಂಡ ಅಕಲೆಯ ಕುಟುಂಬದ ಇಲ್ಲಡ್ಲ ಅಕ್ಲ ಕುಟುಂಬದಕ್ಲ ಇಲ್ಲೆಲ್ಲಡ ಪೋದು ಹೇಳಿಕೆ ಮಲ್ಪನಂಚಿನ ಕ್ರಮ ಪಂಡ ಹರಿಜನ ಕುಟುಂಬದಕ್ಲು ಮಲ್ಪೇರಿಗೆ. ಸೊ ಆ ಕುಟುಂಬದಕ್ಲೆಗೆಲ್ಲ ಸೂತಕ ಇಪ್ಪುಂಡು ಪಂಡದು ಒಂಜಿ ಮಾಹಿತಿ ಒಂದೇನ ಅಧ್ಯಯನ ನಡೆದಿಂಕು ಜೈನೇರ್ನ ಒಂಜಿ ಗುತ್ತುದ ಇಲ್ಲದಕ್ಲು ಪಂಡಿನಂಚಿತ್ನ ವಿಚಾರ. ಬೊಕ್ಕೊಂಜಿ ಬೂದಿ ಓಪ ಪಂಡದು ನರಮನಿ ತೀರಿನ ಮೂಜನ ದಿನ ಸ್ಮಶಾನಗು ಬತ್ತದು ಎಲುತ್ತ ಮೂಳೆನು ಒಟ್ಟು ಮತ್ತದು ಪೊಸ ಅರಿ ಪಂಡ ಕರೆಕ್ಟ್ ಪಾಡ್ದು ಹಾರ ಇದ್ದಿದ್ದು ಮುಚ್ಚುವೇರು. ಬೊಕ್ಕ ಒಂಜಿ ಗುಂಡಿದೆತ್ತದು ಮಣ್ಣು ಮುಚ್ಚುವೇರು. ಒಂದಿತೆದ್ರು ಬಾರದ ಇರೆದಿದು ಬಾರೆಕಾಯಿ ಕುಂಬುಡದ ತುಂಡು ಪಾಡ್ದು ದಾಸಿನಿ ಬೊಳಂತೆ ಅರಿ ಮಂಜಳು ಮಿಶ್ರ ಮಲ್ತ ಪಾಡುವೇರು. ದೀಪ ಪೊತ್ತಾದು ಅಪ್ರದಕ್ಷಿಣೆ ಬತ್ತದು ಒಂದನ್ನು ದಕ್ಕುವೇರು. ಬೂದಿ ಒಪ್ಪದಾನಿ ಸೈತನಕ್ಲಿನ ಆಣು ಚೋಕುಲು ಕೂಜಲ್ ದೆಪ್ಪವನ ಕ್ರಮ ಉಂಡು. ಇಲ್ಲಲು ಸೂತಕ ಕರಿನೇಟ ಸೈತನಕ್ಲಿಗೆ ಕೋಣೆಡ್ ಮಡಿಟ್ ದಿನೋಲ ದೀಪ ದೀಪೇರು. 11 ದಿನ ಸೂತಕ ಇಪ್ಪುಂಡು. 12ನೇನು ಶುದ್ಧ ಮಲ್ಪೇರು. ಬೊಕ್ಕ ಅಭಿಷೇಕ ಪಂಡದ ಮುಖ್ಯವಾದ ನಡಪುಂಡು. ಪಂಡ ಮೃತ ಆಯ್ನಕ್ಲಿನ ದೇಹನ ಪೊತ್ತಾಯನ ಒಂಜಿ ಪ್ರಾಯಶ್ಚಿತಗಾದ ದೇಹದಾನ ಮಲ್ತಿನ ಪ್ರಾಯಶ್ಚಿತಗಾದ ಬೊಕ್ಕ ಸೈತಿನಕ್ಲ ಆಕ್ಲೆಗ ಆತ್ಮಗೆಡ್ಡೆ ಶಾಂತಿ ಹಿಕ್ಕಡು ಪನ್ಪುನ ಉದ್ದೇಶಡು 14 ದಿನ ತಾನಿ ಸಂಬಂಧಪಟ್ಟಿನ ಬಸದಿಡು ಕುಟುಂಬದಕ್ಲು ಸೈತ್ನಕ್ಲ ಕುಟುಂಬದಕ್ಲು ಅಭಿಷೇಕ ಮಲ್ಪಾವೇರು. ಅಕ್ಲ ಸಾಮರ್ಥ್ಯಗ ಅನುಗುಣವಾದ 24 ಕಲಶ ಅಭಿಷೇಕ 54 180 214 504 ಕಲಶ ಅಭಿಷೇಕ ಮಲ್ಪುವೇರು. ಆನಿದಾನೆ ಕುಟುಂಬದಕ್ಲೆಗ್ ಬಂಧು ಮಿತ್ರರಿಗ ಅಭಿಷೇಕದ ಒನಸ್ಸು ಮಲ್ಪುವೇರು. ಬೊಕ್ಕ ಜೈನ ಧರ್ಮದ ನಂಬಿಕೆದ ಪ್ರಕಾರ ಮರಣ ಆಯಿ ಬೊಕ್ಕ ಜೀವೋ ಬೊಕ್ಕೊಂಜಿ ಜನ್ಮೋಡು ಅವೆತ ಕರ್ಮಾನುಸಾರ ಪುಟ್ಟುಂಡು ಪಂಡದು ನಂಬೋಲಿಗೆ ಪಿರಾಯಿತ ಆತ್ಮ ಇಪ್ಪುಂಡು ಅಂಚಪುರ ನಂಬೋಲಿಗೆ ಇಜ್ಜಿ ಬೇತಿ ಜನ್ಮ ಪಡೆಯನುಂಡು ಪನ್ಪುರ ನಂಬಿಕೆ ಉಂಡು. ಮುಖ್ಯವಾಯಿನ ಪಂಡ ಸಲ್ಲೇಖನ ಪಂಡ ಜೈನ ಧರ್ಮದ ಮಹತ್ತರವಾಯಿನ ಒಂಜಿ ಆಚರಣೆ ಪನುಲಿ ಸರ್ರಗ ಅಂತ್ಯಕಾಲ ಮುಟ್ಟನಗ ಅನಿತಿ ಸೈಪೆ ಪನ್ಪುನ ಒಂಜಿ ಜ್ಞಾನ ಒಂಜಿ ಜೀವಿಗ ಬನ್ನಗ ಆ ಏರ್ಲಾವಡ್ ಸ್ವ ಇಚ್ಛೆಡ್ದು ತೊಂಬುನವಿ ಸಲ್ಲೇಖನ ವ್ರತ ಇಟ್ಟು ನುಪ್ಪು ನೀರು ಬುಡ್ದು ಸಾವುನು ಸಂತೋಷನ ಎತ್ಕೊನ್ವೇರು. ಉಂದೆಕ್ ಮರಣ ಮಹೋತ್ಸವ ಅಂದೆಲ್ಲ ಪಂತೇರು. ಅಂಚನೆ ಇತ್ತೆ ತುಳುನಾಡದ ಭಾಗಕ್ಕೆ ಬಂದಾಗ ಮಾಲಕಾರ್ಯ ಪಂಡದೊಂಜಿ ನಡಪುಂಡು. ಒಂದು ಜೈನ ಧರ್ಮಡು ವರ್ಷಗ ಒಂಜಿ ಸರ್ತಿ ಸೈತನ ಹಿರಿಯಾಕ್ಲೆಗ ಬೆಳಸಿನ ಕಟ್ಟನ ಮಾಲಕಾರ್ಯ ಅಂದ್ಲೆ ಎಪ್ಪೇರು. ಒಂದು ಕುಟುಂಬದ ಪೆರಿಯಾಕ್ಲೆನ ಇಜ್ಜಂಡ ಮೂಲದ ಇಲ್ಲಡ್ ನಡಪುಂಡು. ಕೆಲವು ಮಾಹಿತಿ ಲೆಕ್ಕ ಕುಟುಂಬದ ಸೈತಿನ ಮಾತ ಹಿರಿಯರಿಗೂ ವಿಸ್ತೃತವಾದ ಮಲ್ಪುನ ಕಾರ್ಯ ನೆಡ್ದವಾರ ನೇಲ್ಯ ಕಾರ್ಯನೇ ಮಾಲಕಾರ್ಯ ಅಂದು
ಆದಿಪ್ಪು ಅಂದು ಗೊತ್ತಾಪುಂಡು. ಮಾಲಕಾರ್ಯ ಜೈನರೆಡ್ಲ ಬೇತಿ ಧರ್ಮದ ಲೆಕ್ಕನೆ ಪಿತೃಪಕ್ಷಡೆ ನಡಪುಂಡು. ಸೈತಿನ ಪೆರಿಯಾಕ್ಲೆಗ್ 16 ರೆಟ್ಟೆ ಹಿಂಪುನ ಆಹಾರನು ವಿಶೇಷ ತಿಂಡಿಲೆನು ಬಳಸುವೆರು. ಅವೆಟ್ಟು ಒಂಜಿ ಇಡೆ ಪಂಡ ಬಳಸ್ದೀತನ ಇರೇನು ಕಕ್ಕಿಗೊಂದು ಪಿದೆ ದೀಪೇರು. ಆ ಇಡೆನ ಕಕ್ಕಿ ಬತ್ತದ ಮುಟ್ಟಿಂಡ ಹಿರಿಯಾಕ್ಲೆಗ್ ಸಮರ್ಪಣೆ ಆಂಡು ಅಂದು ಅರ್ಥ. ಕೆಲವು ಕುಟುಂಬಲೆಡ್ ನಡಪುಂಡು ಮಾಲಕಾರ್ಯ, ಕೆಲವು ಕುಟುಂಬಲೆಡ್ ನಡಪೂಜಿ. ಬೊಕೊಂಜಿ ಜೈನರೊಂಜಿ ಕೆಲವೊಂಜಿ 10 ನಿಮಿಷಡಾನು ಮುಗಿಪ್ಪೆ ಸಮಯ ಒಂದು ಬತ್ತುಂಡು. ಯಕ್ಷಯಕ್ಷಿಯರನ ಆರಾಧನೆ ಪಂಡದ್ ಬರ್ಪುಂಡು. ಯಕ್ಷಯಕ್ಷಿಯರನ ಆರಾಧನೆ ಉತ್ತರ ಭಾರತದಂಚಿ ಹೋಜಿದ್ ಬರ್ಪೂಜಿ. ಸ್ತ್ರೀ ದೇವತೆಲೇನು ನಂಬುನ ಮಿಥ್ಯಾತ್ವ ಪಂಡದ ಅಕ್ಲನ ನಂಬಿಕ. ಅಂಡ ದಕ್ಷಿಣ ಭಾರತಡು ಶಾಸನ ದೇವತೆಲೇನು ಆರಾಧನೆ ಪ್ರತಿ ಬಸ್ತಿಡ್ಲ ವ್ಯಾಪಕವಾದುಂಡು. ಜೈನ ಧರ್ಮೋಡು ಯಕ್ಷಯಕ್ಷಿಯರೇನು ಶಾಸನ ದೇವತೆಲು ಅಂದಲೇ ಇದೇರು. ಮೊಕ್ಲೇನು ಜಿನಶಾಸನ ದೇವತೆಲು ಅಂದೆಲ್ಲ ಪನ್ಪೇರು. ಮೊಕ್ಲು ತೀರ್ಥಂಕರರಿನ ಪೂಜೆ ಮಲ್ತೊಂದು ಅಕ್ಲೆಗ್ ಪಂಡ ಅಕ್ಲೆನ ಭಕ್ತರಿಗ್ ಜಿನಧರ್ಮ ಏರ್ ಪಾಲನೆ ಮಲ್ಪೇರು, ಅಕ್ಲೆಗ್ ರಕ್ಷಣೆ ಕೊರ್ಪೇರು. ಅಂಚನೆ ಇಷ್ಟಾರ್ಥ ನಡಪಾವರೆಗ್ ನಡಪಾವೇರು ಪಂಡದು ನಂಬೊಲಿಗೆ ಉಂಡು. ಜೈನ ಧರ್ಮದ 24 ತೀರ್ಥಂಕರರಿಗ್ಲ ಓರಿ ಯಕ್ಷ ಯಕ್ಷಿಲು ಉಳ್ಳೇರು. ಪ್ರತಿ ತೀರ್ಥಂಕರರಿಗ್ಲ ಒಂಜಿ ಲಾಂಛನ ಇಕ್ಕೊಂಡು ಸಮವಸರನಡು ಯಕ್ಷ ಯಕ್ಷಿಯರ ಅಕ್ಲ ಉಪಸ್ಥಿತಿ ಇಜ್ಜಿನಂದಾಂಡ ಆ ಸಮವಸರಣ ಪರಿಪೂರ್ಣ ಆಪೂಜೆ. ಆಯ್ನಿಡ್ದವ್ರ ಸಂವತ್ಸರ ಪಂಡ నేను పోయిసర్తిల పండితే నన్నర పంపే పండ అర్హంతేరు పండ సిద్ధ పదవిಗೆ పోయిన ಜಿನೇರು ಧರ್ಮೋಪದೇಶ ಕೊರ್ಪುನಂಚಿತ ಒಂಜಿ ಸಭೆ ಆ ಪಂಡ ಎಂಕ್ಲೊಂಜಿ ಹೋಲಿಕೆ ಕೊರ್ಪುನ ಪಂಡ ಬಸವಣ್ಣನ ಒಂಜಿ ಮಂಟಪ ಇತ್ತಂಡತ ಸಭಾ ಒಂದು ಮಂಟಪ. ಸೊ ಆಯ್ತು ಒಂಜಿ ಹೋಲಿಕೆ ಕೊರಲಿ ನಮ್ಮ ಅವಾಯ್ ಬುಕ್ಕ ಯಕ್ಷ ಆರಾಧನೆ ಬೇತಿ ಧರ್ಮದ ಪ್ರಭಾವ ಅತ್ತು ಪಂಡ ಕೆಲವರು ಪಣ್ಪೇರು ಅವು ಬೇತಿ ಧರ್ಮದ ಪ್ರಭಾವಡ್ದು ಬತ್ತದನ್ ಪಂಡದು ಒಂದು ಪರಿಪೂರ್ಣವಾದ ಜೈನ ಧರ್ಮದ ಆರಾಧನೆನೆ. ಸೊ ಒಂದು ಜೈನ ಧರ್ಮದವೇ ನಂಬಿಕೆ ಆತಂದೆ ಆಂಡ ಯಕ್ಷಯಕ್ಷಿಯನ್ನ ಆರಾಧನೆದ ಮಿತ್ತಿ ತುಳುನಾಡದ ಪ್ರಭಾವ ಒಂತೆ ಬೂರುದು ನಿಜ್ಜಿಂದ ಪಂದ್ರಗ ಆಪುಜಿ. ಕೆಲವು ಪೂಜೆ ಆಚಾರಲು ಬಸ್ತಿಲೆಡ್ ಗಮನಿಸನಗ ತುಳುನಾಡದ ಸಂಸ್ಕೃತಿದ ಪ್ರಭಾವ ಬೂರುದುಂಡು. ನನ್ನ ಕಿನ್ಯವಾದ ಮಾಹಿತಿ ಕೊರತೆ ಇಷ್ಟಪಡ್ಪನ ಪಂಡ ಭೂತಾರಾಧನೆ ಬೊಕ್ಕ ದೈವಾರಾಧನೆದ ಬಗ್ಗೆ. ಜೈನರೆಡ್ಲ ಭೂತಾರಾಧನೆ ದೈವಾರಾಧನೆ ಉಂಡು ತುಳುನಾಡದ ಜೈನರೆಡ್. ತುಳುನಾಡದ ತಳುತ್ತ ದೈವಲೇನು ಜೈನ ಧರ್ಮೀಯರು ನಂಬೊಂದು ಬೈದೇರು. ದೈವಲಿಗು ಬೋಡಿಕ್ನ ಉಪಚಾರನು ವಂಶ ಪಾರಂಪರ್ಯವಾದ ನಡಪಾವೇರು. ದೈವಲಿಗ ತಂಬಿಲ ಅಗೆಲು ಕೋಲ ನೇಮ ಸೇವೆ ಕೊರ್ಪೇರು. ಪೂರ ಜನ ಗೊತ್ತಿತ್ಲೆಕ್ಕ ತುಳುನಾಡು ಪ್ರಾದೇಶಿಕ ಆಡಳಿತಾತ್ಮಕ ಉದ್ದೇಶಗೂ ಸೀಮೆ ಹೋಬಳಿ ಮಾಗಣೆ ಇಂಚಿತ್ತಿನ ವ್ಯವಸ್ಥೆಲೆಡ್ ಬೇತೆ ಬೇತೆ ಅಧಿಕಾರಿಲು ಪಂಡ ಗುತ್ತದ ಅಧಿಕಾರಿ ಗುರಿಕಾರ್ ಮುಖ್ಯಸ್ಥರು ಬೂಡ್ದ ಯಜಮಾನಿ ಹೋಬಳಿ ಗುರಿಕಾರೆ ಇಂಚಿತ್ತಿನ ಪದನಾಮಲು ಪುರ ಇತ್ತುಂಡು. ಈ ಅಧಿಕಾರಿಲಿನ ಕುಟುಂಬ ವಂಶದಕ್ಲು ಬೊಕ್ಕ ಅಕ್ಲ ಪ್ರದೇಶಗ್ ಒಳಪಟ್ಟಿನ ಜನಕ್ಲಿನ ಆಡಳಿತ ನ್ಯಾಯ ಪಂಚಾಯತಿಗೆ ಧಾರ್ಮಿಕ ಬೇಲೆಲಿನ ಪುರ ಅಕ್ಲೆ ಮಲ್ತೊಂದು ಇತ್ತೇರು. ಅರಮನೆ ಗುತ್ತುದ ಇಲ್ಲು ಬೂಡು ಪಂಪಿನ ಅಕ್ಲಿನ ವಾಸ್ತವ್ಯದ ಜಾಗೆಲ ವಂಶ ಪಾರಂಪರ್ಯವಾದ ಜನಕ್ಲಿಗೆ ನ್ಯಾಯ ಕೊರ್ಪುನಂಚಿತ್ತಿನ ಜಾಗ, ಧಾರ್ಮಿಕ ಕಾರ್ಯಲೆ ನಡಪಾವನಂಚಿತ್ತಿನ ಜಾಗ, ದಾನ ಧರ್ಮಲೆ ನಡಪಾವನಂಚಿತ್ತಿನ ಜಾಗ ಆದಿತ್ತಂಡು. ಅಂಚನೆ ಜೈನೇರ್ನ ಅಧಿಕಾರಿಲು ಆ ಜಾಗಿಗೆ ಸಂಬಂಧಪಟ್ಟಿನ ದೈವಲೆಲ್ಲ ಅಂಚನೆ ನಂಬೊಂದು ಬತ್ತೇರು. ಜೈನ ಧಾರ್ಮಿಕ ವಿಚಾರಗ್ಲ ಭೂತಾರಾಧನೆದ ವಿಚಾರಗ್ಲ ಮಸ್ತ್ ಅಂತರ ಇತ್ತುಂಡ್ಲ ಪಂಡ ಜೈನರ್ನ ಧಾರ್ಮಿಕ ವಿಚಾರಗ್ಲ ಭೂತಾರಾಧನೆದ ನಂಬಿಕೆಗಳು ಮಸ್ತ್ ಅಂತರ ಉಂಡು. ಬೇತೆ ಬೇತೆ ಕಾರಣ ನಡೆದು ಜೈನರು ಭೂತಾರಾಧನೆಯನ್ನು ನಡಪಾವೊಂದು ಬತ್ತೇರು. ಒಂಜನೇದಾದ ಸಾಮಾಜಿಕ ಧಾರ್ಮಿಕ ಸೌಹಾರ್ದತೆಗಾದ ಬೊಕ್ಕ ಸ್ಥಳೀಯ ಸಂಸ್ಕೃತಿನ ಗೌರವ ಸಾವನ ಹಿನ್ನೆಲೆಡ್ ಬೊಕೊಂಜು ವೈಯಕ್ತಿಕವಾದ ಕೌಟುಂಬಿಕವಾದ ಸಾಮಾಜಿಕವಾದ ಸಮಸ್ಯೆಲು ಬಂದಾಗ ಭೂತಲೆಯನ್ನು ನಂಬುನ ಅಂಚಿತ್ತಿನ ಅನಿವಾರ್ಯತೆ ಬತ್ತಂಡು. ಬೊಕ್ಕ ಸಂಕಲ್ಪ ಸಿದ್ಧಿಗ್ ಊರದ ಕುಟುಂಬದ ಎಡ್ಡೆಗೆ ಸಲಾದ ಆ ಊರದ ಪ್ರದೇಶದ ದೈವಲೆನ ಅಕ್ಲು ಆರಾಧಿಸೊಂದು ಬತ್ತೇರು. ಕೆಲವು ಮುಖ್ಯ ಆರಾಧನೆದ ಪಂಪೇನ್ ಕಾರ್ಲದ ಬೈರರ ಸೆರ್ ಮುಕ್ಲ ಕುಲ ದೈವ ಪಾರ್ಶ್ವನಾಥ ಸ್ವಾಮಿ, ಆರಾಧ್ಯ ದೈವ ಹಿಂದೂ ಸಂಪ್ರದಾಯದ ಕಲಸೇಶ್ವರ ದೇವಿಯರು. ಮೊಕ್ಲು ನಮ್ಮೊಂದು ಬೈದಿನ ದೈವಲು ಪಂಡ ಕಲ್ಕುಡ ಕಲ್ಲುಟ್ಟಿ ಅಂಚನೆ ಬೆದ್ರದ ಪುತ್ತಿಗೆದ ಚೌಟೇರು ಅಕ್ಲು ಜೈನ ಧರ್ಮದಕ್ಲು ಅಕ್ಲ ಮೂಲ ದೇವರು ಚಂದ್ರನಾಥ ಸ್ವಾಮಿ, ಹಿಂದೂ ಧರ್ಮದ ಸೋಮನಾಥ ದೇವರನ್ನ ಅಕ್ಲು ಪೂಜೆ ಮಲ್ತೊಂದು ಬೈದೇರು ಆರಾಧ್ಯ ದೇವರಾದ. ಅತ್ತಂದೆ ಜುಮಾದಿ ಪಂಚುರ್ಲಿ ದೈವಲ್ಲ ನಮ್ಮೊಂದು ಬತ್ತದೇರು. ಅಂಚನೆ ಬಂಗರಸಿರ ಅಕ್ಲಿನ ಕುಲದೈವ ಶಾಂತಿನಾಥ ತೀರ್ಥಂಕರ್, ಆರಾಧ್ಯ ದೈವ ಹಿಂದೂ ಸಂಪ್ರದಾಯದ ಸೋಮನಾಥ ದೇವರು. ಅಂಚನೆ ವರ್ತುರಾಯಿ ಪಂಚುರ್ಲಿ ದೈವಲ್ಲೆನ ಅಕ್ಲು ಆರಾಧನೆ ಮಲ್ತೊಂದು ಬತ್ತೇರು. ವೇಣೂರದ ಅಜ್ಜಿಲೇರ್ಲ ಅಂಚನೆ ಪಾರ್ಶ್ವನಾಥ ಸ್ವಾಮಿ ಆರಾಧ್ಯ ದೈವ, ಮಹಾಲಿಂಗೇಶ್ವರ ಅಕ್ಕಲ್ನ ಒಂಜಿ ಆರಾಧ್ಯ ದೈವ ಬೊಕ್ಕ ಕುಲದೈವ ಪಾರ್ಶ್ವನಾಥ ಸ್ವಾಮಿ. ನಮ್ಮೊಂದು ಬೈದಿನ ದೈವ ಪಂಡ ಜುಮಾದಿ ಪಂಚುರ್ಲಿ. ಅಂಚೆ ಒಂದ್ ಜಾತಿ ಲಿಸ್ಟ್ ಉಂಡು ಪೂರಪನರ ಪೂಪುಜ್ಯನ್. ಬೊಕ್ಕ ಮುಖ್ಯವಾದ ಪಂಪುನೆ ಪಂಡ
ಕೆಲವೊಂಜಿ ಶಾಸನ ಉಲ್ಲೇಖ ಉಂಡು ಅವೆನ್ಲ ಮೂಲ ಪನ್ನರ ಪೂಪುಜೆ ಆಂಡ ಊರದ ನೇಮ ಬೊಕ್ಕ ಕೋಲದ ಉತ್ಸವಾನ ಜೈನರ್ನ ಪಾಲ್ ಎಂಚಿನ ಅಂದ್ ಚೂರು ಹಿರಿಪಾವರ್ ಇಷ್ಟಪಡೆಪೇನ ಪಿರಾಕದ ಹೆಚ್ಚದ ಜೈನರ್ನ ಬೂಡು ಗುತ್ತದ ಇಲ್ಲಲು ಪಂಡ ಊರದ ಬೊಕ್ಕ ಜಾಗದ ದೈವಲೆನ ಭಂಡಾರ ಇಪ್ಪುಂಡು ಊರು ನಡಪುನ ನೇಮ ಕೋಲಲೆಡ್ ಜೈನ ಧರ್ಮದಕ್ಲ ಮುಖಂಡೇರೇರುಲ್ಲೇರು ಅಕ್ಲಿಗೆ ವಿಶೇಷವಾದ ವಾಯ್ನ ಮಾನಾದಿಗೆಲ್ಲ ಕೊರೊಂದು ಬತ್ತದೇರು ಅಂಚನ ಅರಮನೆ ಬೂಡು ಗುತ್ತು ಬರ್ಕೆದ ಇಲ್ಲೆಲ್ಲ ಬೂತಲೆನ ಮಣೆ ಮಂಚದೀದು ಅವಿಕ್ ನೀರು ದೀದು ದೀಪ ಪೊತ್ತಾದ ನಮ್ಮೊಂದು ಬತ್ತದೇರು ಅರಮನೆ ಗುತ್ತು ಬೂಡು ಮಾಗಡದ ಇಲ್ಲಲು ದೈವಲೆನ ಮಣೆ ಮಂಚದೀದು ದೈವದ ಕತ್ತಿ ಕಟ್ಸಲೆ ಮೊಗ್ಗ ದೀವಟ್ಟಿಗೆ ಜೀಟಿಗೆ ಚೌರಿ ಬಂಗಾರ ಪದ್ದೈ ಭಂಡಾರ ಒಂದು ಪೂರ ದಿಯರಾಗ ಚೈನರ್ನ ಇಲ್ಲೆಲ್ಲ ಜಾಗ ಮಲ್ತು ಕೊಡ್ತೇರೆ ಮಸ್ತ್ ಕಡಿಟ್ಟು ಊರ್ದ ನೇಮ ಜಾತ್ರೆ ಆನಾಗ ಗುತ್ತು ಮಾಗಣದ ಇಲ್ಲಲ್ದೆ ದೈವಗ್ ಸಂಬಂಧಪಟ್ಟಿನ ಭಂಡಾರ ಎಲ್ಲ ಪಿದಡ್ನೆ ಒಂದು ಪೂರ ಗೊತ್ತಿಪ್ಪುನಂಚಿನ ವಿಚಾರ ಬೊಕ್ಕ ದೈವದ ನೆಲೆ ಇಪ್ಪುನಂಚಿನ ಕೆಲವೊಂಜಿ ಬೂಡು ಗುತ್ತದ ಇಲ್ಲಲು ನ್ಯಾಯ ಪಂಚಾಯತಿಗೆದ ಜಾಗೆಲ್ಲ ಆದಲ ಅವು ಗುರುತಿಸ ಒಂದುಂಟು ಪಂಡ ಐಕ್ ಉದಾಹರಣೆ ಪಂಡ ನ್ಯಾಯ ಚಾವಡಿ ಧರ್ಮಾಧಿಕಾರಿನ ಪೀಠ ಆಣೆ ಪ್ರಮಾಣದ ಪಲಾಯಿ ಇಂಚಿನ ವೈಶಿಷ್ಟ ಐತನಂಚಿನ ಇಲ್ಲದು ಅರಮನೆಯಲ್ಲಿ ಪೂರ ನಮ್ಮ ತೋಲಿ ಬೊಕ್ಕ ಸಾಮಾನ್ಯವಾದ ಅರಮನೆ ಬೂಡುದಕ್ಲಿಗ ದೈವ ಪ್ರಸಾದ ಪಟ್ಟನಾಗ ಸುರುತ ಪ್ರಸಾದ ಕೊರ್ಪುನ ಕಟ್ಟು ಇಂಚ ಪೂರ ಉಂಡು ಸುರುತ ಪಟ್ಟು ಬೊಕ್ಕ ಗುತ್ತುದಕ್ಲಿಗ ಇಂಚಿನ ಪೂರ ವಿಚಾರಲು ಪೂರ ಉಂಡು ನನ್ನ ಕುಟುಂಬಡ್ ಬನ್ನಾಗ ಜೈನ ಅರಮನೆ ಬೂಡು ಗುತ್ತುದ ಇಲ್ಲ ಅತ್ತಂದೆ ಕುಟುಂಬಡ್ಲ ವಂಶ ಪಾರಂಪರ್ಯವಾದ ದೈವಾರಾಧನೆ ನಡೆಯೊಂದು ಬರ್ತದುಂಡು ಕುಟುಂಬದ ದೈವಲಿಗೆ ವಾರ್ಷಿಕ ಪೂಜೆ ಪರ್ವ ಕೊರೊಂದು ಬತ್ತಿದ್ದೇರೆ ಕುಟುಂಬದ ದೈವಲಿಗೆ ತುಳು ಸಂಸ್ಕೃತ ಲೇಖ ಪರ್ವ ಕೊರ್ರೆಗುದುಂಬು ಸ್ವಸ್ತಿಕ ಪಂಡ ಸುತ್ತಿಗೆ ದೀಪಿನ ಕ್ರಮ ಉಂಡು ಬೊಕ ರಡ್ಡೆ ರೀತಿ ಮಿತ್ತು ಬೊಳಂತೇರಿ ಹಾರಾಯಿ ಕಾಸ್ದ ಪಾವಲಿ ಬಚ್ಚಿರೆ ದೀಪೇರು ವಾರ್ಷಿಕ ಪರ್ವಗ ಪೊದ್ದುಲು ಬೆಲ್ಲ ಬಜ್ಜಿಲು ಬೊಂಡ ಹಾರಾಯಿ ದೀದು ಪ್ರಾರ್ಥನೆ ಮಲ್ತೊನ್ನ ಕ್ರಮ ಉಂಡು ಮುಂದೇನು ಕುಟುಂಬದ ಇಲ್ಲದ ಯಜಮಾನ್ಯ ಮಲ್ಪೇರು ಬಸ್ತಿ ಜಾಗಿಗೆ ಸಂಬಂಧಪಟ್ಟಿನ ಕೆಲವು ದೈವಲಾಂಡ ಕೆಲವು ಕಡೆಟ್ಟು ಇಂದ್ರೇರು ನಡಪಾವೇರು ನನ್ನ ಕುಟುಂಬಲೆಡ ಆಂಡ ಮಠಟ್ಟಿಲ ಮಠ ಬೊಕ ಬಸದಿಲೆಡ್ಲ ದೈವಾರಾಧನೆ ನಡತೊಂದು ಬರ್ತದುಂಡು ಮುಖ್ಯವಾದ ಗಮನಿಸಾವುಡು ಮೂಲು ತುಳುನಾಡದ ಜೈನ ಬಸದಿದ ಅಂಗನುಡು ದೈವದ ಗುಡಿ ನಿರ್ಮಾಣ ಮಲ್ತಿಪ್ಪುನೇನ ಗಮನಿಸಾವಲಿ ಮೂಲು ಸ್ಥಳೀಯತೆದ ಪ್ರಭಾವದ ಬಸದಿಲೆಡ್ ದೈವಾರಾಧನೆ ಬರ್ತದುಂಡು ಆ ಜಾಗಿದ ಕ್ಷೇತ್ರ ರಕ್ಷಣೆ ಮಲ್ತೊಂದು ಬರ್ಪುನ ಶಕ್ತಿಲಾದು ದೈವದ ನಂಬಿಕೆ ಉಂಡು ತುಳುನಾಡದ ಕಾರ್ಲ ಬೆದ್ರ ಭಾಗಡು ಹೆಚ್ಚಾದ ಕಲ್ಕೂಡ ಕಲ್ಲುಟಿ ದೈವದ ಆರಾಧನೆ ಉಂಡು ಅಂಚನೆ ಧರ್ಮಸ್ಥಳಡು ಕಾಳರಹು ಕಾಳರ್ಕಾಯಿ ಕುಮಾರಸ್ವಾಮಿ ಅಣ್ಣಪ್ಪ ದೈವಲುಂಡು ಬೇತೆ ಬೇತೆ ಬಸದಿಲಿಡು ಅಣ್ಣಪ್ಪ ಪಂಜುರ್ಲಿ ದುಗಲಾಯ ಕೊಡಮಂದಾಯ ಕಾಳಮ್ಮ ಅಂಗಣ ಪಂಜುರ್ಲಿ ರಕ್ತೇಶ್ವರಿ ಪುರ ಉಂಡು ಬೊಕ್ಕೊಂಜಿ ವಿಶೇಷ ಪಂಡ ಬಸ್ತಿದ ರಥೋತ್ಸವ ಪುರಾಣಗ ರಥದ ಒಟ್ಟುಗ ಬಲಿ ಬರ್ಪುನ ದೈವಲ ಉಂಡು ಬೊಕ್ಕ ತುಳುನಾಡು ಬೊಕ್ಕೊಂಜಿ ಮುಖ್ಯ ಆಚರಣೆ ಪಂಡ ಮಹಾನಡಾವಳಿ ದೈವಾರಾಧನೆಡು ಜೈನರ ಮಲ್ತೊಂದು ಬರ್ಪುನ ಕ್ರಮದ ಬಗ್ಗೆ ಅಂತಂತೆ ದೈವಾರಾಧನೆಡು ಮಹಾನಡಾವಳಿ ಪನ್ಪುನವು ದೈವಲಿಗೆ 16 ವರ್ಷಗೊರ ನಡಪುನಂಚಿತ್ತಿನ ವಿಶೇಷವಾಯಿನ ಕಟ್ಟುಕಟ್ಲೆ ಧರ್ಮಸ್ಥಳ ಕ್ಷೇತ್ರದ ಬೂಡದ ಪಟ್ಟಾಧಿಕಾರಿ ಆಯ್ನ ಪೂಜ್ಯ ಡಾಕ್ಟರ್ ಡಿ ವೀರೇಂದ್ರ ಪೆರ್ಗಡೆ ಜೈನ ಧರ್ಮೀಯರಾದಿತ್ತದು ಈ ಜಾಗಿಡು ವಿಶೇಷವಾಯಿನ ಧರ್ಮ ದೈವಲಿನ ಕಾರ್ಮಿಕ ನಡಪುಂಡು ಮೊಕ್ಲಿನ ಕುಟುಂಬ ಆ ಜಾಗಿದ ದೈವದ ಆರಾಧಕರು ಆದಿತ್ತದು ನಿರ್ದಿಷ್ಟ ಕಾಲಾವಧಿಡು ಪಂಡ ಮಹಾನಡಾವಳಿ ನೇಮೋತ್ಸವ ನಡಪಾವೇರು ಈ ಮಹಾನಡಾವಳಿ ಧರ್ಮಸ್ಥಳದ ನೆಲ್ಯಾಡಿ ಬೂಡದ ಎದುರು ನಡಪುಂಡು 11 ದಿನ ನಡಪುನ ಈ ನಡಾವಳಿಡು ಧರ್ಮಸ್ಥಳ ಚಂದ್ರನಾಥ ಸ್ವಾಮಿ ಬಸದಿಡು ಮುಖ್ಯವಾದ ವಿಶೇಷ ಪೂಜಾ ಕಾರ್ಯಕ್ರಮ ನಡಪುಂಡು ಮಂಜುನಾಥ ಸ್ವಾಮಿ ದೇವಸ್ಥಾನದ ಪೂಜಾ ಕಾರ್ಯಕ್ರಮ ಲಕ್ಷದೀಪ ಕಟ್ಟೆ ಪೂಜೆ ನಡಪುಂಡು ವರ್ಷಂ ಪ್ರತಿ ಅಣ್ಣಪ್ಪ ಬೊಟ್ಟುಡು ನಡಪುನ ನೇಮೋತ್ಸವ ಮಹಾನಡಾವಳಿದ ಪಗ ನೆಲ್ಯಾಡಿ ಬೂಡದ ಎದುರುಡು ನಡಪುನವು ವಿಶೇಷ ಈ ಸಂದರ್ಭದ ಧರ್ಮದೈವ ಬೊಕ್ಕ ಪಟ್ಟದ ಪೆರ್ಗಡೆ ಮುಕ್ಲೆನ ನಡುಟು ಲೋಕದ ಎಡ್ಡಪ್ಪುದ ಬಗೆಟ್ಟು ಪಾತೆರೆ ಕತೆ ನಡಪುಂಡು ಧರ್ಮಸ್ಥಳಡು ಮಹಾನಡವಳಿ ನಡತನಂಚಿತ್ನ ಕಾಲ ಪನ್ಪಂಡ 1886 1909 ಬೊಕ್ಕ 1951 ಬೊಕ್ಕ 2005 ಮಹಾನಡಾವಳಿ ನಡತ್ತಿತ್ತಂಡು ಸೊ ಮಠಲಿಡ್ ಪಂಡ ಐತೆ ಬೆದ್ರ ಜೈನ ಮಠಟ್ ಕಲ್ಲುಟ್ಟಿ ಪಂಜುರ್ಲಿ ದೈವ ಉಂಡು ಕಾರ್ಲ ಜೈನ ಮಠಟ್ ಕಲ್ಕುಡ ಕಲ್ಲುಟ್ಟಿ ಉಂಡು ವರಂಗ ಜೈನ ಮಠಟ್ ಕೊಡಮಣಿತ್ತಾಯ ಪಂಜುರ್ಲಿ ಬೈದೇರ್ಲುಲ್ಲೇರು ನನ್ನ ಅರಮನೆಟ್ ದೈವಲು ಪಂಡ ಬೆದ್ರದ ಚೌಟೇರು ಜುಮಾದಿ ಪಂಜುರ್ಲಿ ಬಂಗಾಡಿದ ಬಂಗೇರ್ ನಂಬುನಂಚಿನ ದೈವ ಮುರ್ತುರಾಯೆ ಪಂಜುರ್ಲಿ ಮುಲ್ಕಿದ ಸಾಮಂತೇರು ಜುಮಾದಿ ದೈವನು ನಂಬುವೇರು ಅಂಚನೆ ಮಾಗಣೆ ಬೂಡು ಗುತ್ತುಡು ಮಂದಬೆಟ್ಟು ಮಾಗಣಿಡು ಕೊಡಮಣಿತ್ತಾಯ ಉಂಡು ಬಂಗ್ವಾಣಿ ಮಾಗಣಿಡು ಪಿಲಿಚಾಮುಂಡಿ ಕಲ್ಕುಡಿ ಬೆಳಾಳ್ ಮಾಗಣಿಡು ಜುಮಾದಿ ಕೊಡಮಣಿತ್ತಾಯ ಇಂಚ ಮಸ್ತ್ ಮಾಗಣೆದ ಇಂಚಿನ ವಿವರೆಲ್ಲ ಮೂಲೆಯನ್ನ ಅಧ್ಯಯನ ನಡೆಯನ್ ಸಂಗ್ರಹ ಮಲ್ತದೆ ನನ್ನ ಭೂತಾರಾಧನೆದ ಮಿತ್ ಜೈನ ಧರ್ಮದ ಪ್ರಭಾವ ಎಂಚ ಪಂಡ ದೈವರಾಧನೆಗೂ ಸಾತ್ವಿಕ ಆಹಾರನು ಎಂಚಿನ ಅಗಿಲ ದೀಪನ ಕ್ರಮ ಜೈನರೆಡುಂಡು
ತುಳುನಾಡದ ಇವಲೆಗ ನೆತ್ತಿನ ಮಾಂಸದಾಗಿಲ್ ಹೆಚ್ಚಾದ್ ಹೋಜುದು ಬರ್ಪುಂಡು. ಅಂಡ ದೈವ ನಂಬುನ ಜೈನೇರನ ಇಲ್ಲಲ್ಲ ಮಾತ್ರ ಗುತ್ತು ಮಾಗಣೆ ಬೋಡುಡು ಪುರ ಮಾಂಸಾಹಾರದ ಅಗ್ಗೆಲ ನಿಷೇಧ. ಮೊಕ್ಲು ಸಾತ್ವಿಕ ಆಹಾರನೆ ಕೊರ್ಪೇರು. ಒಂದೊಂದು ಜೈನ ಧರ್ಮದ ಒಂಜೆ ಪ್ರಭಾವ ದೈವಾರಾಧನದ ಮಿತ್ತೊಂದು ಪನುಲಿ. ಒಂದೆತ್ತ ಬಗ್ಗೆ ಶಾಸನ ಉಲ್ಲೇಖಲ ಮಸ್ತ್ ಉಂಡು. ನನ್ನ ಅಕೇರಿಗಾದ ಒಂಜಿ ಎಲ್ಲಿಯ ವಿಷಯ ಅನುಮೂಲು ಪಟ್ಟೊಂದರೆಗೆ ಇಷ್ಟಪಡಿಪೆದಾದ ಪಂಡ ನಾಗಾರಾಧನೆದ ಬಗೆಟ್. ನಾಗಾರಾಧನೆ ಪಂಡ ಒಂಜಿ ಏನ್ ಪಂಡೆ ಯಕ್ಷ ಯಕ್ಷಿಯರೆರಡು ಧರಣೇಂದ್ರ ಯಕ್ಷ ಬೊಕ್ಕ ಪದ್ಮಾವತಿ ಯಕ್ಷಿ ನಾಗಲೋಕಗೆ ಸಂಬಂಧಪಟ್ಟಿನ ದೇವೇರು ಪಂಡದು. ಅಂಡ ಒತ್ತಂದೆ ಕ್ಷೇತ್ರಪಾಲೆ ಪಂಡದು ಬಸದಿಲೆಡಿಪ್ಪುಂಡು. ಆ ಜಾಗೇಡ ಆ ಕ್ಷೇತ್ರದ ರಕ್ಷಣೆಗಾದ ಕ್ಷೇತ್ರಪಾಲನ ಗುಡಿ ಇಪ್ಪುಂಡು. ಕ್ಷೇತ್ರಪಾಲನೊಟ್ಟುಗ ನಾಗನ ಕಲ್ಲು ಅತ್ರಂಡ ಮೂರ್ತಿ ಇಪ್ಪುಂಡು. ನಾಗೆಲ ಕ್ಷೇತ್ರಪಾಲ ಅಂದು ಪೂಜೆ ಮಲ್ಪೇರು. ಕೆಲವು ಕಡಿಟ್ಟು ಭೈರವ ಕ್ಷೇತ್ರಪಾಲ, ಜಟ್ಟಿಗರಾಯ ಕ್ಷೇತ್ರಪಾಲ ಆದಿಪ್ಪೇರು. ನಾಗನ ಕ್ಷೇತ್ರಪಾಲನ ಜನಿವಾರ ಅಂದು ಪನ್ಪೇರು. ಕ್ಷೇತ್ರಪಾಲೆ ಸರ್ಪ ಯಜ್ಞೋಪವೀತ ಧಾರಣೆ ಮಲ್ತದೆ ಅಂದು ಮಂತ್ರ ಹೆರಿಪ ಉಂಡು. ಪಂಡ ಜೈನ ಧರ್ಮೋಡು ನಾಗರ ಪಂಚಮಿ ಆಚರಣೆ ಮಲ್ಪೇರು. ಶ್ರಾವಣ ಶುದ್ಧ ಪಂಚಮಿ ದಾನಿ ನಾಗಗ ಪೇರು ಬೊಂಡ ಅಭಿಷೇಕ ಮಲ್ತದು ತಂಬಿಲ ದೀಪೇರು. ಮಂಜಲ್ ಬೆಲ್ಲ ಪಿಂಗಾರ ಪರಿಂದ ಅರ್ಪಿಸಾವಿರು. ಜೈನ ಧರ್ಮದ ವರ್ತಮಾನ ಕಾಲದ 23 ಜನ ತೀರ್ಥಂಕರಾಯನ ಪಾರ್ಶ್ವನಾಥನ ಯಕ್ಷ ಧರಣೇಂದ್ರ ಯಕ್ಷಿ ಪದ್ಮಾವತಿ ಮೊಕ್ಲು ನಾಗಕುಲತ್ತಕುಲು ಪಂಡದು ಜೈನ ಪುರಾಣಡು ಉಲ್ಲೇಖ ಉಂಡು. ಅಕ್ಲೆಗೆಲ್ಲ ಪೂಜೆ ನಡಪೇರು. ಒಂದು ನಾಗಾರಾಧನೆ ಜೈನರೆಡು ನಡತ್ ಬತ್ತನಂಚಿತ ವಿಧಿ. ಅಂಚನೆ ಜೈನರ ಮದಿಮೇಡು ನಾಗಬಲಿ ಶಾಸ್ತ್ರ ಪಂಡದುಂಡು. ಉಂದೇಟು ಮದಿಮಾಲಿನ ಅಪ್ಪೆ ನಾಗೆ ಪೂಜೆ ಮಲ್ಪೇರು. ಪಂಚವರ್ಣಡು ಬರಿತಿನ ಮಂಡಲಡು ಅಷ್ಟ ನಾಗದೇವತೆಯರಿಗೆ ಪೂಜೆ ಮಲ್ತದು ಸಂತಾನ ಭಾಗ್ಯ ಕೇಳುವೇರು. ಚರ್ಮದ ಕಾಯಿಲೆ ಇತ್ತಂಡ ನಾಗದೇವತೆಲಾಯಿನ ಧರಣೇಂದ್ರ ಪದ್ಮಾವತಿಯರಿಗೂ ಪರಕ್ಕೆ ಪಂಡೋನ್ವೇರು. ಒಂದಿತ್ತು ಜೈನ ಧರ್ಮದ ಆಚರಣೆ ಕ್ರಮ ಬೊಕ್ಕ ವಾರ್ಷಿಕ ಬೊಕ್ಕ ಜೀವನ ಆವರ್ತನಡು ಬರ್ಪುನಂಚಿತ್ನ ವಿಶೇಷ ಕ್ರಮಕ್ಕುಲು ಮುಂದೇನು ಪೂರ ನಮ್ಮ ಅಕೇರಿಗಾದ ಒಟ್ಟು ಮಾಲ್ತ ಪನ್ಪುನ ಪಂಡ ಜೈನ ಧರ್ಮ ಆತ್ಮಧರ್ಮ ಅಂತ ಪಂಡ ಆಚರಣೆ ಧರ್ಮ ಅತ್ತ ಅಂಡ ಆಚರಣೆ ಲಿಪುನದಾಯ ಪಂಡ ನಮ್ಮ ನಮ್ಮಲ್ಲಿ ಪುನ ಧಾರ್ಮಿಕ ವಿಚಾರಗಳನ್ನು ಪ್ರಭಾವಿಸರ್ಗ ಸಲಾದು ಈ ಆಚರಣೆಯಲ್ಲಿ ಪುನಂಚಿತ್ನ ಅನೇಕ ಮುಖ್ಯವಾದ ಉದ್ದೇಶ ಪಂಡ ಆಚರಣೆದ ಪಿನ್ನಲೆಡಿ ಪುನಂಚಿತ್ನ ಉದ್ದೇಶ ಪಂಡ ಸ್ವಕಲ್ಯಾಣ ಬೊಕ್ಕ ಪರ ಕಲ್ಯಾಣ, ಆತ್ಮ ಕಲ್ಯಾಣ ಬೊಕ್ಕ ಪರ ಕಲ್ಯಾಣನೇ ಉದ್ದೇಶ ಆದುಂಡು. ಅಹಿಂಸೆ, ದಾನ, ಪರೋಪಕಾರ, ಸಹಿಷ್ಣುತೆ ಇಂಚಿತ್ನ ಅಂಶಲೇನೆ ನಮ್ಮ ಜೈನ ಧರ್ಮದ ಆಚಾರ ಕ್ರಮಟ್ ಪ್ರಧಾನವಾದ ಗಮನಿಸಾವಲಿ. ಈತ್ ಪಂಡದೆನ್ನ ಪಾತೆರೆಗು ಮುಗಿತಲದ ಚುಕ್ಕಿದೀಪೆ ಸೊಲ್ಮೇಲು ಈತ್ ಪೊರ್ತು ಕೇಳ್ನೆಕ್ ಸೊಲ್ಮೇಲು. ಇತ್ನೇಟ ಜೈನೇರ್ನ ಅನೇಕ ಆರಾಧನೆ ಆಚರಣೆ ಕ್ರಮಕುಲೆನ ಬಾರಿ ಪೊರ್ಲುಡು ವಿಧಿವತ್ತಾದ ತೆರಿಪಾದು ಕೊರಿನ ಶ್ರೀಮತಿ ಸುಭಾಷಯ ಮೇಡಮ್ ಇರೆಗು ಸೊಲ್ಮೆಲು ಮೇಡಮ್. ನನ್ನ ದುಂಬಗ್ ಲೇಸುದ ಮಲ್ಲ ಬಿನ್ನೆರಾಯಿನ ಶ್ರೀ ಕೃಷ್ಣ ಭಟ್ ಸಹ ಪ್ರಾಧ್ಯಾಪಕರು, ವಾಣಿಜ್ಯ ಶಾಸ್ತ್ರ ವಿಭಾಗ ಡಾಕ್ಟರ್ ಜಿ ಶಂಕರ್ ಸಹಕಾರಿ ಮಹಿಳಾ ಪ್ರಥಮ ದರ್ಜೆ ಕಾಲೇಜು ಬೊಕ್ಕ PG ಅಧ್ಯಯನ ಕೇಂದ್ರ ಅಜ್ಜರಕಾಡು ಉಡುಪಿ. ಸರ್ ಈ ಲೇಸುದ ಬಗೆಟ್ ರಡ್ಡು ಮದಿಪುದ ಪಾತೆರಡು ಬಂದು ಭಿನ್ನಾಯ್ತ ಮಲ್ತೊಂದುಲ್ಲ ಸರ್. ಮಾತರೆಗಳ ನಮಸ್ಕಾರ. ಇದು ಮುಟ್ಟ ಶ್ರೀಮತಿ ಸುಭಾಷಯ ಮೇಡಮ್ ಬಾರಿ ಪೊರ್ಲುಡು ಜೈನ ಧರ್ಮದ ಆಚರಣೆ ఒక ಜೀವನ ಕ್ರಮದ ఒక ಪಾತಿರಿಯರು ಎತ್ತ ವಿಷಯ ಯಾಂದಲ ಪಾತೆರಗಿಜ್ಜಿ ದಯಪಂಡ ಐತ ಬಗ್ಗೆ ಸಂಪೂರ್ಣವಾದ ಅಧ್ಯಯನ ಮಲ್ತದು ಐತ ಬಗ್ಗೆ ಮಸ್ತ್ ತೆರಿಯೊಂದಾರು ಬೊಕ್ಕ ಜೈನ ಧರ್ಮ ಆಚರಣೆ ಮಲ್ಪನಾರ್ಲ ಯಾನ್ಲ ಎನ್ನ ಬಾಲ್ಯ ಹೊಡೆದು ಸುಮಾರು ವರ್ಷ ಮುಟ್ಟ ಯಾನು ಜೈನರ ನಡುಟೆ ಕಾರ್ಲದ ಬಜಗೊಳ್ಳಿತ್ತನೆ ಅಲ್ಪ ಜೀವನ ಮಲ್ತನೆ ಜೈನರ್ನ ಜೀವನ ಕ್ರಮ ಬೊಕ್ಕ ಅಕ್ಲನೊಟ್ಟು ಒಟ್ಟು ಇತ್ತುದೆ ಎಂಕ್ ಐತ ಬಗ್ಗೆ ಮಸ್ತ್ ತೆರೆದುಂಡು. ಅಂಚೆ ಅದು ಬಹಳ ಪೊರ್ಲುಡು ಇಂಕ್ ಗೊತ್ತಾಂದ ಎತ್ತೋ ವಿಷಯನ ಶ್ರೀಮತಿ ಸುಭಾಷ ಮೇಡಮ್ ಅಂತೀರಿ ಅವರಿಗೆ ಅವ್ರನ್ನ ಪ್ರಯತ್ನಕ್ಕೂ ಧನ್ಯವಾದ. ಯಾನು ಹೆಚ್ಚಿದಲ್ಲ ಪಾತೆರ ಪೋಪುಜಿ ದಯಪಂಡ ಸಮಯ ಮೀರ್ದಾಂಡು ನಮ್ಮನ್ನ ಸಮಯ ಐನೇರ್ದ ಆಜಿ ಮುಟ್ಟೈತೆ 5 ಗಂಟೆಲ 2 ನಿಮಿಷ ಆಂಡು ಅಂಚೆ ನನ್ನಲ್ಲ ಒರ್ತಿ ಪಾತೆರುಲ್ಲೇರು. ಅಂಚೆ ಅದು ಎನ್ನ ಕೆಲವು ಯಾನು ಜೀವನಡು ತೂಗಿನ ಅಂಚಿದ್ದ ನಮ್ಮನ ಈ ತುಳು ಭಾಷೆದ ವಿಷಯಡು ನಮ್ಮ ಇಂಚಿನ ಮಲ್ಪೊಲಿ ಬಂದ ವಿಷಯಡು ಎನ್ನ ಒಂದು ಅಭಿಪ್ರಾಯ ಮಾತ್ರ ಒಂದು ದಾಲ ಇಂಚಿನ ಮಲ್ಪಡು ಅಂತ ಒಂದಾತು ಎನ್ನ ಅಭಿಪ್ರಾಯ ವಿಷಯ ಪಂಡ್ರೆ ಏನು ಸಂತೋಷ ಪಡುತ್ತೆ. ನಮ್ಮ ಇತ್ತೆ ತೂನಗ ಈ ನಮ್ಮನ ತುಳುನಾಡು ರಡ್ಡು ವಿಷಯದ ಬಗ್ಗೆ ಒಂದು ಕಡೆಟ್ ಬಾರಿ ಸಂತೋಷ ಆಪುಂಡು. ಒಂಜಿ ಕಡೆಟ್ ವೈಯಕ್ತಿಕವಾಗದಿತ್ತು ಆಲೋಚನೆ ಮಲ್ಪನ ಕೆಲವು ವಿಷಯ ಬಾರಿ ಬೇಜಾರ್ಲ ಆಪುಂಡು. ದಾದ ಪಂಡ ಇಂಚಿಡ್ದು ತುಳು ಅಕಾಡೆಮಿ ಉಂಡು, ತುಳು ಅಕಾಡೆಮಿ ಬಾರಿ ಕೆಲಸ ಒಂದುಂಡು. ತುಳು ಭಾಷೆದ ಬಗ್ಗೆ, ತುಳು ಬರೋದ ಬಗ್ಗೆ, ತುಳು ಲಿಪಿತ ಬಗ್ಗೆ, ಅಂಚಿನ ತುಳುತ ಬಗ್ಗೆ ಬೇತೆ ಬೇತೆ ಜನರು ಸೇರ್ದು ಮಸ್ತ್ ಜನಗಳು ಸೇರ್ದು ಐತ ಬಗ್ಗೆ ಕೆಲವು ಸಾಫ್ಟ್ವೇರ್ಲ ಮಲ್ತೇರು. ಸಾಫ್ಟ್ವೇರ್ ಡೆವಲಪ್ ಮಲ್ತು ತುಳುತ ಬಗ್ಗೆ ಭಾರಿ ಕೆಲಸ ಒಂದುಂಡು. ಆ ವಿಷಯ ತೂನಾಗ ನಂಗೆ ಭಾಳ ಸಂತೋಷ ಆಪುಂಡು.
ಅಂಚನೆ ತುಳು ಸಿನಿಮಾ ರಂಗೋಡು ಮಸ್ತ್ ಮಸ್ತ್ ಸಿನಿಮಾಲು ಬರೋದಿಲ್ಲ. ತುಳು ಭಾಷೆದ ಬೆಳವಣಿಗೆಗೂ ಭಾರಿ ಪೂರಕವಾದ ಕೆಲಸ ಮಲ್ತೊಂದಿಲ್ಲ. ಯಾಲ್ನ ಓದಿ ತುಳು ಅನ್ಪನ ಅಭಿಮಾನಗಳು ತುಳು ಸಿನಿಮಾ ಬತ್ತನಾಗ ಅನಾಥ ತೂದು ಆ ತುಳು ಭಾಷೆಗೆ ಪ್ರೋತ್ಸಾಹ ಕೊರಡು ಪಣ್ಣದು ಯಾಲ್ನೊಂದು ಪ್ರಯತ್ನ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮ ನಾಟಕ ರಂಗ ತೂಂಡಲ ಅಂಚನೆ ತುಳು ನಾಟಕಗಳು ಭಾರಿ ಬದಲಾವಣೆ ಒಂದುಂಡು, ಭಾರಿ ಬೆಳವಣಿಗೆ ಒಂದುಂಡು. ತುಳು ನಾಟಕ ರಂಗೋಡು ಮಸ್ತ್ ಬೆಳವಣಿಗೆ ಆತನು. ಒಂದಿನ ಪೂರ ತೂನಾಗ ನಂಗೆ ದಾದ ಪಂಡ ಇಂಗ್ಲೀಷ್ ಬಂದ ಪಾಸಿಟಿವ್ ಆದ ಬಂದಾಗ ಮಸ್ತ್ ಬೆಳವಣಿಗೆ ಆಗೋದನ್ನ ಆದಷ್ಟು ನಮ್ಮ ಭಾರಿ ಸಂತೋಷ ಪಡೋದು. ಅಂಡ ನನಗೆ ಇದಿಷ್ಟು ತೂನಾಗ ತುಳು ಭಾಷೆ ಬೆಳವಣಿಗೆ ಆವೊಂದುಂಡು. ಅಣ್ಣ ತುಳು ಭಾಷೆದ ಮೂಲ ಇಂಚಿನ ಉಂಡು. ಐತ ಬಗ್ಗೆ ಒಂಚೂರು ಬಹುಶಃ ನಮ್ಮ ಪಿರಬೂರ್ದ ನನ್ನ ಅಭಿಪ್ರಾಯ ಉಂಟು. ದಯಪಂಡ ತುಳು ಭಾಷೆ ಇತ್ತ ಮಸ್ತ್ ಏನನ್ನು ಸೇರ್ಸಾದ ಬಂದ್ಪುಣೆ ನಾನು ದಯಪಂಡ ನಮ್ಮ ಐತೆ ಅಂಚೆ ಆದು ಪೋತುಂಡು. ಆನ ಮಸ್ತ್ ನಮ್ಮ ತುಳುರ್ದು ಹೆಚ್ಚಿನ ಕನ್ನಡ ಇಂಗ್ಲೀಷ್ ಹೆಚ್ಚಾದ ಇಂಗ್ಲೀಷ್ ಭಾಷೆ ಸೇರಿಕೆ ಒಂದುಂಡು. ನಮ್ಮನ ಜೋಕ್ಲೆಗೆ ನಮ್ಮ ಬಹುಶಃ ಆ ತುಳು ಭಾಷೆದ ಪಾರಿಭಾಷಿಕ ಶಬ್ದಗಳು ನಮ್ಮ ಕಲ್ಪವನ ಇಟ್ಟು ಬಾರಿ ಪಿರಬೂರ್ದನಾದನ ಪಂಚನ ಅಭಿಪ್ರಾಯ ತೋಜೊಂದು ಉಂಟು. ನಮ್ಮ ಇಲ್ಲಡು ತುಳುಟು ಪಾತ್ಯರ್ನ ಉಂಡು. ಅಂಡ್ ಎತ್ತೋ ಎನ್ನ ಗಮನಕ್ಕೆ ಬತ್ತನ ಪ್ರಕಾರ ಮೂಲತಃ ಮಾತೃಭಾಷೆ ತುಳು ಇತ್ನಕ್ಕೂ ಎತ್ತೋ ಜನ ತುಳು ಭಾಷೆನು ಉಂತ ಅವನುಲ್ಲೇರು. ಒಂದಕ್ಕೆ ಯಾನು ನಿರ್ದಿಷ್ಟವಾದ ಯಾವ್ದು ಊಲ ಒಂಜಿ ಜನಾಂಗ ಆವಡು ಕುಟುಂಬ ಆಡು ಪನ್ಪುಜಿ ಅಂಡ್ ಅನ್ನಕ್ಕ ನಮ್ಮ ಮಾತೆಲ್ಲ ತೂದಿಪ್ಪರೆ ಯಾವು ಮಸ್ತ್ ಜನ ಮೂಲತಃ ತುಳು ಭಾಷೆನ ಪಾತೆರ್ನಕ್ಲು ನಕ್ಲು ತುಳು ಭಾಷೆನ ಉಂತಾದ ಕನ್ನಡಗ ಅತ್ತ ಬೇತೆ ಭಾಷೆಗ ಈ ಮಸ್ತ್ ಕಲ್ತ್ ನಕ್ಲನ ಮಲ್ಲ ಮಲ್ಲ ಬೇಲಡಿತ್ ನಕ್ಲನ ಇಲ್ಲದಕ್ಲು ಬಹುಶಃ ತುಳು ಭಾಷೆದ ಪಾತೆರ್ನ ಒಲ್ಲ ಒಂಚೂರು ಕಮ್ಮಿ ಆಪಣಂದ ಗೊತ್ತುಜ್ಜಿ. ಅಂತೂ ಕೆಲವು ಕಡೆ ತುಳು ಭಾಷೆದ ಪಾತೆರ ಕಮ್ಮಿ ಹೊಂದುಂಟು ಒಂಜಿ ಬಾರಿ ಬೇಜಾರದ ವಿಷಯ. ಅಂಚೆ ಅದು ನಮ್ಮನ ಜೋಕ್ಲೆಗ್ ತುಳು ಭಾಷೆದ ಬಗ್ಗೆ ಹೆಚ್ಚು ಒಂದು ಜ್ಞಾನ ಕೊರಡು, ತುಳು ಭಾಷೆದ ಬಳಕೆ ಜಾಸ್ತಿ ಆವಡು ಅಂಚನೆ ಜೋಕ್ಲು ಇಲ್ಲಡ ಪಾತೆರ್ನಾಗ ಬೊಕ್ಕ ಒಂದು ಎನ್ನನಿ ಗಮನದ ಬಂದಾಗ ಈ ಆಣು ಜೋಕ್ಲಂತೂ ಕಾಲೇಜ್ ಡಿಪ್ಪಡು ಶಾಲೆ ಡಿಪ್ಪಡು ಹೆಚ್ಚಾದ ತುಳುಟೆ ಭಾಷೆದ ಪಾತೆರ್ ಬೇರೆ ಮಾತ ಜೋಕ್ಲೆಗ್ಲ. ಈಗ ಇತ್ತ ಇಂಜಿನ ಬಂಡ ಶಾಲೆ ಪೂರ ಕೆಲವು ಜೋಕ್ಲೆಗ್ ನಮ್ಮನ ಜೋಕ್ಲು ಮಾತೇರ್ಲ ಇಂಗ್ಲೀಷ್ ಮೀಡಿಯಂ ಮಾತೇರ್ನಲ್ಲ ಐತಿದಲ್ಲ ಬದಲಾವಣೆ ಇಜ್ಜಿ ಮಾತೇರ್ನ ಜೋಕ್ಲ ಇಂಗ್ಲೀಷ್ ಮೀಡಿಯಂ ಶಾಲೆಗೆ ಹೋಗ್ನು. ಅಂಚೆಪ್ನಾಗ ಅವಳು ಜೋಕ್ಲೆಗೆ ಇಂಗ್ಲೀಷ್ ಪಾತೆರ್ಗಳಜ್ಜಿ ಅಂಕ್ಲು ಕಿಂಜಿಪ್ನಾಗ ಶಾಲೆಗೆ ಪೋನಾಗ ಕಿಂಜಿದ ಮುಟ್ಟಲ್ಲ ಓಲು ಪೂರ ಅವಕಾಶ ಉಂಡವಳು ತುಳುಟೆ ಪಾತನು ದುಂಬುದ ಒಂಜಿ 10-20 ವರ್ಷ 30 ವರ್ಷ 40 ವರ್ಷ ದುಂಬುದ ಶಾಲೆಗೆ ಪೋನಾಗ ಜೋಕ್ಲು ತುಳುಟು ಪಾತೆನ ಸಾಮಾನ್ಯ ಅವು ಒಂಜಾಲ ವಿಶೇಷ ಆತ್. ಇತ್ತವು ಎಲ್ಲ ನಮಗ್ ತುಳುಟು ಜೋಕ್ಲು ಪಾತೆರ್ ಪಂಡ ಅವು ಬಹುಶಃ ವಿಶೇಷ ಆತೋಜಿ ಬಾರ್ದು ದಯಪಂಡ ಇತ್ತದ ಕಾಲ ಪರಿಸ್ಥಿತಿ ಅಂಚೆ ಉಂಡು. ಅಂಚೆಪ್ನಾಗ ನಮ್ಮ ಓಲು ಪೂರ ಸಾಧ್ಯತೆ ಉಂಡ ಮುಖ್ಯವಾದ ನಮ್ಮ ಇಲ್ಲಡು ನಮ್ಮ ತುಳು ಪಾತೆರೋಡು ಇಲ್ಲಡು ತುಳು ಪಾತೆರ್ನಾಗ ಐಟ್ ನಡುಟು ಪೂರ ಇಂಗ್ಲೀಷ್ ಶಬ್ದನ ಸೇರ್ತದೆ. ಜೋಕ್ಲಗಿತ್ತ ಶನಿವಾರ ಪಂಡದಾದ ಸೋಮವಾರ ಪಂಡದ ಗೊತ್ತುಜ್ಜಿ ಸಂಡೇ ಫ್ರೈಡೆ ಪನೋಡು ಸಮಯ ಪನರ ತೋಡ್ನಾಕ್ಲೆಗ ಟೈಮ್ ಇಂಗ್ಲೀಷ್ ಡೇ ಪನೋಡು ಇಂಚ ಪೂರ ನಮ್ಮ ಆನಾತ್ ಎನ್ನ ಒಂಜಿ ಕಳಕಳಿತ ಮನವಿದಾದ ಪಂಡ ನಮ್ಮ ತುಳುವೆರಡ ಮಾತ ಮನವಿದಾದ ಪಂಡ ಆಯ್ನಾತ್ ನಮ್ಮ ಇಲ್ಲಡು ಪಾತೆರ್ನಾಗ ಜೋಕ್ಲಡ ನಮ್ಮನ ಜೋಕ್ಲಡ ಪೂರ ಪಾತೆರ್ನಾಗ ಏತು ಸಾಧ್ಯತೆ ಉಂಡ ಆತ ತುಳು ಶಬ್ದನ ಬಳಕೆ ಮಲ್ಪುಗ ಅಂಚಾದ ಆ ಜೋಕ್ಲಗೆ ಇಂಚಿತ್ನ ಒಂಜಿ ಆಚರಣೆ ಉಂಡು ಇಂಚಿತ್ತ ಒಂದು ಶಬ್ದ ಉಂಡು ಏತೋ ಜೋಕ್ಲಗೆ ಇತ್ತ ಒಂಜಿ ಕೆಲವು ಜೋಕ್ಲಿಗೆ ಯಾನೆ ಕೇಂದ್ರ ನನ್ನ ಕಾಲೇಜಿನ ಇಂಚಿನ ಕೆಲವು ಸರ್ತಿ ಜೋಕ್ಲಡ ಕುಶಾಲ್ಡು ಪಾತಂಗ ಮುಗಾಯಿ ಬಣ್ಣದಾದ ಬಂದು ಕೆಲವು ಜೋಕ್ಲಿಗೆ ಗೊತ್ತುಜಿ ದಯ ಬಂಡ ಐತ ಬಗ್ಗೆ ಶಬ್ದದ ಬಳಕೆನೆ ಬೇಜಿ ಅಂಚಾದಿಪ್ಪನಾಗ ಏನೊಂಜಿ ಕಳಕಳಿತ ಮನವಿದಾದ ಪಂಡ ಮುಗಿತ ಇಪ್ಪನ ಜನಸಂಖ್ಯೆ ಕಮ್ಮಿ ಇಪ್ಪರೇ ಅವು ನಮ್ಮನ ವೆಬಿನಾರ್ಡ್ ಅನ್ನಲ್ಲ ನಮ್ಮ ಏರಗ ಪುರ ಸಾಧ್ಯತೆ ಉಂಡ ನಮ್ಮನ ಒಂಜಿ ಸುತ್ತಮುತ್ತಲು ನಮ್ಮನ ಅರಿವಿಗೆ ಬತ್ನಲ್ಪ ಪುರ ಆ ತುಳು ಪಾತೆರ್ನಾಗ ಜನಕ್ಕಳು ಅನಾಥ ಬಗ್ಗೆ ತುಳುತ ಬಗ್ಗೆ ಹೆಚ್ಚಿನ ಶಬ್ದಗಳನ್ನು ಉಪಯೋಗ ಮಲ್ಪನಂಚಿತ್ನ ಒಂಜಿ ಅವಕಾಶ ಮಲ್ಪೋಡು ಪಂಡ ಒಂಜಿ ಅಭಿಪ್ರಾಯ. ಅಂಚಿನ ನಮ್ಮ ತುಳು ಕಲೆ ಸಂಸ್ಕೃತಿದ ಬಗ್ಗೆ ಜೋಕ್ಲಿ ತೆರಪಾವಡು ನಮ್ಮನ ಕೋಲ ಇತದ ಪರಿಸರ ಇಂಜಾತ ಬಂಡ ಜೋಕ್ಲೇನು ಶಾಲೆ ಬುಂಡ ಶಾಲೆ ಪಿದೆಲ್ಲ ತಗೊಂಡ ಭಾರಿ ಕಮ್ಮಿ ಆತನು ಕೋಲಗುಲೆ ತಗೊಂಡ ಕಮಳುಲೆ ತಗೊಂಡ ಅಕ್ಲೆ ಓದರೆಗ ಆಪುಜಿಂದ ಅಂಡಲ್ಲ ನಮ್ಮನ ಜೋಕ್ಲೆಗ್ ನಮ್ಮ ತುಳು ಸಂಸ್ಕೃತಿ ಏನಂಚಿತ್ನ ಕೋಲ ಕಮಳ ಇಂಚಿತ್ನ ಕಲೆಕ್ಕೆ ಒಂಚಿತ್ ಎತ್ತಂಬೋದು ಇಂಚಿತ್ನ ನಮ್ಮನ ಅಕ್ಲಿನ ಅಲ್ಪ ಬೆರವರ ಬುಡ್ದು ನಮ್ಮನ ಸಂಸ್ಕೃತಿಯ ಬಗ್ಗೆ ಅಕ್ಲಿಗೆ ಜ್ಞಾನ ಕೊರೋಡು ಪನ್ಪುನ ಒಂಜಿ ವಿನಂತಿ ಅಂಚನೆ ಜೋಕ್ಲೆಗ್ ಪಾತೆರ್ನಾಗ ತುಳು ತಿಂಗುಲ್ದ ಬಗ್ಗೆ ಇತ್ತ ಜೋಕ್ಲೆ ಖಂಡಿತವಾದ ಗೊತ್ತುಜಿ ಜಾರ್ದೆ ಪೆರಾರ್ದೆ ಇಂತೆಲು ಪಂಡ ಇಂಚಿನಂದೇ ಗೊತ್ತುಜಿ ಅವು ದಾದ ಎಂಚ ಅದು ಉಪಯೋಗ ಎಂಚ ತುಳು ತಿಂಗಳು ದಿನ ಲೆಕ್ಕ ಪಾಡು ಎಂಚ ಅವು ಇತ್ತ ಬಗ್ಗೆ ನಮ್ಮ ಜೋಕ್ಲೆಗೆ ಮಾಹಿತಿ ಕೊರಂಡ ಬಹುಶಃ ನಮ್ಮನ ತುಳು ಬರಪವರೆಗೆ ಬಾರಿ ಒಂಜಿ ನಮ್ಮನ ಕಾಂಟ್ರಿಬ್ಯೂಷನ್ ಅವು ಪಂಪ ಏನೋ ಒಂಜಿ ಆಸೆ ಅಂಚನೆ ನಮ್ಮ ಓಲು ಪೂರ ಸಾಧ್ಯತೆ ಉಂಡ ಅವಳು ಪೂರ ಸಾಧ್ಯಾತ್ಮ ಮಟ್ಟಿಗೆ ತುಳು ಭಾಷೆನ ಬೆಳಪವರೆ ತುಳು ಭಾಷೆದ ಬಳಕೆ ಮಲ್ತದ್ದು ನಮ್ಮ
ನಮ್ಮ ತುಳು ಅಪ್ಪೆಗೆ ಒಂಜಿ ಕಾಣಿಕೆ ಕೊರಡು ಬಂದು ಎನ್ನ ಒಂಜಿ ವಿನಂತಿ. ಅಂಚನೆ ನಮ್ಮ ತುಳು ನಾಡು ಬೇತೆ ಬೇತೆ ಜನಾಂಗದಕ್ಲ ಪ್ರತಿಯೊಂದು ಜನಾಂಗದಕ್ಲ ಅಕ್ಲನ ಜೀವನ ಶೈಲಿ ಉಂಡು. ಇತ್ತ ಮೇಡಂ ಪನ್ಯಕ್ಕನೆ ಜೈನರ್ನ ಜೀವನ ಶೈಲಿ, ಬಿರಾಣರ್ನ ಜೀವನ ಶೈಲಿ, ಅಂಚೆ ಬೇತೆ ಬೇತೆ ಜನಾಂಗದಕ್ಲನ ಜೀವನ ಶೈಲಿ ಉಂಡು. ಆ ಜೀವನ ಶೈಲಿ ಇತ್ತ ಪೂರ ಒಂಚೂರು ಕಮ್ಮಿ ಒಂದಿತ್ತ ಮೇಡಂ ಪನ್ಯ ಅಂಚಿನ ಎತ್ತೋ ವಿಷಯಲು ಇತ್ತ ಬಹುಶಃ ನಡತೊಂದು ಇಜ್ಜಿ ಪಣ್ಪನ ವಿಷಯ ಆರೆಗ್ಲ ಗೊತ್ತಿಪ್ಪೋಟೆ ಅವು ಅತ್ತ ನಂಕಲು ಗೊತ್ತಿಪ್ಪು ದಯಪಂಡ ದುಂಬು ಇಂಚ ನಡ್ತೊಂಬೋದುಂಡು ಆಯ್ತು ಮಸ್ತ್ ಬದಲಾವಣೆ ಆತಂಡು. ಆ ಬದಲಾವಣೆ ಅವರ ಬಲ್ಲಿಂದ ಬಂದ ಸಾಧ್ಯ ದಯಪಂಡ ಬದಲಾವಣೆ ಜಗತ್ತ ನಿಯಮ ಬಂದು ಮಾತೆಲ್ಲ ಪನ್ಪೇರು. ಅನ್ನ ಬದಲಾವಣೆ ಆನಾಗ ನಮ್ಮ ಮೂಲ ತತ್ವ ಇಂಚಿನ ಉಂಡು ಅವನ ಒರ್ಪ ಒಂದು ಬದಲಾವಣೆ ಆಂಡ ಬಾರಿ ಎಡ್ಡೆ ಬಂದು ಸಂಸ್ಥೆ ಅಭಿಪ್ರಾಯ. ಅಂಚೆ ಅದು ನಮ್ಮ ಇತ್ಯದ ಆಧುನಿಕ ಜೀವನ ಕ್ರಮಡು ಮಸ್ತ್ ಬದಲಾವಣೆ ಆತಂಡು. ಬದಲಾವಣೆ ಆನಾಗ ನಮ್ಮನ್ನ ಮೂಲ ತತ್ವನ ಒರಿಪ ಒಂದು ಬದಲಾವಣೆ ಆವಾಗ ನಮ್ಮ ಮಾತೆಲ್ಲ ಪ್ರಯತ್ನ ಮಾಡ್ಕೊಡು ಬಂದು ಏನೊಂದು ಕಳೆಕಳಿತ ವಿನಂತಿ. ಸೊ ನಮ್ಮ ಜೀವನ ಕ್ರಮ ದಾದ ಉಂಡ ಅವನ ಅನಾಥ ನಮ್ಮ ಒರಿಪ ಅವರಿಗೆ ಪ್ರಯತ್ನ ಮಲ್ಪುಗ ಅನ್ನೊಂದು ಇನ್ನಿತ ಈ ಒಂಜಿ ಈ ವೆಬಿನಾರ್ಡ್ ಎಂಕೊಂಜಿ ಪಾಲು ಪಡೆವರೆ ಎನ್ನ ಬಾರಿ ಪಿರಾದ ದುಂಬುಡ್ ದಿಂಚಲ ಎನ್ನ ಬಗ್ಗೆ ಎನ್ನ ಆತ್ಮೀಯರಾಯನೆ ಅಂಚೆ ಡಾಕ್ಟರ್ ಮಾಧವ ಮೂಡು ಕೊಣಾಜಿ ಬೇರೆ ಅವಕಾಶ ಮಲ್ತು ಕೊಡ್ತೀರಿ. ಅಂಚಾದ ಈ ತುಳು ಭಾಷೆದ ಬಗ್ಗೆ ಈ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಅಧ್ಯಯನ ಪೀಠ ಬಾರಿ ಎಡ್ಡೆ ಬೇಲ ಮಲ್ತೊಂದುಂಡು ಒಂದು ನಿರಂತರವಾದ ನಡಪಡು ಎಟ್ಟು ಏತು ಜನ ಸೇರುವ ಪಂಪ ವಿಷಯ ಆಯ್ತು. ಬಟ್ ಸೇರಿನಕ್ಲು ಎಂಚ ಉಪಯೋಗ ಮಲ್ಪ ಪ್ರಯತ್ನ ಮಲ್ಪಿರು ಪಂಪ ಒಂಜಿ ಮಲ್ಲ ಒಂಜಿ ವಿಷಯ ದಿಪ್ಪುಂಡು. ಅಂಚಾದ ಈ ಒಂಜಿ ಕೆಲಸ ನಿರಂತರವಾದ ನಡಪಡು ನಮ್ಮ ತುಳು ಭಾಷೆದ ಬೆಳವಣಿಗೆಗೆ ಅಭಿವೃದ್ಧಿಗೆ ಬೊಕ್ಕ ತುಳುವೇರ್ನ ಒಂಜಿ ಎಡ್ಡೆಪ್ಪಗೂ ಮಾತೆರ್ಲ ಒಟ್ಟು ಸೇರ್ದು ನಮನ ತೀರ್ನಾಥ ಪ್ರಯತ್ನ ಮಲ್ಪಗ ಪಣ್ಣೊಂದು ಅವಕಾಶ ಕೊರ್ನಿ ಅಂಚಿತ್ನ ಮಾತೆರೆಗ್ಲ ಸ್ವಲ್ಪ ಸಣ್ಣ ಒಂದು ಏನಾರ ಪಾತ್ರ ಮುಗಿಪುವೆ. ನಮಸ್ಕಾರ. ಅಧ್ಯಯನದ ಈ ಕಜ್ಜೋಡು ತುಳು ಭಾಷೆದ ಬಗೆಟ್ ಅಭಿಪ್ರಾಯನ ಪಟ್ಟೊನ್ನ ಸರ್ ಇರೆಗ್ಲ ಸೊಲ್ಮೆಲು ಸರ್. ನಮಸ್ಕಾರ ನಮಸ್ಕಾರ ಧನ್ಯವಾದ. ಇತ್ತ ಲೇಸುದ ಮಾನಾದಿಗೆದ ಬಿನ್ನೆರಾಯಿನ ಶ್ರೀಮತಿ ಸಂಧ್ಯಾ ಎಸ್ ಜೀನ್ ಉಪನ್ಯಾಸಕಿರು ಸರಕಾರಿ ಪ್ರೌಢಶಾಲೆ ವೇಣೂರು ಮೇಡಮ್ ರಡ್ಡು ಪಾತೆರೋಡು ಬಂದು ಭಿನ್ನಾಯ್ತ ಮಲ್ತೊಂದುಲ್ಲೆ ಮಾತೆರೆಗ್ಲ ಸೊಲ್ಮೆಲು ಎಂಕೊಂಜಿಂದು ಹೊಸ ಅನುಭವ ತುಳುತ ಬಗ್ಗೆ ಪಾತೆರ್ನ ಇಪ್ಪು ಅತಂಡ ತುಳುಟ್ಟೊಂಜಿ ಪಾತೆರ್ನ ಇಪ್ಪು ಮಾಧವ್ ಸರ್ ಪನ್ನಾಗ ಏನೈಕೆ ಒತ್ತೊಂಡೆ ಎಂಕ್ಲ ಒಂಜಿ ಹೊಸದಾದ ಅನುಭವ ಆಪುಂಡು ಎಲ್ಲ ಹಿರಿಯರ ಮಸ್ತ್ ಹಿರಿಯೊಂಡ್ರ ಆಪುಂಡು. ಜೈನ ಧರ್ಮದ ಆಚರಣೆಗಳ ಬಗ್ಗೆ ಬೊಕ್ಕ ಪದ್ಧತಿಲಿನ ಬಗ್ಗೆ ಶುಭಾಶಯ ಮೇಡಮ್ ಏತ್ ಪಂಡೇರತ ನಿಜವಾದಲ ಮಸ್ತ್ ಖುಷಿ ಅಂಡ್ ದಯಬಂಡ ಮಸ್ತ್ ಹೆರಿಯೊಂಡೆ ಮಸ್ತ್ ಕಣ್ಣೆದುರು ಪೂರ ಆಚರಣೆಲು ಬತ್ತಲೆ ಕಾಂಡ್ ಜೈನ ಧರ್ಮದ ಎಂಚಿನ ಆಚರಣೆಲು ಅವು ಪೂರ ಜೈನ ಧರ್ಮದ ಬಗ್ಗೆನೆ ಪನ್ಪುನ ಅಂಡ ಆಲ್ರೆಡಿ ಯಾರು ಪಂತೇರ್ ಅಂಡಲ ಒಂದು ಸೂಕ್ಷ್ಮವಾದಲ ಉಂಡು ವೈಜ್ಞಾನಿಕದ ಸಿದ್ಧಾಂತದ ಮಿತ್ತಲ ನಡಪುನಂಚಿನ ಧರ್ಮ ಅವು ಆತ್ಮದ ಒಂಜಿ ಅಮರತ್ವನ ಸರ್ವ ಸಿದ್ಧಾಂತನ ಇಡೀ ಜಗತ್ತುಗ ಸಾರ್ನಂಚಿನವು ನಮ್ಮನ ಕರ್ಮದ ಬಂಧನನ ಕಳೆದು ನಮ್ಮನ ಸಹಜ ಸ್ಥಿತಿದಂಚಿನ ಕೊನಪುನ ಒಂಜಿ ಸಮ್ಯಕ್ ದರ್ಶನ ಸಮ್ಯಕ್ ಜ್ಞಾನ ಸಮ್ಯಕ್ ಚಾರಿತ್ರ ನೆತ್ತ ಬಗ್ಗೆ ರತ್ನತ್ರಯದ ಬಗ್ಗೆ ಮೇಡಮ್ ಮಸ್ತ್ ಪೊರ್ಲಾದ ಪಂತೇರ್ ಅಂಚದ ಅಂಚಿನ ಒಂಜಿ ಜೈನ ಧರ್ಮದ ಆಚರಣೆಲು ಏನೆಂಚಿನ ಪನ್ಪುನ ಏನೆಂಚಿನ ಹಿರಿಯನ್ನ ಪಂಡ ಆಚರಣೆಂದು ಪನ್ಪುನವು ಬತ್ತದ ಒಂಜಿ ಮುಖ್ಯವಾದ ಒಂಜಿ ನಂಬಿಕೆದ ಮಿತ್ ನಮ್ಮ ಹಿರಿಯಕ್ಕಲಿ ಎಂಚಿನ ಮಲ್ತೊಂದಿತ್ತೇರು ಅವೆನ್ನು ನಮ್ಮ ಅನುಸರಿಸಾದ ಅನುಕರಣೆ ಮಲ್ತೊಂದು ಪೋಪ ಸರ್ ಆಲ್ರೆಡಿ ಕೃಷ್ಣ ಸರ್ ಪಲ್ಲೆಕ್ಕ ಕೆಲವೊಂದ್ಸಲ ಜೋಕುಲ್ಕೆ ಏನ್ ಹೌದಾಯೆ ಅಗೆಲ್ಲ ಅನ್ನಗ ಅವೊಂಜಿ ಒಂದು ಇದು ಪಾತ್ರೆಡ್ ಕುಕ್ಕುದ ಹಪ್ಪಿಪ್ಪು ಐನು ನೇನು ಪಾಡ್ದು ದಾಯ ಉದಿಯೋಡು ಪಿಲತಾಪು ದಾಯ ದಿಯೋಡು ಅವು ನಿಜವಾದ ಬರ್ಪೇರ್ ಹಾಕ್ಲ ಅಂಚೆ ಪ್ರಶ್ನೆಲ್ ಬರ್ಪ ಅಂಡ ಏನು ಎಂಚಿನ ಎನ್ನಿದೆ ಪಂಡ ಆ ಆಚರಣೆಲೇನು ಆ ನಂಬಿಕೆದ ಮಿತ್ತು ನಮ್ಮ ಮುಂದುವರಿಸೋ ಒಂದು ಪೋನಾಗ ನನ್ನತ ಜೋಕ್ಲೆಗ್ ನಮ್ಮ ಐನು ಪಲ್ಲೆ ಕಾಪುಂಡು ಬೊಕೊಂಜಿ ಆರ್ ಪಲ್ಲೆಕ್ಕನೆ ಮಾತೆರ್ಲ ಸೇರೊಂದು ಒಟ್ಟಾದ್ ಒವೇ ಆಚರಣೆಲಿಪ್ಪು ಪನ್ಯ ಪೂರ ಆಚರಣೆಡ್ಲ ಮಾತಿರ್ಲ ಕುಟುಂಬದ ಕ್ಲಿಪ್ಪು ನಮ್ಮ ಕೊನತನ ಕೊರ್ತುನ ಜನ ಆಯ್ತ ಕುಟುಂಬದ ಕ್ಲಿಪ್ಪು ಮಾತಿರ್ಲ ಸೇರ್ದು ಮಲ್ಪುನಾಗ ಅವಿತ್ತ ಪಟ್ಟಿದ ಬೋಪುನು ನಮ್ಮ ಓದುದ
ಸ್ವತಂತ್ರದ ಹಿಕ್ಕರ ದುಂಬೆ ಶಿವಾಜಿ ಗಣೇಶೋತ್ಸವವನ್ನು ಕೊನತದ ಐತ ಮುಖಾಂತರ ಒಗ್ಗಟ್ಟು ಮಲ್ತಲೆಕ್ಕ ಉಂದುಲ ಪಂಡ ಇತ್ತೆ ಎಂಚಿನಾತನ ಪಂಡ ಪ್ರತಿಯೊರು ಎಲ್ಲ ಮೊಬೈಲ್ ಪತ್ತೊಂದ ಐಜೆಂಡ ಟಿವಿ ಹೂ ಒಂದ ಅಕ್ಲಕ್ಲೆ ಇಪ್ಪುನಂಚಿನ ಕಾಲಡ್ ಇಂಚಿನ ಆಚರಣೆಲು ಪದ್ಧತಿಲು ಮಾತ ಧರ್ಮಡ್ಲ ಐಟ್ಲ ಮುಖ್ಯವಾದ ಜೈನ ಧರ್ಮದ ಬಗ್ಗೆ ನಿಪ್ಪಿನ ಹಿಡ್ದಾರ ಆ ಒಂಜಿ ಆಚರಣೆలను ನಮ್ಮ ಮಲ್ತೊಂದು ಪೋಪಂದ್ ಬುಕ್ಕೊಂಜಿ ಏನು ಜೈನೇದಿ ಆಂಡಲ ಮಸ್ತ್ ಹೆರಿಯೊಂದುಜಿ ಒಂದೊಂದು ಹೆರಿಯೊಂದಾತೆ ಐದು ಮಿತ್ ಏನೊಂಜಿ ವಿಜ್ಞಾನ ಶಿಕ್ಷಕಿ ಐನ ಹಿಡ್ದವರ ಏನ್ ಎಂಚಿನ ಎನ್ನಿದೆ ಪಂಡ ಜೈನೇರ್ನ ಎಂಚಿನ ಕ್ರಮಕ್ಕುಲುಲ್ಲ ಅವಿಟ್ಟು ಪೂರ ಕೂಡ ಪೂರೈಕ್ಲ ಪೂರ ವೈಜ್ಞಾನಿಕ ಒಂಜಿ ಎಂಚಿನ ಪನಲ್ ತಳಹದಿ ಉಂಡೆ ಉಂಡು ಪೋಸ ಉನ್ಪುನಾದಿಪ್ಪು ಬಯ್ಯಡ್ ದುಂಬುನ್ ಪುನ ಇತ್ತಂತೂ ಮಾತೆರ್ಲ ಮಾತಾ ಧರ್ಮದಕ್ಲ ಇನ್ನು ಆಚರಿಸ ಒಂದುಲ್ಲೇರು ಲೇಪಂಡ ಅವು ಇಂಟರ್ಮಿಟೆಂಟ್ ಫಾಸ್ಟಿಂಗ್ ಒಂದುಂಡು ಬೇತೆ ಡಯಟ್ ಇಪ್ಪು ಅತಂಡ ಯೋಗಲ್ ಮಲ್ತದ ಎಕ್ಸಸೈಸ್ ಮಲ್ತದ ಬೊಜ್ಜು ಕರಗಿಸವನ ಬದಲಾಗ್ ಜೈನೇರ್ನ ಈ ಪೋಸ ಪನ್ಪುನ ಪೋಸ ಉಂಡುದು ಇನಿ ಒಂಜಿ ಗಂಟೆಗ್ ಆಜರೆತ್ತುಲೈ ಉಂಡುದು ಎಲ್ಲೆನೆ ಬುಕ್ಕನೆ ಮೀದು ಜಪಾದ ಎಂಚಿನ ನಮ್ಮ ಆಹಾರ ದೆತೊನ್ಬ ಆ ಟೈಮದ ಆ ಒಂಜಿ ಎಂಚಿನ ಗ್ಯಾಪ್ ಉಂಡು ಆ ಟೈಮ್ ನಿಜವಾದಲ ಎಡ್ಡೆ ಅಂದು ಪನ್ಪಿನೇನು ಮಾತಾ ಧರ್ಮದಕ್ಲೆನೆನ್ ಒತ್ತೊಂದೇರು ಪನ್ಪುನ ಖುಷಿತ ವಿಷಯ ಐಡ್ ಬುಕ್ಕ ಅವೆಡ್ದಾರ ನಮ್ಮನ ಬ್ಲಡ್ ಶುಗರ್ ಕಮ್ಮಿ ಆಪುಂಡು ನಮ್ಮನ ಒಂದು ಆ ಜೀವನ ಪದ್ಧತಿ ಇರ್ದವರನೇ ನಮ್ಮನ ಲೈಫ್ ಸ್ಪ್ಯಾನ್ ಜಾಸ್ತಿ ಆತಂಡು ಐಡ್ದುಕ್ಕ ಅಹಿಂಸೆ ತ್ಯಾಗ ಬೊಕ್ಕ ನಮ್ಮನ ಉಪವಾಸಲು ಪೂರ ಇಂಕ್ಲ ನೆನಪಾಪುಂಡು ಎಲ್ಲ ಎಲ್ಲಿಯಪ್ಪನ ಕೇಂದ್ರನ ನೆನಪಾಪುಂಡು ಅಮ್ಮ ನಮ್ಮನೇಕ್ ಮಸ್ತ್ ಆಚರಣೆ ಎಂದಿಜ್ಜ ನಮ್ಮ ಪೂರ ಉಪವಾಸ ಮಲ್ಪುನವೇ ಅಂದತ್ತ ಪಂಡ ಇತ್ತೆ ವಾರ್ತಾಪುಂಡು ಸೊ ದಾಯವು ಇತ್ತಿನ ಪನ್ಪಿನವು ಐಕ್ ಪೂರ ಇನ್ನ ಎಂಚಿನ ಪನ್ಪೇರು ಮಸ್ತ್ ವಿಸ್ತಾರವಾದ ಸುಭಾಷಯ ಮೇಡಮ್ ಪ್ರತಿಯೊಂಜೆಲ್ಲ ಪನ್ಪೇರು ನೀರ್ ಅರ್ಪುನಾದಿಪ್ಪು ಐನು ಕೂಡ ಮಾತೆರ್ಲ ಒಂದು ಮಲ್ತೊಂದುಲ್ಲೇರು ಪಂಡ ನೀರ್ ಅರ್ಪುನ ಪಂಡವು ಅವೇನ ಆತ್ ಐಕ್ ಉಂಡು ಈ ತಂಗುಲದ ಕುಂಟುನೆ ದೆತೊಂದು ಇನ್ನು ಆತು ಸಲ ಮಡ್ತದ ಐಡ್ ಬುಕ್ಕ ಅವೇನ್ ಅರ್ತದ ಆ ನೀರ್ನ ಉಪಯೋಗಿಸೋನಾದಿಪ್ಪು ಅಂಚದ ತನ್ನ ಸಸ್ಯಾಹಾರದ ಬಗ್ಗೆ ಇಡೀ ವರ್ಲ್ಡೇ ದೀರ್ಘದ ಹೋಂದುಂಡು ನಮ್ಮನ್ನ ಜೈನ ಧರ್ಮನ ಉನ್ಮಲ್ತೊಂದುಂಡು ದಯಪಂಡ ಸಸ್ಯಾಹಾರ ಒಂಜಿ ಅವೆಡ್ದಾವರ ಆ ಫೈಬರ್ ಕಂಟೆಂಟ್ ಇಡ್ದಾವರ ಅವೇ ಏತುಪುರ ನಮಕ್ ನಮ್ಮನ ಜೀವನಡವು ಎಡ್ಡೆಪ್ಲೆನ್ ಮಲ್ತೊಂದುಂಡು ಪನ್ಪುನವು ಅಂಚಾದ ಏನೈಕೆ ಮಾಧವ್ ಸರ್ ಪನ್ನಾಗ ಬೊಕ್ಕ ಪ್ರಸಾದ್ ಸರ್ ಪನ್ನಾಗ ಎಂಕೊಂಜಿ ಅವಕಾಶ ಪಂಡ ಎಂಕ್ ಹೆರಿಯೊಂಡ್ರ ಒಂಜಿ ಅವಕಾಶ ಎಂಚೆ ಇಪ್ಪುಂಡು ತುಳುತ ಬಗ್ಗೆ ತುಳುಟು ಪಾತೆರ್ನ ಒಂಜಿ ಹೊಸ ಅನುಭವ ಎಂಕ್ಲ ಆಪುಂಡು ಪಂಡದ್ ಒತ್ತೊಂಡೆ ಸೊ ಅವಕಾಶನ ಕೊರ್ನೇಕ್ ಅಕ್ಲೆಗ್ ಏರೇರು ಕಾರಣಕರ್ತರು ನಿಕ್ಲೆಗ್ ಪೂರ ಮಸ್ತ್ ಧನ್ಯವಾದಲೆ ಅರ್ಪಯಿಸ ಒಂದುಲ್ಲೆ ಐತೊಟ್ಟುಗು ಸರ್ ಪನ್ಲೆಕ್ಕನೆ ಆಯ್ನತ್ ತುಳುತ ಬಗ್ಗೆ ಸರ್ ಪಂಡೇರು ಪಗ್ಗುವೇಷ ಜೋಕ್ಲೆಗಿತ್ತ ಗೊತ್ತಿಪ್ಪುಜಿ ನಮ್ಮಲ ತುಳುತ ಬಗ್ಗೆ ಖಂಡಿತವಾದಲ್ಲ ಯಾನಲ ಈ ವೆಬಿನಾರ್ದ ಮೂಲಕ ಏನ್ಲ ಒಂಜಿ ಒಂದು ಪ್ರತಿಜ್ಞೆ ದೆತೊಂಡ್ಗಂದುಲ್ಲೆ ಖಂಡಿತವಾದ್ಲ ತುಳುತ ಬಗ್ಗೆ ಒಂಚೂರು ನನ್ನಲ ಹೆಚ್ಚಿನ ಅಧ್ಯಯನ ಮಲ್ಪಬೆ ಜೋಕ್ಲೆಗ್ ತುಳುತ ಬಗ್ಗೆ ಪಂಡದು ಪಂಡದ್ ಏರೇರು ಕಾರಣಕರ್ತರು ಈ ಒಂಜಿ ವೆಬಿನಾರ್ ಏರೇರ್ ಪಾತೆರೆ ನಿಕ್ಲೆ ಮಾತೆರೆಗ್ಲ ಧನ್ಯವಾದ ಇಟ್ಟು ಎಂಕ್ಲ ಒಂಜಿ ಎಲ್ಲಿ ಅವಕಾಶ ಕೊರ್ನೇಕ್ ಮಾತೆರೆಗ್ಲ ಸೊಲ್ಮೇಲೆಂದು ಧನ್ಯವಾದಗಳು. ಎಡ್ಡೆಪ್ಪುನು ಪಟ್ಟೋನಿನ ಇರೆಗ್ಲ ಸೊಲ್ಮೆಲು ಮೇಡಮ್ ನನ್ನ ಲೇಸುದ ಗುರ್ಕಾರ್ಲಾಯಿನ ಶ್ರೀಯುತ ಪ್ರೊಫೆಸರ್ ಗಣಪತಿ ಗೌಡ ಎಸ್ ಮೇಡಮ್ ಆರ್ ಸರ್ ಪ್ರೋಗ್ರಾಮ್ ಉಲ್ಲೇರು ಕಾರ್ಯಕ್ರಮನ ಎಂಡ್ ಮಂತ್ಲೆ ಓಕೆ ದುಂಬಗ್ ಬತ್ತಿ ಬಿನ್ನೆರೆಗ್ ಸೊಲ್ಮ ಸಂದಾಯ್ತ ಮಲ್ಪುನ ಪೊರ್ತು ಗೇನ ಪೊಲಬುದ ಅಮೂರ್ತದ ಪೊರ್ತು ಗಲ್ಲಿಗೆನ ಎಂಕ್ಲೊಟ್ಟುಗು ಕಳೆಯೊಂದು ತುಳುನಾಡುದ ಜೈನೇರ್ನ ಆರಾಧನಾ ಕ್ರಮಕ್ಕುಲೆನ ಬಗೆಟ್ ಒಂಜಾತ್ ವಿಚಾರಲೆನ ನಮ್ಮ ದುಂಬತ್ತ ದೀನ ಶ್ರೀಮತಿ ಸುಭಾಷಯ ಮೇಡಮ್ ಇರೆಗ್ ಮಾತೆರಲನ ಪರವಾದ್ ಮೋಕೆದ ಸೊಲ್ಮೆಲೆನ ಸಂದಾಯ್ತ ಮಲ್ತೊನೊಂದುಲ್ಲೆ ಸೊಲ್ಮೆಲು ಮೇಡಮ್ ಅಂಚೆನೆ ನಮ್ಮೊಟ್ಟುಗು ಗುರ್ಕಾರಣದ ಮನೆಟ್ ಉಪ್ಪುಡಾಯಿನ ಶ್ರೀಯುತ ಗಣಪತಿ ಗೌಡ ಸರ್ ಅರ್ನ ಅನುಪಸ್ಥಿತಿದ ನೆಟ್ ಅರೆಗ್ಲ ಸೊಲ್ಮೆಲೆನ ಸಂದಾಯ್ತ ಮಲ್ತೊಂದುಲ್ಲೆ
ಲೇಸುದ ಮಲ್ಲಬಿನ್ನೆರಾಯಿನ ಶ್ರೀ ಕೃಷ್ಣ ಭಟ್ ಸಹ ಪ್ರಾಧ್ಯಾಪಕರು, ವಾಣಿಜ್ಯ ಶಾಸ್ತ್ರ ವಿಭಾಗ ಡಾಕ್ಟರ್ ಜಿ ಶಂಕರ ಸಹಕಾರಿ ಮಹಿಳಾ ಪ್ರಥಮ ದರ್ಜೆ ಕಾಲೇಜು ಬೊಕ್ಕ ಪಿಜಿ ಅಧ್ಯಯನ ಕೇಂದ್ರ ಅಜ್ಜರಕಾಡು ಮೆರೆಗ್ಲ ಮಾತೆರ್ನಲ ಪರವಾದ ಸೊಲ್ಮೆಲೆನ ಸಂದಾಯ್ತ ಮಲ್ತೊಂದುಲ್ಲೆ. ಧನ್ಯವಾದ. ಸೊಲ್ಮೆಲು ಅಂಚನೆ ಲೇಸುದ ಮಾನಾದಿಗೆದ ಬಿನ್ನೆರಾಯಿನ ಶ್ರೀಮತಿ ಸಂಧ್ಯಾ ಎಸ್ ಜೈನ್ ಉಪನ್ಯಾಸಕಿರು, ಶ್ರೀಮತಿ ಸರಕಾರಿ ಪ್ರೌಢಶಾಲೆ ವೇಣೂರು ಮೇಡಮ್ ಇರೆಗ್ಲ ಸೊಲ್ಮೆಲೆನ ಸಂದಾಯ್ತ ಮಲ್ತೊಂದುಲ್ಲೆ. ಧನ್ಯವಾದಗಳು ಮೇಡಮ್. ಅಂಚನೆ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರಾಯಿನ ಮಾಧವ ಸರ್ ಮೆರೆಗ್ಲ ಸೊಲ್ಮೆಲೆನ ಸಂದಾಯ್ತ ಮಲ್ತೊಂದುಲ್ಲೆ. ಅಂಚನೆ ಶ್ರೀಮತಿ ವೇದಸ್ಮಿತಾ ಮೇಡಮ್ ಬೊಕ್ಕ ಶ್ರೀ ಪ್ರಸಾದ್ ಅಂಚನ್ ಕಾರ್ಯಕ್ರಮ ಸಂಯೋಜಕರು ಮೊಕ್ಲೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲೆನ ಸಂದಾಯ್ತ ಮಲ್ತೊಂದುಲ್ಲೆ. ಸೇರ್ದಿನ ಅಂಚನೆ ಉಪನ್ಯಾಸಕ ವರ್ಗ ಬೊಕ್ಕ ತುಳು ವಿದ್ಯಾರ್ಥಿಲೆಗ ಅಂಚನೆ ಸರ್ವರೆಗ್ಲ ಸೊಲ್ಮೆಲೆನ ಸಂದಾಯ್ತ ಮಲ್ತೊಂದುಲ್ಲೆ. ಸರ್ವರೆಗ್ಲ ಸೊಲ್ಮೆಲು ಪೊರ್ಲುದ ನಿರೂಪಣೆ ಮಲ್ತಿನ ಇರೆಗ್ಲ ಸೊಲ್ಮೆಲು ಮೇಡಮ್. ಸೊಲ್ಮೆಲು ಸೊಲ್ಮೆಲು ನೆಕ್ಸ್ಟ್ ಅವಲತ್ತೆ